ಪ್ರಿಯಾಂಕಾ ಅವರೇ ನಮಸ್ತೆ, welcome to live. ಹೇಗಿದ್ದೀರಾ? Thank you so much ಲೈವ್ಗೆ ಬಂದಿದ್ದಕ್ಕೆ. ಊಟ ಆಯ್ತಾ ನಿಮ್ಮದು? ಫಸ್ಟ್ ಲೈಕ್, ಹೌದು, ನಿಮ್ಮದು ಫಸ್ಟ್ ಲೈಕ್, ನೀವು first comment. Thank you so much ಲೈವ್ಗೆ ಬಂದಿದ್ದಕ್ಕೆ. ಹೇಗಿದ್ದೀರಿ ಮತ್ತೆ? ಮನಸ್ಸೆಲ್ಲ ಸರಿ ಆಯ್ತಾ ನಿಮ್ಮದು? ಪ್ರವೀಣ್ ಕೊಯ್ಯೂರ್ ಬತ್ತೀರಿ, ಜೈ ಭೀಮ್ ಬ್ರೋ ಪಣಂದ್ರೆ. Hi Praveen bro, welcome to live. ಎಂಚ ಉಲ್ಲರ್? Thank you so much. ಮನಸ್ಸಾಂಡೆ ದಾದೆ ಕಜಿಪು? ಓಕೆ ಓಕೆ ಬ್ರೋ, ಓಕೆ ಓಕೆನಾ? ನಂದು ಊಟ ಆಗಿಲ್ಲ ಇನ್ನು, ನಾನು ಇನ್ನು ಲೇಟ್ ಮಾಡ್ತೀನಿ. ನನಗೆ ಇನ್ನು ಇವತ್ತು ಹೊಟ್ಟೆ ಹಸಿವಿಲ್ಲ. ಬಯ್ಯ ಸಂಜೆ ಸ್ವಲ್ಪ ಸ್ನ್ಯಾಕ್ಸ್ ತಿಂದು ಅದು ಜಾಸ್ತಿ ಆಯಿತು. ಸೊ ಹಸಿವಾದರೆ ಬುರ್ಜಿ ಉಂಟು, ಎಗ್ ಉಂಟು, ಬುರ್ಜಿ ಉಂಟು, ಬ್ರೆಡ್ ಉಂಟು, ಏನಾದರೂ ತಿಂದು ಮಲಗೋದು ಅಷ್ಟೆ. ಇಲ್ಲಾಂದರೆ ಹೀಗೆ. ನವೀನ್, ನಮ್ಮ ಮನೆಯಲ್ಲಿ rice and rasam and rava fish fry. ಹೌದಾ? Okay, very good. ಬನ್ನಿ ಬನ್ನಿ ಜನರೇ. ನಮಸ್ಕಾರ ನಾರಾಯಣ್ ಬಾ, welcome to live. ಹೇಗಿದ್ದೀರಾ? Thank you so much ಲೈವ್ಗೆ ಬಂದಿದ್ದಕ್ಕೆ. ವಿಡಿಯೋ ನೋಡಿದ್ರೆ? ನಾನೊಂದು ವಿಡಿಯೋ ಹಾಕಿದ್ದೆ, ನೋಡಿದ್ರಾ ಅದನ್ನು? ವೇದಾವತೆಕ್ಕ ಬತ್ತೀರಿ. ಹಾಯ್ ಅನ್ನ, ನಾಲ್ಕನೇ ಲೈವ್ ಪಣದಲ್ಲಿರಿ. ಹಾಯ್ ವೇದಾವತೆಕ್ಕ, ಎಂಚ ಉಲ್ಲರು? ಸಂಪದನೆ ಬತ್ತೀರಿ. ಹಾಯ್ ನವೀನರು, ಎಂಚ ಉಲ್ಲರು? ಸಿಯೋಗ ಲಕ್ಕದಂತದ್ದು. ನಮಸ್ಕಾರ. ಯಾನ್ ಸೌಖ್ಯ, ಈರೆಂಚ ಉಲ್ಲರು? ಬಕ್ಕ ಕೋಸ್ಟಲ್ ಸ್ಪೈಸ್ ಬತ್ತೀರಿ. Hi coastal spice, welcome to live. ಎಂಚ ಉಲ್ಲರು? Thank you so much ಬತ್ತೀನಿಕ್. ಮಾತೆಲ್ಲ ಲೈಕ್ ಕೊಡ್ದುಲ್ಲ, ಸಪೋರ್ಟ್ ಮಾಡ್ಪ್ಲೆ. ಲೈಕ್ ಕೊರ್ನಕ್ ಲೈಕ್ ಕೊರ್ಲೆ ತುಕ. ಬೊಕ್ಕ ಒಂಜಿ ಪಿನ್, ಪಿನ್ ಐಡಿ ಪೂರ ಕನೆಕ್ಟ್ ಆತಾರತೆ. ಒಂಜಿ ಹೆಡ್ಫೋನು ಪೋತುಂಡು, ಕುಡೊಂಜಿ ಪೋತುಂಡು ಪನೊಂದು. ರೆಡ್ಲ ಪೋಂಡ. ಗೋವಿಂದಾರಿ ಗೋವಿಂದ. ಅವಿನಾಶ್ ಬತ್ತೀರ. Hi Avinash, welcome to live. ದಾನೆಗೆ ಎಂಚ ಉಲ್ಲರು? ಒಣಸಾಂಡೆ ದಾದೆ ಕಜಿಪು? ಬೊಕ್ಕ ವಿಶೇಷ ಪ್ರದಾದೆ ಇರೇನ? ಬೀಟ್ರೂಟ್ ಜ್ಯೂಸು ಎನ್ನ 25 ಲೈಕ್ ಅನ್ನ ವಂಡಿರು. Thank you so much. ಅವು ಒಂಜಿ ಸಾರ ಕ್ರಾಸ್ ಆಂಡಿ, 1.2 ಕ್ರಾಸ್ ಆನ್. Thank you ನಿಕಲ್ನ ಪೂರ ಆಶೀರ್ವಾದವು. ಯಾನ್ ಪೋಪು ಜಂದೆಂತಿತ್ತೆ, ಏರ್ಲ ತೂ ಆಯ್ರಿಂದು. ನಾರಾಯಣ ಕುಲ ಆಯ್ ಸಂಪತ್ತನ್ನ ನಮಸ್ಕಾರ ಪಣಂದುಲ್ಲರು. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ, ಪ್ಲೀಸ್ ಲೈವ್ಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಸಂಪತ್ತನ್ನಿ ಶಾನ್ ಬೈಜ್ಯರಕ್ಕೆ ಏನಂದ್ರೆ ರಿಜ್ಜೆ ಯಾನ್ ಇತ್ತೆ ಬತ್ತೀನಿ. ಜಸ್ಟ್ ಶಾನ್ ಬರ್ಪಿನ ಯಾನ್ ಇತ್ತೆ ಬತ್ತೀನಿ. 5 ನಿಮಿಷ ಆಯ್ನಾತ್ರಿ. ಪ್ರಿಯ ಇಲ್ವಾ? ಪ್ರಿಯ ಬಂದಿದ್ದಾರೆ. ಅವರದೇ ಮೊದಲು ಲೈವ್ ಮತ್ತು ಲೈಕ್ ಮತ್ತು ಕಾಮೆಂಟ್. ಎಸ್ ಎಲ್ ಪಿ ಪವನ್ ಬಂದರು. Hi Pavan, welcome to live. ಹೇಗಿದ್ದೀರಾ? Thank you so much ಬಂದಿದ್ದಕ್ಕೆ. Please give a like. Today dinner special egg bhurji. Not yet done, I have to be. What's your special today? Romi ಅನ್ನ, ರೋಮಿ ಪೋತುಜಿ ಇಲ್ಲಡೆ ಇಲ್ಲಡೆ ಪೋಂಡ ತುಕ ಎಲ್ಲಂಜಿ. ಇತ್ತೆ ಒಂಚೂರು ಪೋಪಿನ ಪೂರ ಡೌಟ್ ಆಪುಂಡು. ನಾನು ಸಾಟರ್ಡೆ ಪೂರ ಎಂಕ್ ಮೂಲೆ ಎಡಿಟಿಂಗ್ ಪೂರ ಉಪ್ಪುಂಡು. ಅಂಚ ಅಡೆ ಪೋಂಡ ಅವು ಪೆಂಡಿಂಗ್ ಆಪುಂಡು. ಅಂಚೆ ಯಾನ್ ಪಂದಿತ್ತೆ, ನನ್ನ ಸಾಟರ್ಡೆ ಬರ್ಪುಜಿ ಯಾನ್ ತೋಡು. ಬೊಕ್ಕ ಈ ಸ್ಯಾಟರ್ಡೆ ಒಂಜಿ ನಾಟಕ ಉಂಡು, ಗೊತ್ತುಜಿ ಪೋಯರ ಆಪುಂಡು ಅಜ್ಜ ಅಂದ್ ಪೋನಾಗ ಕೊನಪಾರ ಪಂಡದು. ಯಾನ್ ಚೂರು ಬೊಕ್ಕ ಬರ್ಪೆ. Okay okay Avinash, no problem. Thank you so much ಬತ್ತಿನಕ್. ಚಂದ್ರ ಗಾನಿಗ ಬತ್ತೀರು. ಹಾಯ್ ಚಂದ್ರಣ್ಣ, welcome to live. ಎಂಚ ಉಲ್ಲರು? Thank you so much ಬತ್ತಿನಕ್. ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪ್ಲೆ. ಅಂಚನೆ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆತುಜೆರಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಲೆ. ಇನ್ನೊಂದು ವಿಡಿಯೋ ಬಾರ್ದೆ ಭಜನೆದ ತೂದು ಸಪೋರ್ಟ್ ಮನ್ಪ್ಲೈಕ್. ಸಂಪದನ್ನೇ ಪ್ರಿಯ ಗಮ್ಮತ್ತುಂಡು. ಹೊಸ ಟೆಂಪಲ್ ಓಪನ್ ಆತನ ಹಾಸನಾಂಬೆ ಟೆಂಪಲ್. ಹೌದಾ? Okay okay okay. SLP Bhavan kaju paneer ಬಿರಿಯಾನಿಯನ್ನು ಪಣೋದಿಲ್ಲ. Oh my goodness, very special really. Kaju paneer biryani. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಇದ್ದೀರಾ ಲೈವಲ್ಲಿ, ಪ್ಲೀಸ್ ಲೈವ್ಗೆ ಒಂದು ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ. ಸಂಪದನ್ನೇ ಸಾಂಗ್ ಸುರು ಮಲ್ ಪ್ಲೇ ಮಾಡೋದಿಲ್ಲ ರೀ. ಸಾಂಗ್ ಒಂಜಿ ಮೇರ್ನ ಇನಿ ಗುರುವಾರ ಆತ ರಾಯರ್ನ ಭಜನೆ ಬನ್ಕನ. ಹಾಲೆಲ್ಲಾದರೂ ಹಾಕು ನೀರೆಲ್ಲಾದರೂ ಹಾಕು. ಪ್ರಿಯ ಅಪರೂಪದ ಹೆಣ್ಣು ಮರೆ ಬಣ್ಣದಲ್ಲಿ. ಸಾಂಗ್ ಸುರು ಮನ್ಪೇರೆ ಮೇರು ಬರಡ ಅಂತ ಅಪ್ಪನಿಂಕು. ಶಾಂತಕ್ಕ, ಶ್ರೇಯಸ್ ಗೌಡ ಹಾಯ್ ಬಂದಿದ್ದಾರೆ. Hi Shreyas, welcome to live. ಹೇಗಿದ್ದೀರಾ? Thank you so much ಬಂದಿದ್ದಕ್ಕೆ. ಲೈವ್ಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಫಸ್ಟ್ ಟೈಮ್ ಬಂದಿದ್ದೀರಾ, ಒಂದು ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿ. ಹಾಗೆಯೇ ಒಂದು ಪಿನ್ ಐಡಿ ಉಂಟು, ಅದಕ್ಕೆ ಸಹ ಕನೆಕ್ಟ್ ಆಗಿ ಸ್ವಲ್ಪ ಸಪೋರ್ಟ್ ಮಾಡಿ. ಪ್ರಿಯಾಂಕಾ, ನಾನು ಸಾಂಗ್ ಕೇಳೋದಿಲ್ಲ ಅಂತಿದ್ದಾರೆ. Thank you so much Priya sister, you understand me. Coastal hi Vedavathi ಅಕ್ಕ ಬಂದಿದ್ದಾರೆ. ಸಂಪತ್ತನ್ನೇ ಪ್ರಿಯ, ನಿಮ್ಮ ಊರಲ್ಲಿ ಗಮ್ಮತ್ತ ಅಂತ ಕೇಳ್ತಿದ್ದಾರೆ. ಧೀರಜನ್ನ, ಹಾಯ್ ಧೀರಜನ್ನ, welcome to live. ಹೇಗಿದ್ದೀರಾ? Thank you so much ಬಂದಿದ್ದಕ್ಕೆ. ಲೈವ್ಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಲೋ ಅಣ್ಣ, ನಾನು ಧೀರಜ್ ಕುಮಾರ್ ಚೌಗುಲೆ ಮಾತಾಡ್ತಿರೋದು. ಹೇಗಿದ್ದೀರಾ ಅಣ್ಣ? ಗುಡ್ ಈವ್ನಿಂಗ್ ಅಂತಿದ್ದಾರೆ. ಕೋಸ್ಟಲ್ ನಾರಾಯಣಣ್ಣ ಅಂತಿದ್ದಾರೆ. ನಾನು ಹುಷಾರಾಗಿದ್ದೇನೆ ಸರ್, ನೀವು ಹೇಗಿದ್ದೀರಾ? ಊಟ ಆಯ್ತಾ ನಿಮ್ಮದು? ಏನು ಸ್ಪೆಷಲ್? ನಿಂಗಣ್ಣ ಪಾಟೀಲ್ ಬರ್ತೀರಾ. Hi Ninganna, welcome to live. ಹೇಗಿದ್ದೀರಾ? Thank you so much ಬಂದಿದ್ದಕ್ಕೆ. ಲೈವ್ಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಪ್ರಿಯಾಂಕಾ ಹೂ ಸಂಪು ಅಂತಿದ್ದಾರೆ. SBSO6 ಬರ್ತೀರಾ. ಹಾಯ್ ಬ್ರೋ ಪಡಂದಿದ್ದಾರೆ. Hi bro, welcome to live. First time ಬೈದಾರೆ. ಏರ್ ಪುದಾರೆ ದಾದಂದು ಗೊತ್ತಿಜ್ಜಿ, ಬಟ್ ನನಗೆ ಹೆಸರು ಗೊತ್ತಿಲ್ಲ. ನಿಮ್ಮದು ಹೆಸರು ಹೇಳಿದರೆ ಒಳ್ಳೇದಿತ್ತು welcome ಮಾಡಲಿಕ್ಕೆ. ಫಸ್ಟ್ ಟೈಮ್ ಬಂದಿದ್ದೀರಾ, thank you so much ಬಂದಿದ್ದಕ್ಕೆ. ಲೈವ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಮತ್ತು ಹಾಂ, ಫಸ್ಟ್ ಟೈಮ್ ಅಲ್ಲ, ನೀವು ಫಸ್ಟ್ ಟೈಮ್ ಬಂದಿದ್ದಲ್ಲ. ಸಬ್ಸ್ಕ್ರೈಬು ಆಗಿಲ್ಲ ಅಂದರೆ ಪ್ಲೀಸ್ ಆಗಿ. ದಿವ್ಯ ಬೈಜ್ಯರ ಇಜ್ಜೆ ಇತ್ತೆ ಬತ್ತೀನಿ ಏರ್ಲ ಬೈಜ್ಯರ ನನ್ನ ಬತ್ ಬರೋಡಾತ್ರಿ. ಪ್ರಿಯಾ ಪ್ರಿಯಾ ಊಟ ಆಯ್ತು ಅಂತ ಕೇಳ್ತಿದ್ದಾರೆ ಸಂಪತ್ತನ್ನ. ಪ್ರಿಯಾಂಕಾ ಆಯಿತು ನಿಮ್ಮದು? ಧೀರಾಜ್, ನಮ್ಮ ಮನೆಯಲ್ಲಿ ಏನು ತಿಂಡಿ ಅಂದರೆ ಫ್ರೈಡ್ ರೈಸ್, ಆಫ್ಟರ್ನೂನ್ ಈವ್ನಿಂಗ್ ಎಲ್ಲ ಅದೇ ಸೇಮ್. ನಿಮ್ಮ ಮನೆಯಲ್ಲಿ ಇವತ್ತು ಏನು ತಿಂಡಿ? ನಮ್ಮ ಮನೆಯಲ್ಲಿ ಇವತ್ತು ಹಾಂ ಅಮಾಯಕ ಗೊತ್ತಾಯ್ತು ಗೊತ್ತಾಯ್ತು ಗೊತ್ತಾಯ್ತಾ. ನಮ್ಮ ಮನೆಯಲ್ಲಿ ಇವತ್ತು ಬುರ್ಜಿ. CBS ಇಲ್ಲ ಬ್ರೋ, ನಾನು ಅಮಾಯಕ. Okay okay okay, thank you Dheeraj. ನಂದು ಕಾಫಿ ಆಯಿತು, ನಿಮ್ಮದು ಕಾಫಿ ಆಯಿತಾ? ನಮ್ಮದು ಆಯಿತು ಕಾಫಿ, ಈವ್ನಿಂಗ್ 4 ಗಂಟೆಗೆ ಆಗಿದೆ. ಪ್ರಿಯ ಮಂಡೆಗೆ ಕುಟ್ಟಿ ಕೊಡಬೇಕಂತಿದ್ದಾರೆ. ವೇದವತಿ ಅಕ್ಕ, ಇನಿ ಓಪನ್ ಹಾಸನಾಂಬೆ ಟೆಂಪಲ್ ಅಕ್ಟೋಬರ್ 9 ಬಂದಿದ್ದಾರೆ ಅಂದ. ಓಕೆ, ಹೆಂಗೆ ಗೊತ್ತು ಜಾವ್. ಓಲ್ಡ್ ಆ್ಯಂಡ್ ನ್ಯೂ ಸಾಂಗ್ಸ್ ಅನ್ನ ನಮಸ್ಕಾರ ಬಂದಿದ್ದಾರೆ. ಹಾಯ್ ನಮಸ್ಕಾರ, welcome to live. First time ಬೈತಾರೆ, ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ, ಸಬ್ಸ್ಕ್ರೈಬ್ ಮಾಡಿ ಚಾನಲ್ಗೆ. ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ ಪ್ಲೀಸ್ ಲೈಕ್ ಕೊಡಿ. DKS ಬಂದಿದ್ದಾರೆ ಸಂಪತ್ತನ್ನಿ. ಏನಾಯ್ತಪ್ಪ, ಏನಾಯಿತು, ಏಕೆ ಹೀಗಾಯಿತು? ಸಂಪತ್ತನ್ನೇ ಹೋಗ್ಬೇಕು ಮಾರ್ರೆ ಹಾಸನಾಂಬೆ ಟೆಂಪಲ್ಗೆ ಪ್ರಿಯಾ ಅಂತಿದ್ದಾರೆ. Old and new songs, any song you can sing ಅಂತಿದ್ದಾರೆ. ಆಯಿತು, ನಾನೊಂದು ದೇವರ ಭಜನೆಯಿಂದ ಸ್ಟಾರ್ಟ್ ಮಾಡುವ, ಇವತ್ತು ಗುರುವಾರ ಅಲ್ವಾ? ಆಯಿತಾ? ಪ್ರಿಯಾಂಕಾ ಬನ್ನಿ ಎಲ್ಲರೂ ಅಂತಿದ್ದಾರೆ. ಹೌದು. ಓ, ನಾನು ಇದು ತರಲಿಲ್ಲ, ಒಂದು ನಿಮಿಷ ಬರ್ತೇನೆ. ಯಾರು ಪ್ರಿಯಾಂಕಾ ನಾನು ಬೇಡವಾ ಅಂತಿದ್ದಾರೆ. ಇನಿ ಓಪನ್ ಅಕ್ಟೋಬರ್ 9, 23ಕ್ಕೆ ಕ್ಲೋಸ್ ಅನ್ನ, 15 ಡೇಸ್ ಓಪನ್ ಅನ್ನ. ಹೌದೇ, 15 ದಿನ ಓಪನ್ ಯಾಕೆ ಅದು? 15 ದಿವಸ ಮಾತ್ರ ಓಪನ್. ಫೀಲಿಂಗ್ my life ಬರ್ತೀರಾ? I feeling my life, welcome to live. ಹೇಗಿದ್ದೀರಾ? ಫಸ್ಟ್ ಟೈಮ್ ಬಂದಿದ್ದೀರಾ? Thank you so much ಬಂದಿದ್ದಕ್ಕೆ. ಲೈವ್ಗೆ ಒಂದು ಲೈಕ್ ಕೊಡಿ, ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡದವರು ಸಬ್ಸ್ಕ್ರೈಬ್ ಮಾಡಿ. ನಿಡೋನಿ ಸ್ಪೆಷಲ್ ನ್ಯೂಸ್ ಮತ್ತೆ ನಮಸ್ಕಾರಗಳು. ನಾನು ನನ್ನ ಉತ್ತರ ಕರ್ನಾಟಕದಿಂದ. ಹೌದಾ ಸರ್, ಹೇಗಿದ್ದೀರಿ? Welcome to live ನಿಡೋನಿ ಅವರೇ. Thank you so much ಲೈವಿಗೆ ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ, ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡಿ. ಹೌದು, ಒಂದು ವರ್ಷಕ್ಕೆ ಒಂದೇ ಸಲ ಡೋರ್ ಓಪನ್ ಮಾಡೋದು. ಹೌದಾ? ಬರಲಿ ಅಂತಿದ್ದಾರೆ. ಬರ್ತದೆ ಬರ್ತದೆ. ಈಗ ಬ್ರೋ, ನಾನು ಒಂದು ಟ್ರೈನ್ ತಗೋಬೇಕಂತ ಇದ್ದೀನಿ, ಲೋನ್ ಸಿಗುತ್ತಾ ಕೇಳ್ತಿದ್ದಾರೆ. ಸಾಂಗ್ ಹಾಡಿ. ಓಕೆ, ನೀವು ಗಾಯಕರ? ಗಾಯಕರಲ್ಲ ಸರ್, ಸ್ವಲ್ಪ ಸ್ವಲ್ಪ ಗೊತ್ತಿದ್ದನ್ನು ಹಾಡೋದು ಅಷ್ಟೇ. ಹಾಯ್ ಸರ್, ಹೇಗಿದ್ದೀರಾ? ಊಟ ಆಯ್ತಾ ಅಂತ ಸುನೀತಾ ಸುನಿ ಬಂದರು. Thank you so much Sunita sister, welcome to live. Thank you so much. ಊಟ ಆಯಿತು, ಊಟ ಆಗಿಲ್ಲ, ಇನ್ನಾಗಬೇಕು. ಫೀಲಿಂಗ್ ನಮ್ಮ ಚಾನೆಲ್ ಇಲ್ಲ. ಹೌದಾ? ಹಾಗಾದರೆ ಸಬ್ಸ್ಕ್ರೈಬ್ ಮಾಡಿ, ಬಿಂದಾಸ್ ಸಬ್ಸ್ಕ್ರೈಬ್ ಮಾಡಿ. ಮತ್ತೆ ಒಂದು ಪಿನ್ I D ಉಂಟು, ಅದಕ್ಕೆ ಸಬ್ಸ್ಕ್ರೈಬ್ ಮಾಡಿ. ಹಾಡೋಣ ಸಾಂಗ್ ಅಂತಿದ್ದಾರೆ. ಹಾಂ, ಓಕೆ ಓಕೆ, ಸಾಂಗ್ ಹಾಡೋಣ, ಆಯಿತಾ? ಓಕೆ. ಹಾಲಲ್ಲಾದರೂ ಹಾಕು, ನೀರಲ್ಲಾದರೂ ಹಾಕು ರಾಘವೇಂದ್ರ, ಹಾಲಲ್ಲಿ ಕೆನೆಯಾಗಿ ನೀರಲ್ಲಿ ಮೀನಾಗಿ ಹಾಯಾಗಿರುವೆ ರಾಘವೇಂದ್ರ. ಹಾಲಲ್ಲಾದರೂ ಹಾಕು, ನೀರಲ್ಲಾದರೂ ಹಾಕು ರಾಘವೇಂದ್ರ, ಹಾಲಲ್ಲಿ ಕೆನೆಯಾಗಿ ನೀರಲ್ಲಿ ಮೀನಾಗಿ ಹಾಯಾಗಿರುವೆ ರಾಘವೇಂದ್ರ. ಮುಲ್ಲಲ್ಲಾದರೂ ನೂಕು, ಕಲ್ಲಲ್ಲಾದರೂ ನೂಕು ರಾಘವೇಂದ್ರ, ಮುಲ್ಲಲ್ಲಿ ಮುಲ್ಲಾಗಿ ಕಲ್ಲಲ್ಲಿ ಕಲ್ಲಾಗಿ ಒಂದಾಗಿರುವೆ ರಾಘವೇಂದ್ರ. ಬಿಸಿಲಲ್ಲಿ ಒಣಗಿಸು, ನೆರಳಲ್ಲಿ ಮಲಗಿಸು ರಾಘವೇಂದ್ರ, ಬಿಸಿಲಲ್ಲಿ ಕೆಂಪಾಗಿ ನೆರಳಲ್ಲಿ ತಂಪಾಗಿ ನಗು ನಗುತ್ತಾ ಇರುವೆ ರಾಘವೇಂದ್ರ. ಹಾಲಲ್ಲಾದರೂ ಹಾಕು, ನೀರಲ್ಲಾದರೂ ಹಾಕು ರಾಘವೇಂದ್ರ. Thank you. ನಮ್ಮ ಶಾಂತಕ್ಕನು ಬತ್ತಿನ ಪದ್ಯ ಪನ್ಕಂದು ಪಂಡಿತ್ತೆ ಅನ್ನು ಬತ್ತೀರ ಪದ್ಯ ಪನ್ನಗಣಿ. Thank you so much. ನಿಮ್ಮ ಕಿರುಪರಿಚಯ ತಿಳಿಸಿ. ನಮ್ಮ ಕಿರುಪರಿಚಯ ಏನಿಲ್ಲ, ನಾನು ನವೀನ್ ತುಳು ವ್ಲಾಗ್ಸ್ ಅನ್ ಚಾನೆಲಲ್ಲಿ ಕೆಲಸ ಮಾಡ್ತಾ ಇದ್ದೇನೆ. ಸೊ ಅಷ್ಟೇ, ಮತ್ತೆಂತ ಇಲ್ಲ. ಡೈಲಿ ಲೈವ್ ಬರ್ತಾ ಇದ್ದೇವೆ 8ವರೆಗೆ. ಸೊ ನೀವು ಬಂದು ಸಪೋರ್ಟ್ ಮಾಡ್ಬೋದು. ಮತ್ತು ಪಿನ್ I D ಒಂದು ಉಂಟು, ಅದನ್ನು ಸಹ ಸಪೋರ್ಟ್ ಮಾಡ್ಬೋದು. ನಮಗೆ ಬ್ಲೂ ಬೇಡ ಅಂತಿದ್ದಾರೆ. Thank you ಸುನೀತಕ್ಕ. ನಾಳೆ ನಮ್ಮ ವೆಡ್ಡಿಂಗ್ ಆ್ಯನಿವರ್ಸರಿ, ಅದಕ್ಕಾಗಿ ಒಳ್ಳೆಯದೊಂದು ಸಾಂಗ್ ಹಾಡಿ. ಯಾವ ಸಾಂಗ್ ಬೇಕು? ಹಿಂದಿ ಸಾಂಗ್ ಒಂದುಂಟು. ನಾಳೆ ಆಡೋಣವಾ, ಇವತ್ತು ಆಡೋಣವಾ? ಫೀಲಿಂಗ್ ಬೇಡ ಅಂತಿದ್ದಾರೆ. ಹೌದಾ? ಫೀಲಿಂಗ್ ಬೇಡವಾ? ನಮಗೆ ಜಾಸ್ತಿ ಗೊತ್ತಿರೋದು ಫೀಲಿಂಗ್ ಸಾಂಗ್ಸೇ. ಅಂದರೆ ಓಕೆ, ಅಲ್ಲಿ ಸಿಗ್ತಾ ಇಲ್ಲ ಬ್ರೋ ಅಂತಿದ್ದಾರೆ. ಹೌದಾ? ಮತ್ತು thank you ಅನ್ನ ಸಾಂಗ್ ಆಡಿದ್ದಕ್ಕೆ. ಬಾಯ್ ಅಂತಿದ್ದಾರೆ. ಬಾಯ್ ಬಾಯ್. ಸಬ್ಸ್ಕ್ರೈಬ್ ಮಾಡಿ ಹೋಗಿ, ಆಯಿತಾ? Thank you so much. ಶಾಂತಕ್ಕ ಹಾಯ್ ಅನ್ನ ಬಂದಿದ್ದಾರೆ. ಹಾಯ್ ಶಾಂತಕ್ಕ, welcome to live. ಎಂಚ ಉಲ್ಲರು? Thank you so much. ಬತ್ತಿನಕ್ಕೆ ಒಣಸಾಡು ಒಣಸಾತಜ್ಜಿ ನೀ ಅನ್ನ ಒಣಸು ಮಂತಜ್ಜಿ ಬೈಯಾಡು ಪುರ ತಿನ್ನೊಂಚೂರು ಜಾಸ್ತಿ ಆಯ್ತು ನಂಚ ಬೊಕ್ಕತೆ ಉಣ್ಕಂದು. ಇವತ್ತು ನಿಮ್ಮ ಫೇಸಲ್ಲಿ ತುಂಬ ಗ್ಲೋ ಕಾಣಿಸ್ತಾ ಇದೆ, ತುಂಬ ಬ್ಯೂಟಿಫುಲ್ ಆಗಿದ್ದೀರ. ಒಂದು ದೃಷ್ಟಿಯಿಂದ ತಗೊಳ್ರಿ ಅಂತಿದ್ದಾರೆ. ಒಂದು ದೃಷ್ಟಿಯಿಂದ ತಗೊಳ್ರಿ ಅಂತಿದ್ದಾರೆ. ಹಾಂ, ಆಯಿತು. ಶಾಂತಕ್ಕ ನಮಸ್ತೆ ಹೇಳ್ತಿದ್ರೆ. ಶಾಂತಕ್ಕ ಅನ್ನ ಬಣದುಲ್ಲೇರು, ಸೌಖ್ಯ ಅನ್ನ ಬಣದುಲ್ಲೇರು. Thank you so much. ಬಲ್ಲೆ ಬಲ್ಲೆ. ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ, ಪ್ಲೀಸ್ ಲೈವ್ಗೆ ಒಂದು ಲೈಕ್ ಕೊಡಿ. ನಿಮ್ಮ ಆ್ಯನಿವರ್ಸರಿಗೆ ನಾಳೆ ಆಡೋಣ ಸಾಂಗು, ಇವತ್ತು ಬೇಕಾ? ದಾನೆ ಅನ್ನ ಪನೋಡ ಕೇನೋಡ ಪನ್ ದಾನೆ ಅನ್ನ ಪನೋಡ ದಾನೆ ಅನ್ನ ಪನೋಡ ಸೌಖ್ಯ ಅನ್ನ. ಅವ್ ಗೊತ್ತಾಯ್ತು ದಾದ ನಿಂಕ್. ಅಕ್ಷಯ ಪಾತ್ರೆ ಬತ್ತೀರಾ? ಅಕ್ಷಯ ಅನ್ನ, welcome to live. ಎಂಚ ಉಲ್ಲರು? Thank you so much ಬತ್ತೀರಿಕ್. Like ಕೊಡ್ದು ಒಂಜಿ ಸಪೋರ್ಟ್ ಮನ್ಪುಲೆ. ಅಂಚನೆ ಒಂಜಿ ವಿಡಿಯೋ ಪಾಡ್ದೆ, ಅವೆಲ್ಲ ತೂದು ಸಪೋರ್ಟ್ ಮನ್ಪುಲೆ. ಬೊಕ್ಕ ಒಂಜಿ ಪಿನ್ ಐಡಿ ಪಾಡ್ದೆ, ಐಕ್ಲ ಒಂಚೂರು ಸಪೋರ್ಟ್ ಮನ್ಪುಲೆ. ಸುಜಾ ಶೆಟ್ಟಿ ಬತ್ತೀರಾ? ಆಯ್ ಸುಜಕ್ಕ, welcome to live. ಎಂಚ ಉಲ್ಲರು? Thank you so much ಬತ್ತಿನಕ್. ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪುಲೆ. ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ತಿಜಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಬೊಕ್ಕ ಒಂಜಿ ಪಿನ್ ಐಡಿಗಳ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಸಪೋರ್ಟ್ ಮನ್ಪುಲೆ. ಅಕ್ಷಯ್ ಅನ್ನೆ 15 ಲೈಕ್ ಡನ್ ಪಣುದು. Thank you. ಶಾಂತಕ್ಕ ಮಿತ್ತು ಮೆಸೇಜ್ ತೂಯೆ ಬಾರಿ ಪುಗರು ಇರು ಇಜ್ಜಿ. ಆರ್ ಪಾಪ ಮೇರಿ ನಮ್ಮ ಡೈಲಿ ಬರ್ಪೇರಾರ್ ನಂಗೆ. ಅರೆಗ್ ಮುರಣಿ ಆಪರೇಷನ್ ಬ್ರಾಂಡ್. ಓಲ್ಡ್ ಆ್ಯಂಡ್ ನ್ಯೂ ಸಾಂಗ್ಸ್ ಬಾಯ್ ಬಂದಿದ್ದಾರೆ. Bye sir, bye bye, thank you. ನಾಳೆ ಬನ್ನಿ 8ವರೆಗೆ ಸರಿಯಾಗಿ. ಮತ್ತು ಸಬ್ಸ್ಕ್ರೈಬ್ ಮಾಡದಿದ್ದರೆ ಮಾಡಿ ಹೋಗಿ, ಆಯಿತಾ? ನಿಮ್ಮ ನೇಮ ನಮ್ಮ ನೇಮ್ ನಮ್ಮ ಚಾನೆಲಲ್ಲೇ ಉಂಟು ಸರ್, ನವೀನ್ ಅಂತ. ಅಕ್ಷಯ ಪಾತ್ರೆ ದಾದಿ ಅವು ಬೆಟ್ ಬೀರ್ ಗ್ಲಾಸ್ ಮಲ್ಲ ಉಂದುವಾ? ಅವು ನೀರ್ದೈ ಮೀನ್ ಮೀರ್ದತ್ತು ನೀರು ನೀರು. ಮ್ಯಾಜಿಕ್ ಮೂಮೆಂಟ್ ಸ್ಟುಡಿಯೋಸ್ ಬರ್ತಾರೆ, ಹಲೋ ಪನಂದ್ಲೇರು. Hi Magic Moment Studios, welcome to live. ಎಂಚ ಉಲ್ಲರು? Thank you so much ಬತ್ತಿನಕ್. ಒಂಜಿ ಲೈಕ್ ಕೊಡು, ಸಪೋರ್ಟ್ ಮನ್ಪುಲೆ. ಕನ್ನಡ ಅಣ್ಣ ಕನ್ನಡ ಅಂತ ಪಾಡ್ಲೆ. ವೇದಾದ್ರಿಕ ಅಣ್ಣ, ಈರು ಎಲ್ಲ ಫ್ರೀ ಉಪ್ಪುನ ಹಾಸನಾಂಬ ಟೆಂಪಲ್ ಹಾಸನ ಗೂಗಲ್ ಸರ್ಚ್ ಮಲ್ಪಲೆ. ಅಪಗ ಇರೆಗ್ ಗೊತ್ತಾಪುಂಡು ದಾದ ಸ್ಪೆಷಲ್ ಉಂಡು ಟೆಂಪಲ್ ಉಂಡು. ಹಾಂ, ಓಕೆ ಓಕೆ ಓಕೆ. ಮ್ಯಾಜಿಕ್ ಎಂಚ ಉಳ್ಳಾರ ಸರ್? ಯಾನು ಹುಷಾರ್ ಉಳ್ಳೆ. ಮ್ಯಾಜಿಕ್ ಬ್ರೋ, ಎಂಚ ಉಳ್ಳಾರ ಇರು? Can you take daily two words in Tulu? Can you teach? Yeah, teach. ನಮಸ್ಕಾರ ಪಂಡ ಅಂದರೆ ನಮಸ್ತೆ ಅಂತ. ಎಂಚ ಉಳ್ಳಾರು, ಹೇಗಿದ್ದೀರಿ? ಇವತ್ತಿದ್ದಾಯ್ತು. ಶಾಂತಕ್ಕ ಸಂಪು ವೈದ್ಯರನ್ನ ಸಂಪನೆ ಬೈದಿರಿ ಓಡೆ ಪೋಯಿರಂದು ಗೊತ್ತುಜ್ಜಿ. ಸುಜಾಕ್ಕ, ಆಯ್ ನವೀನನ್ನ, ಎಂಚ ಉಳ್ಳಾರು ಕೇಂದ್ರ? ಯಾನು ಹುಷಾರುಳ್ಳೆ ಸುಜಾಕ್ಕ, ಈರೆಂಚ ಉಳ್ಳಾರು? Thank you so much ಬತ್ತಿನಕ್. ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪುಲೆ. ಅಂಚನೆ ತುಳುನಾಡು ಸಂಸ್ಕೃತಿ ಬತ್ತೀರು. ಹಾಯ್ ತುಳುನಾಡು ಸಂಸ್ಕೃತಿ, welcome to live. First time ಬಂದಿದ್ದಾರಾ? ಬಂದಿದ್ದೀರಾ? ಬರ್ತಾರೆ. Thank you so much ಬತ್ತಿನಕ್. ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪುಲೆ. ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪಂದಾಗ್ಲು ಪೂರ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಅಂಚನೆ ಪಿನ್ ಐಡಿಗಳು ಒಂಜಿ ಕನೆಕ್ಟ್ ಆಲೆ. ತುಳುನಾಡು ಸಂಸ್ಕೃತಿ, ಓಕೆ. ನಾರಾಯಣ ಸ್ವಾಮಿ ಬತ್ತೀರು. ಹಾಯ್ ನಾರಾಯಣಣ್ಣ, welcome to live. ಹೇಗಿದ್ದೀರಾ? Thank you so much ಲೈವಿಗೆ ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ಇವತ್ತೊಂದು ವಿಡಿಯೋ ಹಾಕಿದ್ದೇನೆ, ಎಲ್ಲರೂ ನೋಡಿ ಸಪೋರ್ಟ್ ಮಾಡಿ. ಒಂದು ಭಜನೆ ವಿಡಿಯೋ ಉಂಟು, ಎಲ್ಲರೂ ನೋಡಿ ಸಪೋರ್ಟ್ ಮಾಡಿ. ಶಾಂತಕ್ಕ ನೈಸ್ ಅಂತ ಪಣೊಂದುಲ್ಲೇರು. ನಾರಾಯಣ್ ಕುಲಾಲ್ ಬತ್ತೀರು. ಹಾಯ್ ಶಾಂತಕ್ಕ, ನಮಸ್ತೆ ಪಣೊಂದುಲ್ಲೇರು. ಶಾಂತಕ್ಕ ಸಪೋರ್ಟ್ ಮಂತೊಂದುಲ್ಲೇರು. ತುಳುನಾಡು ಸಂಸ್ಕೃತಿ ಅಂದೇ ಫಸ್ಟ್ ಟೈಮ್ ಪಣೊಂದುಲ್ಲೇರು. ಇರು ಫಸ್ಟ್ ಟೈಮ್ ಬತ್ತೀರಂತೆ. ಓಕೆ ಓಕೆ, ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪೊಡು. ಅವೆ ಎರಡು ಮೂಜಿ ಚಾನೆಲ್ ಉಂಟು ಎಂಕಲ್ನ. ಅಲ್ಲಿ ಮಿತ್ತೊಂಜಿ ಕೋಸ್ಟಲ್ ಸ್ಪೈಸ್ ಉಂಟತೆ, ಅವಳು ಎಂಕಲ್ನೇ ಕುಟುಂಬದ. ಅವೆಲ್ಲ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಬೊಕ್ಕ ತಿರ್ತೊಂಜಿ ಪಿನ್ನುಡು ಒಂಜಿ ಉಂಡತೆ ನಮ್ಮ ತುಳು ಗೈಡ್ ಉಂದು, ಅವೆಲ್ಲ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಇವತ್ತೇ ಆಡಿ ಬಂದ್ಲೇನು? ಓಕೆ. ಇದು ಸ್ಪೆಷಲಿ ನಿಮಗೋಸ್ಕರ ಸಾಂಗ್. ಅಂದರೆ ಇದು ನಿಮ್ಮ ಪತಿಯವರು ನಿಮಗೆ ಆಡಬೇಕು, ಅವರು ಆಡಬೇಕು, ಆಯಿತಾ? ಓಕೆ ನವೀನಣ್ಣ ಪಣಂದುಲ್ಲೇರು. ಸುಜಯ್ ಶೆಟ್ರ್ ವನಸಾಂಡೆ ಕೋಸ್ಟಲ್ ದಾದೆ ಕಜಿಪುಗನಂದುಲ್ಲೇರು. ಓಕೆ. ಶಾಂತಕ್ಕ ಕುಟುಂಬದನ್ನ ಮಾತಿರ್ಲ. ಸುನೀತಕ್ಕಗ ಏ ಓಡು ನೀವು ಇವತ್ತೇ ಆಡಿ ಅಂತ ಹೋಗುವುದಾ? ಮತ್ತೆ ಮತ್ತೆ ನಾನು ಯಾರಿಗೆ ಆಡುದು? ಓ ಸುನೀತಕ್ಕ, ನೀವು ನಿಂತರೆ ಆಡುವುದು, ಇಲ್ಲದ್ರೆ ಸುಮ್ಮನೆ ಯಾರಿಗೆ ಆಡುವುದು ನಾನು? ನಿಮ್ದಲ್ಲ ಆ್ಯನಿವರ್ಸರಿ. ನಾಳೆ ಸಿಗೋಣ ಅಂತಿದ್ದಾರೆ. ತುಳುನಾಡು ಸಂಸ್ಕೃತಿ, ಆ ವಾ ವಾ, ನಮ್ಮ ಮಕ್ಕಳಿಗೆ ನಮ್ಮ ಸಪೋರ್ಟ್ ಉಳ್ಳ ಬಣದಿಲ್ಲ. Thank you sir, thank you. ಇನ್ನು ಪುದರ್ಲ ಒಂಜಿ ಪಂತ್ ದೊಡ್ಡ ಎತ್ತಂಡು. ಸಂಪತ್ತನ್ನ ಬಂದರು, ಹಾಯ್ ಅಂತಿದ್ದಾರೆ. ಹಾಯ್ ಸಂಪತ್ತನ್ನ. ಎಲ್ಲರೂ ಎಲ್ಲಿ ಹೋದ್ರು ಒಮ್ಮೆಲೆ? ಎಕ್ಸಲೆಂಟ್ ಅಂತಿದ್ದಾರೆ ಶಾಂತಕ್ಕ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಲೈವಿಗೆ ಒಂದು ಲೈಕ್ ಕೊಡಿ. ವಂಡರ್ಫುಲ್ ಅಂತಿದ್ದಾರೆ, thank you. ಎಲ್ಲರೂ ಬಂದು ಓಡಿಬಿಟ್ರಾ ಅಂತ ಆಗ್ತದೆ. ಸಂಪತ್ತನ್ನೇ ಶಾಂತಕ್ಕ ಬತ್ತೆರ ಕೇನೊಂದುಲ್ಲೆರ್. ಶಾಂತಕ್ಕ ಸಂಪು ಹಾಯ್ ಪನೊಂದುಲ್ಲೆರ್. ಉಂಡರ ಸಂಪು ಪನೊಂದುಲ್ಲೆರ್. ಸಂಪತ್ತನ್ನೇ ಹಾಯ್ ಪನೊಂದುಲ್ಲೆರ್. ಶಾಂತಕ್ಕ ಪ್ರವೀಣ್ ಅಣ್ಣ ಅಂದ್ ಸಂಪು ಈರ್ ದೂರ ಪೋಯಿನಿ ಅಂದೇ ಸಂಪತನೆ ದೂರ ಪೋಯಿನಿ ಗೊತ್ತಿಜ್ಜಿ. ನಾರಾಯಣ್ ಕೋಲ್ ಸೂಪರ್ ಸೂಪರ್ ಪನೊಂದುಲ್ಲೆರ್. ಶಾನ್ ಎಂಕ್ ಕೋರಿ ಕಜ್ಜಿ ಪನೊಂದುಲ್ಲೆರ್. ದಿನಾಲ ಕೋರಿಯೇ ಕಜಿಪು ಸಂಪುಗು ಪನೊಂದುಲ್ಲೆರ್. ದಿನೋಲ ಕೋರಿ ತಿಂಡ ಉಷ್ಣ ಆಪುಂಡು ಬೊಕ್ಕ ಉಷ್ಣ ಆಗ್ತದೆ. ಉಷ್ಣ ನಿಮಗೆ ಉಷ್ಣ ಇಷ್ಣವೇ ಉಷ್ಣ. ಸುಜಯ್ ಅಕ್ಕ ಸೂಪರ್ ವ್ಲಾಗ್ ನವೀನ್ ಅಣ್ಣ ಪನೊಂದುಲ್ಲೆರ್. Thank you so much Sujay ಅಕ್ಕ. ವೇದಾವತಿ ಅಕ್ಕ ಹಸನಾಂಬೆ ಟೆಂಪಲ್ ಟೆಂಪಲ್ ಒರುಂಬೊರ್ದು 23 ಓಪನ್, 18 ಡೇಸ್ 24 ಅವರ್ಸ್ ಓಪನ್ ಅಣ್ಣ. ವರ್ಷ ದಿವಾಲಿ ಟೈಮ್ ಓಪನ್ ಅಂದೆ. ಓಕೆ ಓಕೆ, ನೆಕ್ಸ್ಟ್ ಟೈಮ್ ಅವರ ಪೋಯ್ ತೂಕ. ಸಾಂಗ್ ಪಲ್ಲೆ ಅಣ್ಣ. ಓ ಸಾಂಗ್ ಬೋಡು ಶಾನ್ ಬೊಕ್ಕ ವಿಶೇಷ ಎನ್ನ ಎಂಚ ಬೊಂಡ ಪರ್ನ ಆಂಡ ಅಣ್ಣ ಅಂದಂದೆ ಬೊಂಡ ಪರ್ನ ಆಂಡ್. ಓ ಸಾಂಗ್ ಪನ್ನೋಡು ಶಾಂತ ಕೈಲೆಗ್ ಓಲಾವ. ನಿಮ್ಮ ಹಾಡಿಗೆ ನಾನು ಶರಣಾದೆ. Thank you so much. Nice nice. ಯಾವ ಹಾಡು ಹಾಡಿದ್ದೆ ನಾನು? ನೀವು ನಾನು ನೀವು ನಿಮಗೆ ಒಂದು ಕ್ವಶನ್ ಕೇಳಿದ್ದೆ, ನೀವು ನಿಲ್ತೀರಾ ಅಂತ. ಶಾಂತಕ್ಕ ಜನಪದ ಸಾಂಗ್ ಇರೇಗ ಗೊತ್ತಿತ್ತು ಪಲ್ನೆ ಪಲ್ಲೆ. ಓಕೆ, ಎಂಕು ನಾ ಕೋಳಿಕೆ ರಂಗ ಗೊತ್ತುಜ್ಜಿ. ಧೀರಾಜ್ ಮತ್ತೇನು ಸಮಾಚಾರ ಅಣ್ಣ? ಸಮಾಚಾರ ಎಲ್ಲ ನಿಮ್ಮದೇ ಸರ್. ಯಾಶ್ ಬಂದರು, ಯಾಶ್ ನಲ್ವಾಡೆ ಏನೋ ಸರ್ ಅಂತಿದ್ದಾರೆ. Hi Yash, welcome to live. ಹೇಗಿದ್ದೀರಾ? Thank you so much ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಗಿಲ್ಲ ಅಂದರೆ ಹಾಂ ಇದ್ದೀರಾ? ಓಕೆ ಓಕೆ, ನಿಲ್ಲಿ ನಿಲ್ಲಿ, ಆಯಿತಾ. ನಾನು ಆ ಸಾಂಗ್ ತೆಗೆದಿಟ್ಟು ಮತ್ತೆ ನಾನು ಇದು ಮಾಡಿದ್ದು ತೆಗೆದೆ. ಎಲ್ಲರೂ ಸುನೀತಕ್ಕನಿಗೆ ವೆಡ್ಡಿಂಗ್ ಆ್ಯನಿವರ್ಸರಿ ವಿಶ್ ಮಾಡಿ. ನಾನು ಅಷ್ಟರೊಳಗೆ ಒಂದು ಸಾಂಗ್ ಆಡ್ತೇನೆ, ಆಯಿತಾ? ನಾಳೆ ಅವರದ್ದು ವೆಡ್ಡಿಂಗ್ ಆ್ಯನಿವರ್ಸರಿ ಉಂಟು ಸುನೀತಕ್ಕನವ್ರದ್ದು. ಸೊ ಇವತ್ತು ವಿಶ್ ಮಾಡಿ ಅವರಿಗೆ ಎಲ್ಲರೂ, ಆಯಿತಾ? I no don't understand Tamil ಅಂತಿದ್ದಾರೆ. Oh okay, what you understand? Which language your speak bro? ಎನ್ನ ಮೆಸೇಜ್ ತೋಜ್ಜೇರಿ ಏನಂದ್ರೆ ಅಂತೆ ಬರ್ಪೆ. ಜಬ್ कोई बात बिगड़ जाए, जब कोई मुश्किल पड़ जाए, तुम देना साथ मेरा वो हम नवा। जब कोई बात बिगड़ जाए, जब कोई मुश्किल पड़ जाए, तुम देना साथ मेरा वो हम नवा। न कोई है न कोई था जिंदगी में तुम्हारे सिवा, तुम देना साथ मेरा वो हम नवा। तुम देना साथ मेरा वो हम नवा। जब चांदनी जब तक रात देता है हर कोई साथ, तुम अगर अंधेरों में ना छोड़ना मेरा हाथ। ओ चांदनी जब तक रात देता है हर कोई साथ, तुम अगर अंधेरों में ना छोड़ना मेरा हाथ। जब कोई बात बिगड़ जाए, जब कोई मुश्किल पड़ जाए, तुम देना साथ मेरा वो हम नवा। वफादारी की वो रस्में निभाएंगे हम तुम कसमें, एक भी सांस जिंदगी की जब तक वो अपने बस में। वफादारी की वो रस्में न कोई था जिंदगी में तुम्हारे सिवा। तुम देना साथ मेरा तो हमनवा, तुम देना साथ मेरा तो हमनवा. Thank you. ನಿಮಗೆ ಮದುವೆಯದ್ದು ವಾರ್ಷಿಕ ಆನಿವರ್ಸರಿದ್ದು ಬಹುತ್ ಬಹುತ್ ಶುಭಾಶಯಗಳು. ಎನ್ನ ಪಾಡ್ರೆ ಪಾಡ್ರೆನ್ನ ನಿಕ್ಕ ಅರ್ಥ ಆಪುಜ ಮ್ಯಾಂದಾದ ಅನ್ಪೋಡು. ಓ ದೇವರೇ, ಚುಮ್ಮ ಫ್ರೈಯ. ಆ ಇಂಗ್ಲೀಷ್ ಅಂತಿದ್ದಾರೆ ಎಷ್ಟನಲ್ಲ ಬಡಿ English. Okay okay, we can speak English bro. Where are you from? ಸಂಪದನೆ hi ಪಣಂದುಲೇರು. ನಾರಾಯಣ ಕುಲಾಲ್ ಓಕೆ. ಮೀನ್ ಫ್ರೈ ಶಾಂತಕ್ಕ ಪಣಂದುಲೇರು. ನಾರಾಯಣ ಕುಲಾಲ್ ಸಪೋರ್ಟ್ ಮಂತಂದುಲೇರು. ಪ್ರೀತಂ ಬಾನು ಚುಮ್ಮ ಇರುಂಗ್ಲ ಪಣಂದುಲೇರು. ಶಾಂತಕ್ಕ ಆನ್ ಪಣಂದುಲೇರು. ಸಂಪತನೆ ಜಬ್ಬು ಬೊರ್ಚಿ ಜವನಿ ಸಾಂಗ್ ಪನ್ನೆ ಪಣಂದುಲೇರು. ಅತ್ತ ವರ್ಣ ಎನಿವರ್ಸರಿಗ್ ಅರ್ನ ಕಂಡನಿ ಅರ್ನ ಅರೆಗ್ ಪನ್ಪಿನ ಅಂಚ ಅವು ಪಿಕ್ಚರ್ದವು ಅಂಚಂದು ಎದಕ್ಕೆ ಸಾಂಗ್ ಪಂಡ್ರೆ ಪಣಂದುಲೇರು. ನಾರಾಯಣನ ಎದಕ್ಕೆ ಇಲ್ಲ, ಅದು ಅವ್ರದ್ದು ಇದುಂಟು ಮದುವೆ anniversary. Suja Shetty, wow, like the sis song ಪಣಂದುಲೇರು. Thank you. Supporting ಪಂತಂದುಲೇರು. ಸುಜಕ್ಕ song super ಪಣಂದುಲೇರು. Thank you. Preetham ಎಂಕ್ ಪುರಿಲ್ಲೆ ಪಣಂದುಲೇರು. ಪುರಿ ಇಜ್ಜಿನ್ನಲ ಇಜ್ಜಿನಿಕ್ ಮಗ. ಪ್ರೀತಮ್ ಎನ್ನ ಪಾಠ ಪಾಡ್ರಿ ನೀ? ಹಿಂದಿ ಹಿಂದಿ ಪಾಠ ಎನ್ನ ಸಿರಪ್ ಇಪ್ಪು ಸಿರಪ್ ಮುಗಿದು ತೆಮ್ಮಾರ್ಪುಂಡು. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಲೈವ್ಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ನಮ್ಮ ಜಬಕೊಯ್ ಬಾತ್ ಪಾಪ ಜಾನಪದದ ಮೇರ್ ಕೇಂದ್ರ ಆರ್ ಪೋಯಿ ನಾನು. ಚೂರು ಬಕ್ಕ ಬರ್ಪೆ. ಓ ದೇವರೇ. ಸುನೀತಕ್ಕ, thank you so much. Happy anniversary sister, sister and Baba. ಸುಜಕ್ಕ, wish you happy wedding anniversary Sunita sister. Very good, that is good. ಅವು ಬೋಡಿತ್ತೀನಿ ಮಾತೆರೆಗ್ಲ ನವ್ವೇ ಪಂಡಿ ಮಾತೆಲ್ಲ ಒಂಜಿ ಆನಿವರ್ಸರಿ ವಿಶ್ ಮನ್ಪಲೆ ಪಂಡ ಅಕ್ಲೆಗ್ಲ ಒಂಜಿ ಫೀಲಿಂಗ್ ಖುಷಿ ಆಪುಂಡು ಒಂಚೂರು. ಪಂಡ ಬೇತೆ ಎಲ್ಲ ವಿಶ್ ಮಂತ್ ಜಡ್ಡ ನಮ್ಮ ವಿಶ್ ಮಂತ್ ಅಂದ ಆಪುಂಡು ಅಂಚ. ಒಂದೊಂಜಿ ಜಾರುಂಡು ಮಾರೆ, ದಾದ ಜಾರುಂಡು ಗೊತ್ತಾ ಕುರ್ಸು ಎನ್ನ. ಪ್ರೀತಮ್ ಉನ್ನು ತಮಿಳ್ ಕೇಕಡಾக்கு நல்ல இருக்குடுவானு. ತಮಿಳ್ ವರಲ್ಲ எனக்கு. ಚಂದ್ರಾವತಿ ಅಕ್ಕ ಬತ್ತೀರ. ಹಾಯ್ ಚಂದ್ರಾವತಿ ಅಕ್ಕ, welcome to live. ಎಂಚ ಉಳ್ಳಾರು? Thank you so much ಬತ್ತೀನಿಕ್. ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪುಲೆ. ಅಂಚನೆ ಇನಿ ಒಂಜಿ ವೀಡಿಯೋ ಪಾಡ್ದೆ, ಅವೆಲ್ಲ ತೂದು ಒಂಚೂರು ಎಂಕ್ಲೆಗ್ ಸಪೋರ್ಟ್ ಕೊರ್ಲೆ. ಭಜನೆದ ವೀಡಿಯೋ ಅವಳ ಇಷ್ಟ ಅಂಡ ಲೈಕ್ ಕೊರ್ಲೆ, ಕಾಮೆಂಟ್ ಪಾಡ್ಲೆ ಒಂಜಿ. ನಾನು ತಮಿಳ್ ಪೇಸ ಮಾಟೆ ಮಾಟೆ. ಶಶಿಕಾಂತ್ ಅನ್ನೆ ಬತ್ತೀರು. ಹಾಯ್ ನವೀನಣ್ಣ. ಎಕ್ಸಾಮ್ ಈರಿಗೆ ಎಕ್ಸಾಮ್ ಈರಿಗೆ ಅದು ಎಂಚ ಉಳ್ಳಾರಂಗೆನ್ನ. ಶಶಿಕಾಂತ್ ಅಣ್ಣ, welcome to live. ಎಂಚ ಉಳ್ಳಾರು? Thank you so much ಬತ್ತಿನೆಕ್. ಒಂಜಿ ಲೈಕ್ ಕೊಡು ಸಪೋರ್ಟ್ ಮನ್ಪ್ಲೆ. ಅಂಚನೆ ಇನ್ನೊಂಜಿ ವೀಡಿಯೋ ಪಾಡ್ದೆ, ಅವೆಲ್ಲ ತೂದು ಸಪೋರ್ಟ್ ಮನ್ಪ್ಲೆ. ಮನಸಾಂಡೆ ದಾದೆ ಸ್ಪೆಷಲ್ ಇರಗಿನಿ? ಸುನೀತಕ್ಕ, ಓಕೆ, ಬಾಯ್, ಗುಡ್ ನೈಟ್. ನಾಳೆ ಸಿಗೋಣ ಲೈವಲ್ಲಿ. ಎಲ್ಲರಿಗೂ bye, good night. Thank you, thank you sister, thank you for support. ಹಾಗೆ ಒಂದು ಪಿನ್ನಡಿಗೆ ಸಹ ಸಬ್ಸ್ಕ್ರೈಬ್ ಸಬ್ಸ್ಕ್ರೈಬ್ ಮಾಡಿ ಆಯಿತಾ. ನನಗೆ ಸಬ್ಸ್ಕ್ರೈಬ್ ಅಂತ ಹೇಳಲಿಕ್ಕೆ ಬರಲ್ಲ ಮರೆ, ಎಂತ ಅಂತ ಗೊತ್ತಿಲ್ಲ. ಉಮಾ ಸಿಸ್ಟರ್ ಬಂದರು. Hi Uma sister, welcome to live. ಎಂಚ ಉಳ್ಳಾರೆ? Thank you so much ಬತ್ತಿನಕ್. ಒಂಜಿ ಲೈಕ್ ಕೊರ್ದು ಸಪೋರ್ಟ್ ಮನ್ಪುಲೆ ಎಂಕ್. ಈರ್ ದಾದೆ ಓದೊಂದುಲ್ಲಾರ ಕೇನೊಂದುಲ್ಲಾರ? ಈರ್ ಬರೆತೀನಿ ಓದಿನಿ ಯಾನು. ಪ್ರೀತಮು ಬಾನು, ಎಂದ ಊರು ನೀ ಅಣ್ಣ? ನಂದ ಊರು Mangaluru. Mangaluru. Happy wedding anniversary Sunita ಅಕ್ಕ ಇನ್ ಅಡ್ವಾನ್ಸ್ ಮಾಡೋದಿಲ್ಲ. Very good. Kaushik ಬರ್ತೀರಾ? Hi from Bangalore. Hi Kaushik bro, welcome to live. ಹೇಗಿದ್ದೀರಾ? Thank you so much ಬತ್ತಿನಕ್ಕೆ ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆ ನಮ್ಮ ಚಾನಲಿಗೆ ಸಬ್ಸ್ಕ್ರೈಬ್ ಆಗಿಲ್ಲ ಅಂದರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡಿ. ಮತ್ತು ತುಳು ಬರ್ಪುಣ ಕೊಡಗು ತುಳು ಬರ್ಪುಣ ಅಂತೆ. ಮತ್ತು ನಾವೊಂದು ಪಿನ್ ಐಡಿ ಹಾಕಿದ್ದೇವೆ, ಅದಕ್ಕೆ ಸಹ ಸಪೋರ್ಟ್ ಮಾಡಿ. ಪ್ರೀತಮಣ್ಣ, ಮ್ಯಾಂಗ್ಳೂருக்கு ಎಂಕ್ ஒரு ಫ್ರೆಂಡ್ தெரியும் ಪನ್ನೊಂದುಲ್ಲೆರ್. ಓ ಒಕ್ಕ, ಓಕೆ ಓಕೆ, ನಲ್ಲ ಮಾರ್ಕ್. ಕೌಶಿಕ್ ಹಾಯ್, ಎಂಚ ಉಳ್ಳರ್ ಏನಂದುಲ್ಲೆರ್? ಯಾನ್ ಹುಷಾರುಳ್ಳೆ, ಈರ್ ಎಂಚ ಉಲ್ಲರ್ ಬ್ರೋ? ದಾದ ಮಂತೊಂದುಲ್ಲರ್ ಈರ್ ಬ್ಯಾಂಗ್ಳೂರುಡು? ಜಾಬಾ, ಬಿಸ್ನೆಸ್ಸಾ? ಶಶಿ ಅಣ್ಣೆ, ವಿಡಿಯೋ ತೂಕ ಅಣ್ಣ ಪಂಡೇರು. Thank you sir, thank you so much ಇರ್ನ ಸಪೋರ್ಟ್ಗು. ಚಂದ್ರಾವತಿ ಅಕ್ಕ, ವನಸ ಅಂಡೆ ಬರ್ಸ ಉಂಡೆ ಏನಂದುಲ್ಲೆರ್? ವನಸುಲಾ ಆತಿಜಿ, ಬರ್ಸಲ ಇಜ್ಜಿ. ವನಸ್ ಮಂತಿಜ್ಜಾನೆ ಏಪಲ ವನಸ್ ಮಂತೆ ಕುಲ್ಲು. ನೀನು ಬಂಜಿ ಗಟ್ಟಿತ್ತು ನಂಚ ಬೊರ್ಚಿಂದ ಬೊಕ್ಕ ತುಕ್ಕಾನ್ ಬಡ ಅಂಡ ತಿಂಕಾನ್. ಕೌಶಿಕ್ ಅಣ್ಣೆ, ಯಾನ್ ಸೌಖ್ಯ, ಈ ಉಲ್ಲರು, ಯಾನ್ಲ ಹುಷಾರುಳ್ಳೆ. ಶೆಟ್ಟಿ ಎಕ್ಸ್ಪ್ಲೋರ್ ಸಾಯಿಬಾಬಾ ಬತ್ತೇರು. ಓ my goodness, ಏತು ದಿನ ಮಾರೆ ಬರಂದೆ. ದಿಗ್ಗಜ್ ಬ್ರೋ, ಎಂಚ ಉಲ್ಲರು? ನಮಸ್ತೆ, welcome to live. Thank you so much ಬತ್ತೀನಿ. ಕೊಂಚ ಲೈಕ್ ಕೊಡು, ಸಪೋರ್ಟ್ ಮನ್ಪ್ಲೆ. ಅಂಚನೆ ಹೊಸ ವೀಡಿಯೋ ಬೈದುಂಡು, ಅವೆಲ್ಲ ತೂದು ಸಪೋರ್ಟ್ ಮನ್ಪ್ಲೆ. ಯಾರು ಮಾತಾ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಯಾನು ಕೊಡಗು ಬಂದಿಲ್ಲ, ಗೊತ್ತಾನು ಗೊತ್ತಾನು ಸರಿ. ಐಕೆ ಕೇನಿ ತುಳು ಬರ್ಪುಣೆ ಕೊಡಗದ ಪ್ಲೇಸ್ ಸಾಧಾರಣ ತುಳು ಬರ್ಪುಣದೆ. ಇರು ಬ್ಯಾಂಗ್ಳೂರ್ ಎಂಜಿನ ಜಾಬ್ ಮಂತೊಂದುಲ್ಲಾರ, ಬಿಸ್ನೆಸ್ ಮಂತೊಲ್ಲಾರ? ಶೆಟ್ ದಿಗ್ಗಜ್ ಬ್ರೋ, ವನಸಾಡೆ ಇರ್ನದ ಅದೇ ಸ್ಪೆಷಲ್. ಕಾರ್ತಿಕ್ ಪುತ್ತೂರ್ ಬತ್ತೀರು. ಕಾರ್ತಿಕ್ ಬ್ರೋ, welcome to live. ಎಂಚ ಉಲ್ಲರು? Thank you so much ಬತ್ತಿನಿಕ್. ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪ್ಲೆ. ಬೊಕ್ಕ ವೀಡಿಯೋ ಬೈದಿನ ತೂದು ಸಪೋರ್ಟ್ ಮನ್ಪ್ಲೆ. ಅನಿತಕ್ಕ ಬತ್ತೀರು. ಹಾಯ್ ಅನಿತಕ್ಕ, ವನಸಾಂಡೆ ದಾದೆ ಕಜಿಪು ವನಂದುಲೇರು? ಎನ್ನ ವನಸ ಆತುಜಿ ಅನಿತಕ್ಕ, ನನ್ನ ಆವಡು ಬುರ್ಜಿ ಉಂಡು, ಬ್ರೆಡ್ ಉಂಡು ಆತೆ. ಸಚಿನ್ ವೈಜಿ ಬತ್ತೀರು. ಹಾಯ್ ಬ್ರೋ, ಎಂಚ ಉಲ್ಲರು? Thank you so much ಬತ್ತಿನಕ್. ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪ್ಲೆ. Thank you so much. ಹಾಂ, ಸಾಯಿಬಾ ಬಂಡ ಲೈಕ್ ಕೊರಿಯಾ ಅಂದತೆ. ಓಕೆ ಓಕೆ ಓಕೆ, ಮರತ್ ಪೋಂಡಿ ಮಸ್ತ್ ದಿನಾಂಡ್. ಅರ್ಥ ಬರೆದಿಲ್ಲ, ಬರೆದೀತೆ ಬರೆದೀತೆ. ಮುರಣಿ ಬಂತಾರ ತೇರು. ಸಾಯಿಬಾ ಪಂಡ ಲೈಕ್ ಕೊರಿಯನ್ನ. ಸಾಯಿಬಾ ಪಂಡ ಲೈಕ್ ಕೊರಿಯೆ ಕೊರಿಯೆ. ಶೆಟ್ಟಿ ಎಕ್ಸ್ಪ್ಲೋರ್ಸ್ ಬೈ ದಿಗ್ಗಜ್ ಶೆಟ್ಟಿ. ಓಕೆ, ಇತ್ತ ಫುಲ್ ಬರೆದಿಯೆ. ಕಾರ್ತಿಕ್ ಅಣ್ಣೆ, thank you so much Karthik bro. ವನಸಾಂಡೆ ನಿಕಲಪುರ ಅವನು ಒಂದು ಹಂಗೆ ಬಿಸ್ನೆಸ್ ಪಂಡ್ರೆ. ಆ ನೀವು ಅವನ ಅಂಡ ಒಂದು ಬಿಸ್ನೆಸ್ ಪಂಡ್ರೆ. Okay okay. Kaushik, job apple showroom. ಓ ದೇವರೇ, ಅಂದೆ ಎಂಚ ಕಮ್ಮಿಡ್ ತಿಕ್ಕುವ ಐಫೋನ್ ಪುರ. Very happy wedding anniversary Sunita sister ಪಣಂದುಲ್ಲೆರ್. ವೇದವತಿ ಇರೇನ ವೆಡ್ಡಿಂಗ್ ಆನಿವರ್ಸರಿ ಏಪ ಅಣ್ಣ? Coming soon. Kaushik ಅಣ್ಣ, ನಿಂಗೆ ತುಳು ಗೊತ್ತಿಲ್ಲ, ಕೇಳಬೇಕು. ನನಗೆ ತುಳು ಗೊತ್ತಿಲ್ಲ, ಕಲಿಬೇಕು ತುಳು. ಮಸ್ತ್ ಬಾ ಮಸ್ತ್ ಭಾಷೆ ಅಂತಿದ್ದಾರೆ. ಹೌದೌದು, ನಮ್ಮ ಲೈವ್ಗೆ ಡೈಲಿ ಬನ್ನಿ, ತುಳು ಕಲಿತೀರಾ ನೀವು. ಓ ಜೋರೆ ಒಂದೊಂದು ದಾದೆ. ಓ ಜೋರೆ. ನಮ್ಮ ಲೈವ್ ಡೈಲಿ 8:30ಗೆ ಸ್ಟಾರ್ಟ್ ಆಗ್ತದೆ. ಸೊ ನೀವು ಬಂದು ಸಪೋರ್ಟ್ ಮಾಡಿ, ಆಯಿತಾ? ಮತ್ತೊಂದು ಕೆಲಸ ಮಾಡಿ, ನಮ್ಮದು ಇನ್ನೊಂದು ಚಾನೆಲ್ ಉಂಟು, ಅದನ್ನು ಪಿನ್ ಮಾಡಿದ್ದೇನೆ. ಅದಕ್ಕೆ ಒಂದು ಹೋಗಿ ಸಬ್ಸ್ಕ್ರೈಬ್ ಮಾಡಿ, ಕಾಮೆಂಟ್ ಎಲ್ಲ ಹಾಕಿ. ಮತ್ತು ಒಂದು ವೇಳೆ ಅದರಲ್ಲಿ ಲೈವ್ ಬಂದರೂ ಸಹ ನಿಮಗೆ ನೋಟಿಫಿಕೇಶನ್ ಬರ್ತದೆ, ಆಯಿತಾ? ನೋಟಿಫಿಕೇಶನ್ ಆನ್ ಮಾಡಿಡಿ. ಬರ್ತೀವಿ ಅಂತಿದ್ದಾರೆ. Thank you bro, thank you. IPhone rate ಕಮ್ಮಿ ಆಯ್ತಾ ಬ್ರೋ, ಇದು ಟ್ಯಾಕ್ಸ್ ಕಮ್ಮಿ ಆದಮೇಲೆ? ಕಾಂತಾರ ಇಜ್ಜೆ ತೂತುಜಿ ಎಂಕ್ ನನ್ನ ಆಪುಂಡ ಇಜ್ಜೆ ಗೊತ್ತುಜಿ ತುಯ್ಯರೆ. ಯಾನ್ ತುಯ್ಯರ ಪೋಣ ಪೋಪುಣ ಅಂದು. ಇಲ್ಲ ಸರ್, ನೋಡಲಿಲ್ಲ, ಇನ್ನು ನೋಡಬೇಕಷ್ಟೇ. ನಾವು ಸ್ವಲ್ಪ ಬ್ಯುಸಿ ಇದ್ದೇವೆ, ಅದಕ್ಕೋಸ್ಕರ ನೋಡಿಲ್ಲ. ಮೊನ್ನೆ ಒಂದು ಪ್ಲ್ಯಾನ್ ಮಾಡಿದ್ವಿ, ಮತ್ತೆ ಅದು ಹೋಯ್ತು. ಮಹಾದೇವನ್ನ ಬತ್ತೀರಿ. ನಮಸ್ಕಾರ ಗುರು, ನಮಸ್ಕಾರ ನವೀನಣ್ಣ, ನಮಸ್ಕಾರಗಳು ನವೀನಣ್ಣ ಅಂತಿದ್ದಾರೆ. ನಿಮಗೂ ನಮಸ್ಕಾರಗಳು. Thank you so much ಲೈವ್ಗೆ ಬಂದಿದ್ದಕ್ಕೆ. ಹೇಗಿದ್ದೀರಾ? ಊಟ ಆಯ್ತಾ ನಿಮ್ಮದು? ದುರ್ಗಕ್ಕ ಬತ್ತೀರಿ. ಹಾಯ್ ದುರ್ಗಕ್ಕ, welcome to live. ಎಂಚ thank you so much. Like live ಒಂಜಿ ಲೈಕ್ ಕೊರ್ಲೆ. ಅಂಚನೆ ವೀಡಿಯೋ ಪಾಡ್ದೆ ತೂ ಸಪೋರ್ಟ್ ಮನ್ಪ್ಲೆ. ಬೊಕ್ಕ ಇರ್ನ ಒಂಜಿ ಬರ್ತ್ಡೇದ ವೀಡಿಯೋ ತೂಯೆ, ಬಾರಿ ಶೋಕ್ ಆತಂಡು. ಇರೊಂಜಿ ಇಂದು ತೊಂಡೆ ಎಡ್ಡೆ ಮಾತ್ರೆ ಟ್ರೈಪೋಡ್ ಒಂಜಿ ಎಲ್ಯ. ಅವು ಎನ್ನ ಒಂದೆಟ್ಟು ಉಂಡು ಮಾರೆ, ನಿಜ ತೊಚ್ಪದು. ಅವು 450 ರೂಪಾಯಿ ತಿಕ್ಕೊಂಡು ಅಮ್ಮ ಕುಡ್ಲಾಡು. ಲೈಕ್ ಡನ್ ಪಣಂದುಲ್ಲೆರ್. ವಿ ನಾಗಾರ್ಜುನ ಬತ್ತೇರಿ. Hi V Nagarjuna, welcome to live. ಎಂಚ ಉಲ್ಲರ್? Thank you so much ಬತ್ತಿನೆಕ್. ಬೊಕ್ಕ ಶೆಟ್ಟಿ ಎಕ್ಸ್ಪ್ಲೋರ್ಸ್ ದುರ್ಗಕ್ಕ, ಯಾಲ ಲೆಕ್ಕಡ್ ಹಾಯ್ ಪನ್ನೆ ಪನೊಂದುಲ್ಲೆರ್. ನಾಗಾರ್ಜುನರವರೇ, ಫಸ್ಟ್ ಟೈಮ್ ಬಂದಿದ್ದೀರಾ, ಒಂದು ಲೈವ್ಗೆ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ನಮ್ಮ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಆಗಿಲ್ಲ ಅಂದರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಗಿ, ವಿಡಿಯೋ ನೋಡಿ, ಸಪೋರ್ಟ್ ಮಾಡಿ. ಮತ್ತು ಯಾವ ಊರು ನಿಮ್ಮದು? ಊಟ ಆಯಿತಾ ನಿಮ್ಮದು? ಕೌಶಿಕನ್ನೇ, ಅಯ್ಯೋ ಬೇಗ ಹೋಗಿ ನೋಡಿ ಮಾರಾಯರೆ, best movie have ever seen ಅಂತಿದ್ರು. ಹೌದಾ? ಓಕೆ ಓಕೆ, ಸ್ಯಾಟರ್ಡೇ ಇಲ್ಲ ಅಂದರೆ ಸಂಡೇ. ನಮಸ್ಕಾರಗಳು ದುರ್ಗಾ ಮೇಡಮ್ ಅಂತಿದ್ದಾರೆ. ನಾರಾಯಣ ಕುಲಾಲ್, ಯಾನು ವೀಡಿಯೋ ತೂಯ ಭಜನೆ ಎಡ್ಡೆ ಅಂಡ್ ಬಂಡೇರು. ಓಕೆ, ಫುಲ್ಲು ತೂಯರತ ಸ್ಕಿಪ್ ಬರ ಮನ್ಪೊಚ್ಚಿ. ನನ್ನ ವೀಡಿಯೋ ಬರ ಸ್ಕಿಪ್ ಮನ್ಪಂದೆ ತೂಲೆವ. ಅಡ್ವರ್ಟೈಸ್ ಏತ್ ನಡತನ ಆತ ಎಡ್ಡೆ. ನಾನು ಆ್ಯಕ್ಚುಲಿ ಮಲಯಾಳಿ ಅಂತಿದ್ದಾರೆ. ಓ ಹೌದಾ? ಓಕೆ, ಕನ್ನಡ ಕಲ್ತಿದ್ರಲ್ಲ, ಒಳ್ಳೆ ಆಯಿತು. ನಮಗೆ ಇನ್ನೂ ಮಲಯಾಳಿ ಬರಲ್ಲ. ವಿಡಿಯೋ ತೂದು ಬತ್ತೆ ಬ್ರೋ ಅನ್ನೊಂದು. ಓ ಅಂದೆ. Okay okay, thank you so much ಅಕ್ಕ. ಹಾಯ್ ಮಾಧವ್ ಬ್ರೋ ಬನ್ನೊಂದು. ಶೆಟ್ಟಿ ಅನ್ನೆ, ದುರ್ಗಕ್ಕ ಲೈವ್ ಏತ್ ಗಂಟೆಗೆ ಅನ್ನೊಂದು. ಕಾಡೆ ಇನಿ ಬೈಜೇರಾರು ಕಾಂಡೆ ಯಾರು ನಾಡ್ದು ನಾಡ್ದು ಕುಲ್ಲಿಯ ಬೊಕ್ಕ ಸಜ್ಜಿಗೆ ಅಂತ ಹೇಳೇನಿ. ದುರ್ಗಕ್ಕ ಫುಲ್ಲು ತುಯ್ಯ ಬ್ರೋ, ಆ್ಯಡ್ಲಾ ತುಯ್ಯ. आपका सपोर्ट के लिए शुक्रिया शुक्रिया शुक्रिया। ದುರ್ಗಕ್ಕ ಎನ್ನ ಲೈವ್ ಕಾಂಡೆ ಎನ್ಮರೆಗಿ ಎನ್ಮರೆಗಿ ಇನಿ ಇಜ್ಜಾಂಡತೆ ಇರು ಬೈದಾರೆ ಇನಿ ಇಜ್ಜಿ ಇನಿ ತಿಕ್ಕದಿನ ಇಜ್ಜಿ ಅಂಕ್ಲೆ ಲೈವೇ ಬೈಜಿ. ನಾನು ಏತ್ ಸರ್ಚ್ ಮಂತೆ ಬಂಡ್ರೆ ಮಾಲಿಂಗಣ್ಣಿ ಭಟ್. ಆ ಮಾಲಿಂಗ ಭಟ್ರು ಬರ್ತೀರ. ಹಾಯ್ ಭಟ್ರೆ, welcome to live. ಹೇಗಿದ್ದೀರಾ? ಒಂಚೂರು thank you so much. ಲೈವ್ಗೆ ಒಂದು ಲೈಕ್ ಕೊರಲಿ, ಅಂಚನೆ ಸಪೋರ್ಟ್ ಮಂತಿದ್ದಾರೆ ಒಂಜಿ ವಿಡಿಯೋ ತೂದು ಸಪೋರ್ಟ್ ಮನ್ಪ್ಲೆ. ನಾನು ಹುಟ್ಟಿದ್ದು ಬೆಳೆದಿದ್ದು ಕೊಡಗು, ಚೆನ್ನಾಗಿ ಮಾತಾಡ್ತಿದ್ದೀನಿ. ಹೌದೌದು, ಕನ್ನಡ ಚೆನ್ನಾಗಿ ಮಾತಾಡ್ತಿದ್ದೀರಲ್ಲ, ಹೌದು. ಓಕೆ ಓಕೆ, ಅದೇ ಬೇಕು. ಪ್ರಿಯಾಂಕಾ ಮತ್ತೆ ಬಂದೆ ಅಂತಿದ್ದಾರೆ. Hi Priyanka, welcome to live. ಹೇಗಿದ್ದೀರಾ? ಎಂಕ್ ಎನ್ಮರೆಕ್ ಸ್ಕೂಲ್ ಉಂಡು ಒಂತೆ ಬೇಗ ಬಲೆ ಒಣಂದುಲ್ಲೇರು ಅಂದು ಇಜ್ಜಿರಲ್ಲ ಬೊಕ ಆರ್ ಪಾಪ ಶಾಲೆಡ್ಲ ಅವಳು ಓಪನ್ ಮಂತ್ ದಿಯೋಡ ಸ್ಕೂಲ್ದ ಪಾಠ ಪೂರ. ಎಲ್ಲ ಎಲ್ಲಂಜಿ ಕಾಂಡ ಲೈವ್ ಇಜ್ಜಾವೆ ಆಂಡ ಬೈಯಾಗ ಲೈವ್ ಮಲ್ಪೆ. ಹಾಂ ಓಕೆ ಓಕೆ, ಬೈಯಾಗ ಮಲ್ತನ ಎಂಕ್ಲೆಗ್ ಸುಮಕ್ಕಾಗ ಬೈಯಾಡ್ ಪಂಡ ಯಾನು ಐನರೆ ಬಂಡ ಐನರೆ ಬೊಕ್ಕ ಆಜಿ ಗಂಟೆ ಐನರೆ ಗಂಟೆ ಏಳು ಗಂಟೆ ಆಪುಂಡತೆ. 7 ಗಂಟೆಗೆ ಬತ್ತಾಡ ಸುಮಕ್ಕ ಲೈವ್ ಉಡುಪು ಇರುತ್ತೆ. ಅರೆಗೆ ಒಂತೆ ಸಪೋರ್ಟ್ ಮನ್ಪುಂಡು ಒಂದಿದ್ದು ಇರ್ಲ ಅವೇ ಟೈಮ್ ಬರ್ಪಾರಾ. ಕೊಡಗು ಮತ್ತು ಮ್ಯಾಂಗ್ಳೂರು ಅಲ್ಲಿ ಮಲಯಾಳ ಜಾಸ್ತಿ. ಮ್ಯಾಂಗ್ಳೂರು ಜನರು ಮಲಯಾಳಂ ಮಾತಾಡ್ತಾರೆ ಅಲ್ವಾ? ಹಾಂ, ಮಾತಾಡ್ತಾರೆ ಮಾತಾಡ್ತಾರೆ ಅವರು. ಮಂಗಳೂರಲ್ಲಿ ಎಲ್ಲರೂ ಮಾತಾಡ್ತಾರೆ. ಎನಕು ಕೊಂಚ ಕೊಂಚ ಅರಿವು ಮಾದೇವನ ಭಟ್ ಮಲಿಂಗ ಭಟ್ರು ಅವಿ ಏರಿ ಪೆರಿಯಡ್ ಕದ ಜನ ಕೇಳಂದುಲ್ಲೇರು ಆರ್ ಇನಿ ಬೈಜೇರಿ ಕೋಡೆ ಬತ್ತಿತ್ತೀರ ಆಕಾಶ್ ಪಂಡ ತಿತ್ತಿರತೆ. ಆರ್ ಫಸ್ಟ್ ಬತ್ತೀನಿ ಕೋಡೆ ಲೈವ್ ಇರ್ನ ರಿಲೇಷನ್ ಎತ್ತತ್ತೆ ಅವಲ್ಲ ಆರ್ಲ ಭಟ್ರಿಗೆ ಮಾತ್ರ ಎಂಕ್ ಕಷ್ಟ ಆಪುನು. ಅನಿತಕ್ಕ, ಯಾನು ಒಂಜಿ ಒಗಟು ಪನ್ಪೆ. ಅರಳುತ್ತೆ ಹೂವು ಅಲ್ಲ, ಬಿಸಿಲಿಗೆ ಅರಳುತ್ತೆ, ಯಾವುದು ಅದು? ಯಾನು ಒಂಜಿ ಒಗಟು ಪನ್ಪೆ. ಅರಳುತ್ತೆ ಹೂವು, ಹೂವಲ್ಲ, ಹರಳುತ್ತೆ ಹೂವಲ್ಲ, ಬಿಸಿಲಿಗೆ ಅರಳುತ್ತೆ, ಯಾವುದದು? ಛತ್ರಿ, ಕೊಡೆ ಕೊಡೆ. ನಾರಾಯಣ ಕುಲ ನಮಸ್ಕಾರ ಮಾಲಿಂಗ ಭಟ್ರೆ ಅಂತಿದ್ದಾರೆ. ಮಾಲಿಂಗ ಭಟ್ರೆ ಹಾ ಅಂತಿದ್ದಾರೆ. ದುರ್ಗಕ್ಕ ಎಂಕ್ ಟೈಮ್ ಇಜ್ಜಿ ಬ್ರೋ, ನಾಲರೆಕ್ ಬತ್ತುಂಡ ಬರ್ಪೆ ಒಂದೊಂದು. ಓ ನಾಲರೆಕ್ಕ? ನಾಲರೆಕ್ ಬರೋ ಎಂಕ್ಲೆ ಸಪೋರ್ಟ್ ಒಂದು ಬೇರೆ ಆಪುಜಾವೆ. ಹೆಲ್ಪಿಂಗ್ ಹ್ಯಾಂಡ್ಸ್ ವ್ಲಾಗ್ಸ್ ಬರ್ತೀರಾ? Helping hands vlogs ಎಲ್ಸ್ class, welcome to live. Thank you so much. ಬತ್ತೀನಿ ಒಂಜಿ ಲೈಕ್ ಕೊಡು, ಸಪೋರ್ಟ್ ಮನ್ಪ್ಲೆ. ದಾದೆ ಕಷ್ಟ ಸೆಟ್ರ್ ಆಗಿರಂದ್ರೆ ಶಾಲೆ ಎಂಚ ತೂಪಿನಿಂದ ಆರ್ ಪನ್ಪಿನಿ. ಸಂಗೀತಕ್ಕ ಈ ರಾತ್ರಿ 12 ಗಂಟೆ ಲೈವ್ ಅಲ್ಲಿ ಪ್ಲ್ಯಾನ್ ಅಂದ್ರೆ. ಹಾಂ, 12 ಗಂಟೆ ಮಂತಂಡ ಎಂಕೆಡ್ಡೆ ಯಾನ್ ಮೂಲು ಕರೆಕ್ಟ್ ಅದು ಮೂಲು ಪತ್ತರ ಆಪುಂಡು ಚಾಲು ದೀಪ ಎರಡು ಮೂಜೆಟ್ಟು ಬೊಕ್ಕ ನಿದ್ರೆ ವನ್ನ ಬಂದು ಅನ್ಪೆ. ವೇದಾತೆಕ್ಕ 34 ಲೈಕ್ ಡನ್ ಬಂದ್ರೆ. Thank you so much ವೇದಾತೆಕ್ಕ, support ಬಂತು. ಓಕೆ ಬ್ರೋ, ನೋ ಪ್ರಾಬ್ಲಮ್ ಪಣಂದುಲ್ಲೇರು. ಬೊಕ್ಕ ಹೆಲ್ಪಿಂಗ್ ಹ್ಯಾಂಡ್ಸ್ ನಾರಾಯಣ್ ಮಾಮು ಹಾಯ್ ಪಣಂದುಲ್ಲೇರು. ಮಲಿಂಗ ಭಟ್ರೆ ನಾರಾಯಣ ಕುಲಾಲ್ ನಮಸ್ತೆ ಪಣಂದುಲ್ಲೇರು. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವ್ ಇದ್ದೀರಾ ಪ್ಲೀಸ್ ಲೈವ್ಗೆ ಒಂದು ಲೈಕ್ ಕೊಡಿ. ಭಟ್ರೆ ಇನ್ನೊಂದು ವಿಡಿಯೋ ಬೈದೇನೆ ತೂತು ಸಪೋರ್ಟ್ ಮನ್ಪುಲೆ. ಅವೇ ಭಜನೆದಾ ಗೊತ್ತುಜ್ಜ ದುರ್ಗಕ್ಕ? ಗೊತ್ತುಂಡ ತಿಂಗಳು ಶಾಲೆ ಬೋಪಿನಿಂದು ಅಂದಿ ಯಾರು ಶಾಲೆ ಬೋಪಿನಿಂದ ಗೊತ್ತಾಯ್ಜಾ? ಹಾಂ, ಹೆಲ್ಪಿಂಗ್ ಹ್ಯಾಂಡ್ಸ್ ವ್ಲಾಗ್ಸ್ 38 ಡನ್ ಬಂದಿಲ್ಲ. Thank you so much, thank you so much. ಎಲ್ಲರದ್ದು ಊಟ ಆಯ್ತಾ? ಯಾರ್ದೆಲ್ಲ ಊಟ ಆಗಲಿಲ್ಲ ಕೈ ಮೇಲೆ ಮಾಡಿ. ಮತ್ತೆ ಊಟಕ್ಕೆ ಎಂತೆಂತ ತಿಂದಿರ ಅಂತ ಒಮ್ಮೆ ಬರೆಯಿರಿ ಎಲ್ಲರೂ. ಯಾರೆಲ್ಲ ಊಟ ತಿಂದಿದ್ರಿ, ಎಂತ ತಿಂದಿದ್ರಿ ಅಂತ ಬರೆಯಿರಿ. ದುರ್ಗಕ್ಕ ರಾತ್ರಿ 12 ಗಂಟೆಗೆ ಭೂತ ಬರ್ಪಿನೆ. ಟೈಮ್ ಎಂಕುಲು ಪೋಡಿಗೆ ಆಪುಂಡು. ಶಶಿಕಾಂತ್ ಬ್ರೋ ಪನೊಂದುಲ್ಲೆರ್. ಇಜ್ಜಿ, ರಾತ್ರೆ 12 ಗಂಟೆ ಏತ್ ಜನ ಲೈವ್ ಉಲ್ಲೆರ್ ಗೊತ್ತುಂಡು. ಇರ್ ತೂಲೆವರ ಲಕ್ಕದ ತೂಲೆ 12 ಗಂಟೆಗೆ. ಹಾಯ್ ಹೆಲ್ಪಿಂಗ್ ಹ್ಯಾಂಡ್ಸ್ ವ್ಲಾಗ್ಸ್ ಪನೊಂದುಲ್ಲೆರ್ ನಾರಾಯಣ್ ಕುಲಾಲ್. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ, ಪ್ಲೀಸ್ ಲೈವ್ಗೆ ಒಂದು ಲೈಕ್ ಕೊಡಿ. ಹಾಗೇನೆ ಯಾರೆಲ್ಲ ಚಾನೆಲ್ ಸಬ್ಸ್ಕ್ರೈಬ್ ಮಾಡಿಲ್ಲ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ಅತ್ತಿಯ ಎಂಕ್ ಬೇತೆನೆ ಕಷ್ಟ ಉಂಡು, ಅವು ದುರ್ಗಕ್ಕ ಗೊತ್ತುಂಡು ಪನೊಂದುಲ್ಲೆರ್. ಅಯ್ಯೋ ದೇವರೇ, ಇರೆಗ್ ಬೇತನೆ ಕಷ್ಟ ದಾದ ಮಾರ್ರೆ? ಎಂಕ್ಲೆ ಗೊತ್ತು ಜನ ನಾವು. ಸಂತು ಅಣ್ಣೆ ಬತ್ತೀರು. ಹಾಯ್ ಸಂತು ಅಣ್ಣ, welcome to live. ಎಂಚ ಉಲ್ಲರ್? Thank you so much ಬತ್ತಿನಕ್. ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪುಲೆ. ಅಂಚೆನೆ ಎಂಕ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಆತು ಜಡ್ಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಲೆ. ಬೊಕೊಂಜಿ ಪಿನ್ ಐಡಿಗಳ ಕನೆಕ್ಟ್ ಆಲೆ. ಅರೆಗ್ಲ ಒಂಚೂರು ಸಪೋರ್ಟ್ ಮನ್ಪುಲೆ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವ್ ಇದ್ದೀರಿ? ಎಂಕ್ಲೆಗ್ ಪಾಲಕ್ ಪನ್ನೀರ್ ಆ್ಯಂಡ್ ಪರೋಟ ಬನ್ನೊಂದುಲ್ಲೆರ್. ವಾವ್, ಸೂಪರ್. ಸತೀಶ್ ಇಮ್ಮಡಿ ಪುಲಿಕೇಶ್ ಬತ್ತೇರು. ಹಾಯ್ ಸತೀಶ್ ಅಣ್ಣ, welcome to live. ಹೇಗಿದ್ದೀರಿ? Thank you so much. ನಮಸ್ಕಾರ ಕನ್ನಡಿಗರೇ, ಎಂಚ ಉಲ್ಲರ್ ಪನೊಂದುಲ್ಲೆರ್. ಯಾನ್ ಸೌಖ್ಯ ಬ್ರೋ, ಈರ್ ಎಂಚ ಉಲ್ಲರ್? ಒಲ್ಪದಾರಿ ಈರ್? ಬೊಕ್ಕ ನಮ್ಮ ಚಾನೆಲ್ಗೆ ಫಸ್ಟ್ ಟೈಮ್ ಬೈದಾರು, ಚಾನೆಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಅಂಚೆನೆ ಒಂಜಿ ಲೈಕ್ ಕೊರ್ಲೆ, ಕಾಮೆಂಟ್ ಪಾಡ್ಲೆ. ವಿಡಿಯೋ ಪೂರ ಪಾಡ್ದ, ಇನ್ನಿಲ ಒಂಜಿ ಭಜನೆದ ವಿಡಿಯೋ ಪಾಡ್ದ, ತೂಲೆ, ಸಪೋರ್ಟ್ ಮನ್ಪುಲೆ. ಬೊಕ್ಕ ಎಂಕ್ಲೊಂಜಿ ಪಿನ್ ಐಡಿಗ್ಲ ಸಪೋರ್ಟ್ ಮನ್ಪುಲೆ. ಶಶಿಕಾಂತ್ ಅಣ್ಣೆ, ಕೆಲವರ್ನ ರಾತ್ರಿ ಲೈವ್ ಇಪ್ಪುನಿ ಪುಲ್ಯ ಮುಟ್ಟ ರಂದಿ. ದುರ್ಗಕ್ಕ, ಎನ್ನ ಅಮ್ಮನ ಲೆಕ್ಕ ಸಮಾಧಾನ ಪನೊಂದಿತ್ತೇರಿ ಲೈವ್ ಪನೊಂದುಲ್ಲೆರ್. ಅಂದೆ, ಅವಂದು ಆರು ಮನ್ಪೇರು. ಶ್ರೀ ದುರ್ಗಕ್ಕ ಆರು ಇಜಿಂಡಲ ಒಂಜಿ ರಡ್ಡ್ ಜೋಕುಲು ಅಮ್ಮತ್ತ ಆರು. ಅರೆಗ್ ಅವು ಫೀಲಿಂಗ್ ಬರ್ಪುಂಡು ಬರ್ಪುಂಡು ಪಂಡ ಎಕ್ಸ್ಪ್ಲೈನ್ ಮನ್ಪೇರು ಅಂಚ. ನಮಕ್ ಪೂರ ಅಂಚ ಆತ್ ಗೊತ್ತಾಪುಜಿ ಅಂಚ. ಶೆಟ್ರೆ, ಇರೆನ ಕಷ್ಟಗ್ ಪರಿಹಾರ ಆತಿಜೆಗೆ ಏನೊಂದುಲ್ಲೆರ್. ಮಾದೇವನ ನವೀನ್ ಬ್ರೋ, ಊಟ ಆಯ್ತಾ ಅಂತ ಕೇಳ್ತಿದ್ದಾರೆ. ನಮ್ಮದು ಊಟ ಆಗಿಲ್ಲ ಸರ್, ಇನ್ನಾಗಬೇಕು. ವಾಸ್ಕೋಡಿಗಮ್ಮ ಬತ್ತೆರ್ ಪನೊಂದುಲ್ಲೆರ್ ಸಂತು ಕೋಟ್ಯಾನ್. ಒಲ್ಪರ್ದಿ ಸತೀಶ್ ಮತ್ತೆ ಸತೀಶನ್ನೇ ಓಕೆ ಪನೊಂದುಲ್ಲೆರ್. Thank you so much. Kannada ಕನ್ನಡಿಗರನ್ನು ಬೆಳೆಸಿ, ಕನ್ನಡಿಗರನ್ನು ಉಳಿಸಿ. ಹೌದೌದು, ಅದು ನಾನು ಯಾವಾಗಲೂ ಹೇಳ್ತಾ ಇರ್ತೇನೆ. ಹರೀಶಣ್ಣ ಬಂದರು. ಹಾಯ್ ಹರೀಶಣ್ಣ, welcome to live. ಹೇಗಿದ್ದೀರಾ? Thank you so much ಬಂದಿದ್ದಕ್ಕೆ. ಲೈವ್ಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಮತ್ತು ಸಬ್ಸ್ಕ್ರೈಬ್ ಮಾಡದಿದ್ದರೆ ಸಬ್ಸ್ಕ್ರೈಬ್ ಮಾಡಿ, ಒಂದು ವಿಡಿಯೋ ನೋಡಿ, ಕಾಮೆಂಟ್ ಹಾಕಿ. ವೇದಾದ್ಯಕ್ಕೆ ಇರ್ನ ಪಂಡಿಜರ್ ಏಪ ಅಂದನ್ನ? ಅವು ಡಿಸೆಂಬರ್ ಡಿ, ಡಿಸೆಂಬರ್ 12ಕ್ಕೆ, ಡಿಸೆಂಬರ್ 12. ಮಾರ್ಕ್ ಮಂತಿಲೆ. ಗಿಫ್ಟ್ ಪುರ ಕಡಪುರ ಕಡಪುರ ಸುರ ಪ್ಳಿತ್ತೇನೆ. ನಾನು ಸಂಜೆ ಪಲಾವ್ ತಿಂದೆ, ಬಂಜಿ ಗಟ್ಟಿ ಆಗಿದೆ. ಆ ಸೇಮ್, ನನಗೂ ಅಶ್ ಹಾಗೆ, ಅದಕ್ಕೆ ಊಟ ಮಾಡಲಿಲ್ಲ ನಾನು. ದುರ್ಗಕ್ಕ, ಶಶಿಕಾಂತ್ ಬ್ರೋ, ವನಸಾಂಡೆಗೆ ಏನಂದಿಲ್ಲೇರಿ? ಹರೀಶ್ ಅನ್ನೇ ಲೈಕ್ ಡನ್ ಬ್ರದರ್ ಬಂದಂದು. Thank you so much Harish bro. ಯಾವ ಊರು ನಿಮ್ಮದು? ಎಲ್ಲಿ ಅವರು ನೀವು? ದುರ್ಗಕ್ಕ, ಈರಿ ಎನ್ನ ಪಾಲ್ದ ದೇವೇರ್ ಪಣೊಂದುಲ್ಲೆರ್. ಓ ಅಂದೆ, okay okay, very good, very good, very good. ಅರ್ನ ಪುದರ್ಡೆ ದುರ್ಗಾ ಅಂದುಂಡತೆ. ಹೊರ ಇಂಚ ಉಂತುಲೆ ದುರ್ಗಕ್ಕ ಕಾಂಡೆ. ಶೆಟ್ರೆ, ನವೀನ್ ಬ್ರೋ ಪನ್ನಿಂಡ ಪನ್ನಿನಂದ ಪೋಯ್ಜರ ಪೋಯ್ಜರೆ? ಶೆಟ್ರೆ, ನವೀನ್ ಬ್ರೋ ಪನ್ನಿನಡೆ ಪೋಯ್ಜ? ಆ ಯಾನ್ ಪನ್ನಡೆ ಪೋಯ್ಜರ ತಾರ್? ಅಡೆ ಪೋಯ ಡೈರಿಗೆ ಯಾನ್ ಪಂಡೆ 80% ಇರೆಗ್ ಪ್ರಾಬ್ಲಮ್ ಸಾಲ್ವ್ ಆಪುಂಡು. 100% ಪನೊಲಿ ಆಂಡಲ 80% ನಮ್ಮ ಪನ್ಪಿ. ಸಂತಕೋಟೆಯನ್ನು ಒಂಜನೆ ಪುಲಿಕೇಶಿ ಬತ್ತೆ ಫೋನಾಗ ಒಲ್ಪ ಬರ್ತೇರು ಗೊತ್ತಾಯ್ತು ಪನೊಲಿ. ದುರ್ಗಕ್ಕ, ನವೀನ್ ಬ್ರೋ ಅಂತ ಹೇಳ್ತಂದುಲ್ಲೇರು. ಹರೀಶಣ್ಣ, ನಿಮ್ಮದು ಯಾವರು? ನಮ್ಮದು ಮಂಗಳೂರು ಸರ್, ನಿಮ್ದು ಯಾವರು? ಅಡೆ ವರ ಪೋಲೆ ಸೆಟ್ರೆ ಪನೊಂದುಲ್ಲೆರ್. ಅಂದಂದ ಆರ್ ಪೋಡಿ, ಅವು ಭಾರಿ ಫೇಮಸ್ ಅವಳು ಪೋಡಿಗೆಗೆ ಜಾಸ್ತಿ. ಶೆಟ್ರೆ, ಎಂಕ್ ರೂಟ್ ಗೊತ್ತಾಯ್ಜಿ ಪನೊಂದುಲ್ಲೆರ್. ರೂಟ್ ಗೊತ್ತುಜ್ಜಿ ಅಂದೆ, ಯಾನ್ ಪನ್ಪೆ. ಈರ್ ಒಲ್ಪ ಪುಣಿ? ಉಡುಪಿಡ? ಉಡುಪಿರ್ದು ಬಿ ಸಿ ರೋಡ್ಗೆ ಬಲೆ. ಬಿ ಸಿ ರೋಡ್ ಒಂಜಿ ರಾಜಲಕ್ಷ್ಮಿ ಬಂದು ಬಸ್ ತಿಕ್ಕೊಂಡು ಐಟ್ ಕುಲ್ಯಡ್ದು ಅಕ್ಲ ಡ್ರೈವರ್ ಜಿನ ಕಂಡಕ್ಟರ್ ಪಂಡಾಂಡು, ಆ ಬೆಂಜನ್ ಪದ ಒಂಜಿ ಭದ್ರಕಾಳಿ ದೇವಸ್ಥಾನ ಉಂಡು, ಅವ್ಳು ಜಪಡಾಲೆ ಅಂದ, ಅವ್ಳು ಜಪಡಾವೆ. ಚಂದುಕೋಟೆ, ನಮ್ಮದು ಕಾರ್ಕಳ ಪನೊಂದುಲ್ಲೆರ್. ಹರೀಶನ್ನೆ ಹಾಸನ್ ಪನೊಂದುಲ್ಲೆರ್. ಶಶಿಕಾಂತ್ ಆರ್ ಏರ್ನ ಪುರ ಅಭಿಮಾನಿ ಪನೊಂದುಲ್ಲೆರ್. ಏರಿ ಎಕ್ಸ್ಪ್ಲೋರ್ಸ್ ಬ್ರಹ್ಮಾವರ ಪನೊಂದುಲ್ಲೆರ್. ಆ ಬ್ರಹ್ಮಾವರಣ, ಬ್ರಹ್ಮಾವರದ್ದು ಬಿ ಸಿ ರೋಡ್ ಬರಲಿ ಅತ್ತೆ, ಎಕ್ಸ್ಪ್ರೆಸ್ ಬರೆ. ವೇದೋತೆಕ್ಕ, ಎನ್ನ ಮೆಸೇಜ್ ಇರೆಗ್ ಲೇಟ್ ಬರ್ಪುಂಡು ಅಣ್ಣ. ಅಂದೆ, ಎನ್ನ ಮೆಸೇಜ್ ಲೇಟ್ ಬರ್ಪುಂಡು, ನೆಟ್ವರ್ಕ್ ಇಜ್ಜ ಅಂಚಾದ್. ಸತೀಶ್, ಓ ಸತೀಶ್ ಅನ್ನೇನಾ? ಅಂದಂದು ಯಾರು ಮೆಸೇಜ್ ಪಾಡ್ದು ಪೋಯಿನ ಅಂದು. ತೂಕ ಆರು ವಿಡಿಯೋ ತೂವೊಂದುಪ್ಪೇರು, ಬರುವೇರು ತೂಕ. ಪ್ರಜ್ವಲ್ ಬೈ ಬತ್ತೀರು. ಪ್ರಜ್ವಲ್ ಅಣ್ಣ, welcome to live. ಎಂಚ ಉಲ್ಲರ್? Thank you so much ಬತ್ತಿನಿಕ್. ಸರ್ ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪುಲೆ ಸರ್. ಓಕೆ, ಇನಿ ಒಂಜಿ ವಿಡಿಯೋ ಬಾರ್ದೆ ಸರ್, ಅವೆಲ್ಲ ತೂದು ಸಪೋರ್ಟ್ ಮನ್ಪುಲೆ. ಅಂಚನೆ ಪಿನ್ ಐಡಿಗೆ ಒಂಜಿ ಕನೆಕ್ಟ್ ಆತಿಜಡ ಪಿನ್ ಐಡಿಗೆಲ ಕನೆಕ್ಟ್ ಆಲಿ. ಸಂತೊಂಡೆ ಬತ್ತೇರು ಮುಲ್ಪ ಬಾಲೆ ಪದೆಮಟ್ಟ ಈಶ್ವಾಮಿ ಉಳ್ಳೇರು ಪನೊಂದುಲ್ಲೆರ್. ಮುಲ್ಪ ಬಲೆ ಪದೆಮಠ ಸ್ವಾಮಿ ಉಳ್ಳೇರು, ಮುಲ್ಪ ಬಾಲೆ ಪದೆಮಠ ಸ್ವಾಮಿ ಉಳ್ಳೇರು. ಅವೇರಿಯೇ ಪ್ರಜ್ವಲ್ ರೈ, ಊಟ ಆಯ್ತಾ? ಏನು ಸಮಾಚಾರ? ಏನಿತ್ತು ಇವತ್ತು? ನಿಮ್ಮ ಹೆಂಡತಿ ಮಕ್ಕಳು, ಅಪ್ಪ ಅಮ್ಮ ಎಲ್ಲ ಹೇಗಿದ್ದಾರೆ? ಎಲ್ಲರೂ ಹುಷಾರಾಗಿದ್ದಾರೆ. ನಮ್ಮದು ಊಟ ಆಗಿಲ್ಲ ಸರ್, ಇನ್ನು ಮಾಡಬೇಕಷ್ಟೇ. ನೀವು ಆಯ್ತಾ? ನಿಮ್ದು ಆಯ್ತಾ ಊಟ? ಲೈಕ್ ಕೊಡದವರು ಒಂದು ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ. ಲೈಕ್ ಕೊಡದವರು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ದುರ್ಗಕ್ಕ ಶೆಟ್ರೆ ಈರು ಓರ ಹಳೆಂಗಡಿ ಕೃಷ್ಣ ಪೂಜಾರಿ ನಡೆ ಪೋಲೆ ಅರೆಡ ಈರೆನ ಸಮಸ್ಯೆ ಪಲ್ನೆ ಅವು ದಾದ ಪನ್ಪೇರು ತೂಲೆ ಪನೊಂದುಲ್ಲೆರ್. ಕುಡ್ಲದ ಕುಡ್ಲಡ್ಲ ಬರೋಲಿ ಪನೊಂದುಲ್ಲೆರ್. ಆ ಕುಡ್ಲಡ್ದಲ ಬರೋಲಿ ಅಂದಂದೆ. ಪ್ರಜ್ವಲ್ ಮಲ್ತೆ ಶೂರ್ ಪನೊಂದುಲ್ಲೆರ್. Thank you so much, bro. Harish, ಏನು ಮಾಡಿಕೊಂಡು ಇದ್ದೀರಾ ಬ್ರದರ್ ಕೆಲಸ? ನಾನೊಂದು ಆಫೀಸಲ್ಲಿ ಸಣ್ಣ ಕೆಲಸ, ಇದು ಅಡ್ಮಿನ್ ಕೆಲಸ ಮಾಡ್ತಾ ಇದ್ದೇನೆ ಸರ್. ಶೆಟ್ಟಿ ಎಕ್ಸ್ಪ್ಲೋರ್ಸು ಪಾದೆಮಠ ಎನ್ನ ಅಮ್ಮನ ಇಲ್ಲ ಪನೊಂದುಲ್ಲೆರ್. ಅಂದೆ, ಓಕೆ ಓಕೆ ಓಕೆ. ಅಜ್ಜಿಲ್ ಕುಡ್ಲಾರ್ದಲ ಬಲೆ, ಬಿ ಸಿ ರೋಡ್ದಲ ಬಲೆ, ತಿಕ್ಕುನು ರಾಜಲಕ್ಷ್ಮಿ. ಸಂತೋನಿ ಈರು ನೀರು ಪರ್ಲೆಕ್ಕ ಗಂಗಸರ ಪರಿಯರ್ಡ ಪರಿಯರ್ಡತೆ ಒಣ ನೀರು ನೀರು ಪರ್ಲೆಕ್ಕ ಗಂಗಸರ ಪರಿಯರ್ಡತೆ ಒಣದಲ್ಲಿ ಪರ್ಪುಜಿ ಈತ ಗಂಗಸರ ಪರ್ನೆ ಮಾಲ್ದು ಕುರ್ಸೂರು ತಿರ್ತುದಿದ್ವು. ಅರ್ಧ ಗಂಟೆ ನೆಲಟ್ಟಿತ್ತದ್ವಿ ಲೈವ್ ನೆಲಡ್ದು ಬಂತು ದೊಡ. ಎನ್ನ ಕರ್ಮ ಎಂಕ್ ಸಾಕಾಂಡ್ ಆಪಿನಿ ಸೈಕ ಅಂದೆ ಆಪಿನಿ ಯಬ್ಬ. ಅಂಚಪುರ ಯೋಚನೆ ಮನ್ಪೊಚ್ಚಿ ಬ್ರೋ, ಪಾಸಿಟಿವ್ ಆದುಪ್ಪುಲೆ. ಈರ್ ಯೂಟ್ಯೂಬ್ ಸ್ಟಾರ್ಟ್ ಮನ್ಪುಲೀರಪ್ಪ, ಸರಿ ಆಪುಂಡು ಪೂರ. ಹರೀಶ್ ಮೇ ಮಂಗಳೂರು ಮಳೆ ಇದೆಯಾ ಸರ್? ಮಂಗಳೂರಲ್ಲಿ ಇನ್ನು ಮಳೆ ಇಲ್ಲ, ಆಯ್ತು, ಮುಗೀತು. ನಿಮ್ಮೂರಲ್ಲಿ ಉಂಟಾ ಮಳೆ? ಮಳೆ ಬಂತು ಮಳೆ ಮಳೆ ಬಂತು, ಹನಿ ಹನಿಯಾಗಿ ಬಂದಿತು, ಬಾನಿಂದ ಕಾಯೂರ ಸೆರೆಯ ತುಂಬಿತು. ನವೀನ್ ಬ್ರೋ, ಈರ್ ನೀರು ಪರಂದೆಪ್ಪುಲೆ ಚಾನಲ್ ಮೋನೋ ಮಲ್ತೀನಿ ಐತೆ ಅತ್ತ. ಒಂದೇ ಅಣ್ಣ ದೇವರದೇ ಆತ. ಬೇಗ ಬೇಗ ಆಯ್ನ ಪೂರ ದೇವರದೇ ಎಂದ ಬರೋಡೆ. ರಡೆ ಮೂಜಿ ತಿಂಗಳ್ಡೆ ಪೂರ ಎನ್ಮನು ಎನ್ನ ಪೋಯ್ ಡಿಸೆಂಬರ್ ಸೆಪ್ಟೆಂಬರ್ ಅಷ್ಟಮಿದ ಪಗೆ ಚಾಲು ಮಂತಿತ್ತೈತೆ. ಮುರಣಿ ಜೂನ್ ಮುಟ್ಟ ಎನ್ಮನುದು ವಾಚಾವರ ಅದಿತ್ತೀನಿ. ಶಂತನ್ನೆ ನಮ ದೀಂಡ ಒಲ್ಪ ಬರ್ಸ ಬರುವ. ವೆಂಕಿ ಗೌಡ ಬರ್ತೀರಾ? ಈ ವೆಂಕಿಯನ್ನ, welcome to live. ಹೇಗಿದ್ದೀರಾ? Thank you so much ಲೈವಿಗೆ ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡದಿದ್ದರೆ ಸಬ್ಸ್ಕ್ರೈಬ್ ಮಾಡಿ ಮತ್ತು ಒಂದು ಪಿನ್ ಐಡಿಗೆ ಸಹ ಕನೆಕ್ಟ್ ಆಗಿ. ದುರ್ಗಕ್ಕ ಶೆಟ್ರೆ ಈರು ಸರಿ ಉಲ್ಲರೆ ಈರಿನ ಮನಸ್ಸುರುಡು ಪೂರ ಬೊರ್ಚಂದಿನ ಪಿದೆ ದೆಪ್ಪುಲೆ ಅಂದ್ ಬೊಕ್ಕ ಬೊರ್ಚಂದಿನ ಯೋಚನೆ ಮನ್ಪೊಚ್ಚಿ. ಏಪಲ ಇರೆಗ್ ಮನಸ್ಸು ಫ್ರೀ ಇಪ್ಪುನಾಗ ಸೀದಾ ಭಜನೆ ಬನ್ನಿ. ತುಳುವ ನಾಡ ಧರ್ಮ ತುಡರು ದೈವ ಕೊರಗಜ್ಜ, ಪಂಚವರ್ಣದ ಮನ್ನ ಕಣ್ಣು ಸತ್ಯ ಕರಿಯಜ್ಜ ಅಂಚ ಪಣಂದು ಬೋಲೆ ಪೂರ ಸರಿ ಆಪುಂಡು ತೂಲೆ. ಅಂದ್ ನವೀನ್ ಬ್ರೋ, ದೇವೆರ್ನ ದೇವ ದೇವೆರ್ನ ದಯೆ ಪಣೊಂದುಲ್ಲೆರ್. ಶಶಿಕಾಂತನ್, ಇಲ್ಲಿ ಫುಲ್ ದೊಂಬು ಇದೆ, ಸೆಕೆ ಜಾಸ್ತಿ ಪಣೊಂದುಲ್ಲೆರ್. ಕೌಶಿಕ್, how to say you speak very well in Tulu? ಈರು ಬಾರಿ ಸೋಕು ಪಾತೆರುವರು. You want to say me? ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಲೈವ್ಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಈರು ಪೋಡಿಗೆ ಆನಗ ಎನ್ನ ಪ್ಲೇ ಲಿಸ್ಟ್ ಇರ್ನಾಯ್ ಬೊಕ್ಕ ಎನ್ನಲುಂಡು ಬೋಡುಂಡಾವೆ. ಈರು ಬಾರಿ ಸೋಕು ಬಾರಿ ಪಾತೇರುವರು ಮಾರ್ರೆ ಇರು. ನಾನು ದಾದಾದ ಬರೆದು ಪೊಕ್ಕಡೆ ದಾದಾದವ ಬೊಕ್ಕ ಪಾತೇರುವರು ಪಾತೇರುವರು. ಪಿ ಎ ಟಿ ಪಾತೆ E you are V A R ಪಾತೇರುವರ ಬರೆಯುವರು. ಓಕೆ, ಅವು ಬರೇಪಿ ನಿಂದಾಂಡು. Thank you so much, thank you. Thank you for your comments. Shashikant ಅಣ್ಣ ತೆಲ್ ತೆಳ್ತೊಂದುಲ್ಲೆರ್ ದಾದಾಂಡ್ ಶಶಿಕಾಂತ್ ಅಣ್ಣ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಪಾತೇರ್ವಾರ್. ಹಾಂ, ಕರೆಕ್ಟ್ ಕರೆಕ್ಟ್, ನಾವು ಓಕೆ. ಶಶಿಕಾಂತ್ ಅಣ್ಣ ಬ್ರೋ ಈರು ಅಕೌಂಟ್ ಕುಲ್ಲೆ ಅವೇ ಪನೊಂದುಲ್ಲೆರ್. ಶಶಿಕಾಂತ್ ಬ್ರೋ ಈರು ಅಕೌಂಟ್ ಕುಲ್ಲೆ ಅವೇ ಪನೊಂದುಲ್ಲೆರ್. ಪ್ಲೇಲಿಸ್ಟ್ ಏತ್ ತೂಪಿನಿ. ಪಾಪ ಅರೆಗ್ ಪ್ಲೇಲಿಸ್ಟ್ ತೂತುದು ಬಚ್ಚಿನಂದು ಪ್ಲೇಲಿಸ್ಟ್ ತೂತುದು ವಾಚ್ ಅವರ್ ಆಪುಂಡಿ. ಐಕ್ ಬೋಡಾದ್ರೆ ಆರ್ ಪನ್ಪಿನಿ ಅವೇ ಏತ್ ಪ್ಲೇಲಿಸ್ಟ್ ತೂಯರ್ ನಿಕುಲು ಗಡಿ ಗಡಿ ತೂಲೆ ಬೋಡಣ್ಣ. ನಿಕುಲು ಓಡೆಲ ಟ್ರಾವೆಲ್ ಮನ್ಪುನಗ ಚಾಲುದಿಲೆ, ಬೊಕ್ಕ ಮೀಯರ ಪೋನಗ ಚಾಲುದಿಲೆ, ಬೊಕ್ಕ ಓಡೆಲ ಪೋನಗ ಕುಂಟಾಡ್ದೇರ ಪೋಯಡ ಚಾಲುದಿಲೆ, ತೋಟ ತಿರ್ಗೆರ ಪೋಪಡ ಚಾಲುದಿಲೆ ಅಂಚ. ಯಾನ್ ಸಾಧಾರಣ ಪ್ಲೇಲಿಸ್ಟ್ ತೂಯನ ಅಂದಿರ್ನ. ಏತಾಂಡಿರ್ನ ದುರ್ಗಕ್ಕ ಏತಾಂಡು ನನ್ನ ಏತು ಬಾಕಿ ಉಂಡು. ಬಸವರಾಜ್ ಬರ್ತೀರಿ. Hi Basavaraj bro, welcome to live. ಹೇಗಿದ್ದೀರಾ? Thank you so much ಲೈವ್ಗೆ ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಅಂದರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ, ಮತ್ತು ವಿಡಿಯೋ ಎಲ್ಲ ನೋಡಿ ಕಾಮೆಂಟ್ ಮಾಡಿ ಸಪೋರ್ಟ್ ಮಾಡಿ ನಮಗೆ. Thank you so much ನಿಮಗೆ. ಮತ್ತು ಒಂದು ಪಿನ್ I D ಹಾಕಿದ್ದೇವೆ, ಅದಕ್ಕೆ ಸಹ ಒಂದು ಸಬ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಅಕೌಂಟ್ ಅವು ಅಕೌಂಟ್ ಹತ್ತಿ ಎ ಸಿ ಅವು ಅಕೌಂಟ್ ಹತ್ತಾ? ಓಕೆ, ಎ ಸಿಯಾ? ಓಕೆ, ಸಾರಿ ಸಾರಿ ಅವೇ. ఒక దాదా ಸ್ಪೆಷಲ್ ದುರ್ಗಾ ಕೈರೆಗ್ ರಾತ್ರೆಗ್ ಕೇಂದಿನಿ ಚನ್. ಬನ್ನಿ ಬನ್ನಿ ಜನರೇ, ಲೈವಲ್ಲಿ ಯಾರೆಲ್ಲ ಇದ್ದೀರಾ ಲೈವಿಗೆ ಒಂದು ಲೈಕ್ ಕೊಡಿ, ಹಾಗೆಯೇ ಸಪೋರ್ಟ್ ಮಾಡಿ. Shashikant bro, Naveen bro, thank you. ಅಂದ್ರೆ ಎಂಕುಲು ಇರೆಗ್ ಸಪೋರ್ಟ್ ಬಂತೊಂದೆಪ್ಪು ಏಪಲ ದಾಲ ಪೋಡಿಚ್ಚಿ ಈರ್ಲ ಎಂಕ್ಲೆ ಸಪೋರ್ಟ್ ಬಂತೊಂದೆಪ್ಲೆ. ಮೋನೋ ಆವಡ್ ದಾದಲ ಆವಡ್, ಮೋನೋ ಆವಡ್ ಡೋನೋ ಆವಡ್ ಪೂರ ಆವಡ್ ಸಪೋರ್ಟ್ ಮಂತೊಂದೆಪ್ಪು ನಮ್ಮ ಮಾವೆ. ಶಶಿಕಾಂತನ ಅಕೌಂಟ್ ಬೋರ್ಡ್, ಅಕೌಂಟ್ ಬೋರ್ಡ್ ಇಜ್ಜಿಂಡಲ್ಲ, ಸೆಕೆ ಜಾಸ್ತಿ ಉಂಡು ಪನೊಂದು. ಎ ಸಿ ಬೋರ್ಡ್ ಇಜ್ಜಿಂಡಲ್ಲ. ಶ್ರೀದುರ್ಗಕ್ಕ ರೆಡ್ ಸರ್ತ ನೂದ ಆತುಂಡು ಪನೊಂದು. ಓ ಅಂದೆ ನಲ್ಲ ಮಸ್ತ್ ಆವಡಿ ಅಪ್ಪೋ. ಇರು ಹಾರ್ಡ್ ವರ್ಕ್ ಪನ್ಪುಂಡು ನಲ್ಲ ಲೈವ್ ಲೈವೇ ವಿಡಿಯೋ ಇರೆಗ್ ಆತು ತಿಕ್ಕುಜಿ, ಆತು ವ್ಯೂಸ್ ಪೋಪು ಜತೆ. ಎನ್ನ ಒಂಜಿ ಸಾರ್ತ 200 ಸಬ್ಸ್ಕ್ರೈಬರ್ ಉಲ್ಲೆರ್ ಮಾರ್ಯಾಂಡ ವಿಡಿಯೋ ವ್ಯೂಸ್ ಬರ್ಪಿನಿ 100 ಖಾಲಿ. ಪೂರ ವಿಡಿಯೋ ಬನ್ನಗ ಪೊಜೆಂಕ್ ದಕ್ವೆರ್ ಅಂದಾಪುಂಡು ತೀರ್ತು. ಎಂಕ್ ಬೂತಾಯಿ ಫ್ರೈ ದಾಲ್ ರೈಸ್. ಓ ಅಂದೆ, ಓಕೆ ಓಕೆ ಓಕೆ. ನಂಬಿಹೆ ನಿನ್ನ ಪಾದ ಚರಣ ಕಾಯುವುದು ನಿನ್ನ. ವೇದೋದಕ್ಕ ಅಣ್ಣ, ಹಾಸನಾಂಬ ಟೆಂಪಲ್ ಪವರ್ಫುಲ್ಲು ದೇವಿ ಅನ್ನ. ವರ್ಷ ಈ ವರ್ಷ ದೀಪ ಹಚ್ಚಿದರೆ ನೆಕ್ಸ್ಟ್ ಅಕ್ಟೋಬರ್ 9 ತನಕ ಹಾಗೆ ಉರಿತಾ ಇರುತ್ತೆ ಅನ್ನ. ನೋಡಬೇಕು. ಓಕೆ ಬ್ರೋ, ಬಾಯ್. ವನಸಾಂಡ್ ಬಾಜಂದ ಕೆರಂಡು. Okay okay, thank you so much ದುರ್ಗಕ್ಕ, support ಮಂತಿನೇಕ್. ಎಲ್ಲೆಲ್ಲ ಕಾಂಡ ಇಜ್ಜಾತೀರ್ನ ಲೈವ್ ಪಂಡ. ಓಕೆ, 41 ಲೈಕ್ ಡನ್ ಅನ್ನ ಬಂದು ನಂದು 41 ಅಣ್ಣ. Thank you thank you. ಬನ್ನಿ ಬನ್ನಿ ಜನರೇ, 50 ಮಾಡುವ ಬೇಗ, ಮತ್ತೆ ನಾವು ಸಮಲಗೋಣ. ಎಂಕಲ ಚೂರು ತರಬೇನೆ ಉಂಡು. ಶೆಟ್ರೆ ಬಾಯ್, ಟೇಕ್ ಕೇರ್ ಪನೊಂದುಲ್ಲೆರ್. ಆರ್ ಪೋದಾತನ ಅಂದೆ ಕಡೆ. ಶಶಿಕಾಂತ್ ಅನ್ನೆ ಬಾಯ್ ಅಕ್ಕ ಪನೊಂದುಲ್ಲೆರ್ ದುರ್ಗಕ್ಕಗ್. ಬನ್ನಿ ಜನರೇ, ಬನ್ನಿ. ಯಾರೆಲ್ಲ ಮಾತಾಡಿಲ್ಲ, ಪ್ಲೀಸ್ ಮಾತಾಡಿ. ಮೇಲೆ ಕೂತ್ಕೊಳ್ಳುವುದು ಪ್ರಯೋಜನ ಏನು? ಕೆಳಗೆ ಬಂದು ಒಂದು ಹಾಯ್, ಹೆಲೋ ಅಂತ ಹೇಳಿ ಮಾತಾಡಿ ಸ್ವಲ್ಪ. ಇಲ್ಲದಿದ್ರೆ ನಾವೊಂದು ಪಡ್ಯ ಆಡುವ, ಪಡ್ಯ. ಮಾತಾಡೋಣ. ರಕ್ಷನ್ ಕುಲಾಲ್ ಬಂದರು. ಹಾಯ್ ರಕ್ಷನ್ ಕುಲಾಲ್. ಯಾರು ಇಲ್ಲ ಅಂತ ನಾನು ಪದ್ಯ ಆಡುವ ಅಂತ ಹೋಗಿದ್ದು ಈಗ. ಮತ್ತೆ ಹೇಗಿದ್ದೀರಿ? ಊಟ ಆಯ್ತಾ ನಿಮ್ಮದು? ನಿಮ್ಮ ತಮ್ಮನೇಲಿ ಭಾರಿ ಖುಷಿ ಆಯಿತು ನೋಡಿ ನನಗೆ. ಹಾಗೆ ಒಳ್ಳೆ ಒಳ್ಳೆ ತಮ್ಮನೇಲಿ ಮಾಡಿಕೊಡಿ ನಮಗೆ. ಶಾಂತ ಶಶಿಕಾಂತ್ ಅನ್ನೇ ತೆಲ್ತೊಂದುಲ್ಲೆರ್, ಸಪೋರ್ಟ್ ಮಂತೊಂದುಲ್ಲೆರ್ ಶಶಿಕಾಂತ್ ಅನ್ನಿ. ನಮ್ಮೂರ ಯುವರಾಣಿ. ಆ ಇಜ್ಜಿ ಎಲ್ಲೆ ಸಂಕಷ್ಟ ಚತುರ್ಥಿ ಬೊಕ್ಕ ಕ್ಯಾಟರಿಂಗ್ ಉಂಡು. ಬಾಯ್ ಆಲ್ ಒನ್. Okay okay okay, no problem. ನಮ್ಮೂರ ಯುವರಾಣಿ ಕಲ್ಯಾಣವಂತೆ, ವರನ್ಯಾರು ಗೊತ್ತೇನೆ ಕೋಗಿಲೆ, ಶುಭ ಕೋರಿ ಹಾಡೋಣ ಬಾ ಕೋಗಿಲೆ. ಮಾಂಗಲ್ಯದಿಂದ ನಂಟಾದರು, ಮಾಂಗಲ್ಯದಿಂದ ನಂಟಾದರು, ಮನಸೇರೋ ಮದುವೇನೆ ಸುಖವೆಂದರು. ನಮ್ಮೂರ ಯುವರಾಣಿ ಕಲ್ಯಾಣವಂತೆ, ವರನ್ಯಾರು ಗೊತ್ತೇನೆ ಹೋ ಕೋಗಿಲೆ, ಶುಭ ಕೋರಿ ಹಾಡೋಣ ಬಾ ಕೋಗಿಲೆ. ಒಳ್ಳೆ ದಿನ ಗಳಿಗೆಯ ಕೂಡಿಸಿ, ತೆಂಗು ಬಾಳೆ ಚಪ್ಪರವ ಹಾಕಿಸಿ, ನೂರಾರು ಮನೆಗೋಗಿ ಶುಭ ಕಾರ್ಯಕ್ಕೆ ಕೂಗಿ ಕರೆದಾಗಲೇ ಮದುವೆ. ಸರಿಗಮ ಪಧನಿಸ ಊದಿಸಿ, ತರ ತರ ಅಡಿಗೆಯ ಮಾಡಿಸಿ, ಮಾಂಗಲ್ಯ ಬಿಗಿದಾಗ, ಗಟ್ಟಿ ಮೇಳ ಬಡಿದಾಗ, ಅಕ್ಷತೆಯಲ್ಲೇ ಮದುವೆಯೇ. ನಿಜವಾಗಿ ನನಗೇನು ತೋಚದೆ, ಹೇಳಮ್ಮ ನೀನೆಂದು ಕೇಳಿದೆ. ಮನಸೊಂದೆ ಸಾಕಂತೆ ಸಾಕ್ಷಿಗೆ, ಅರಿಶಿನವೇ ಬೇಕಂತೆ ತಾಳಿಗೆ. ಹೇಳಿದ್ದು ಸತ್ಯ, ಹೇಳಿದ್ದು ಸತ್ಯ, ಸುಳ್ಯಾವುದೇ ಕೋಗಿಲೆ. ಮಾಂಗಲ್ಯದಿಂದ ನಂಟಾದರು, ಮನಸೇರೋ ಮದುವೇನೆ ಸುಖವೆಂದರು. ನಮ್ಮೂರ ಯುವರಾಣಿ ಕಲ್ಯಾಣವಂತೆ, ವರನ್ಯಾರು ಗೊತ್ತೇನೆ ಹೋ ಕೋಗಿಲೆ, ಶುಭ ಕೋರಿ ಹಾಡೋಣ ಬಾ ಕೋಗಿಲೆ. ನನ್ನನೊಂದು ಬೊಂಬೆ ಎಂದು ಮಾಡಿದ, ಸರಿ ತಪ್ಪು ತಿಳಿಸದೆ ದೂಡಿದ. ಸಿರಿಯಾಳು ಮನೆಯಲ್ಲಿ ಮನೆಯಾಳು ನಾನೆಲ್ಲಿ, ನನ್ನ ಹಾಡಿಗೆ ಬೆಲೆಯೇ? ಹಣೆಯಲಿ ಬಡತನ ಗೀಚಿದ, ಬುದ್ಧಿ ಮೇಲೆ ಕಪ್ಪು ಮಸಿರಾಚಿದ. ತಲೆ ಹಾಕಿ ತೆಗೆಯೋನು, ಹಸು ಹೆಮ್ಮೆ ಹರಿಸೋನು, ಸೋಪಾನೆ ಕೇಸರಿಯೇ. ಇರುಳಲ್ಲಿ ಬರಿಬಾವಿ ನೋಡಿದೆ, ಹಗಲಲ್ಲಿ ಹಾರೆಂದರೆ ಹಾರಿದೆ, ಆ ರಾತ್ರಿ ಗಂಟೆಂದರೆ ಹಾಕಿದೆ, ಈ ರಾತ್ರಿ ಹಾಡೆಂದರೆ ಹಾಡಿದೆ. ಕೈಗೊಂಬೆ ನಾನು, ಕುಣಿಸೋನು ನೀನು, ನಾ ಯಾರಿಗೆ ಹೇಳಲೆ? ಮಾಂಗಲ್ಯದಿಂದ ನಂಟಾದರು, ಮನಸೇರೋ ಮದುವೇನೆ ಸುಖವೆಂದರು. ನಮ್ಮೂರ ಯುವರಾಣಿ ಕಲ್ಯಾಣವಂತೆ, ಶಶಿಕಾಂತ್ ಅಣ್ಣ ಫುಲ್ ಸಪೋರ್ಟ್ ಉಲ್ಲರು. ವಿಶಾಲ್ ಡಿ ರಾಕ್ ಬತ್ತೀರ. Hi Vishal D rock, welcome to live. Thank you so much ಬತ್ತಿನಕ್. Like ಕೊಡ್ದು ಸಪೋರ್ಟ್ ಮನ್ಪ್ಲೆ. ವೇದಾಂತಿ ಅಕ್ಕ ಪುಂಡಿಗಾಸಿ ಮುಗಿನ ಹೇಂಡೇರು. ಪುಂಡಿಗಾಸಿ ಮುಗಿದಂಡಿ ವೇದಾಂತಿ ಅಕ್ಕ. ಸಂಪತ್ತನ್ನೇ ಪೋಯರ ಅಣ್ಣ ಬಂದಿತ್ತಾರೆ. ಆರು ಬತ್ತದ ಪೋತೀರಿ, ಇತ್ತ ಬರ್ಬೇರು ತೂಕ. ಒಂಜಿ ಗಂಟೆ ಬರ್ಪೇರಿ ಅಪ್ಪಲ. ಇತ್ತ ಪೋದು ಒಂಜಿ ಗಂಟೆ ಆಡ, ಅರ್ಧ ಗಂಟೆ ಆಡ. ದಿನಕರಣ್ಣೆ ಬತ್ತೀರು. ಹಾಯ್ ದಿನಕರಣ್ಣ, ನಮಸ್ಕಾರ, welcome to live. ಎಂಚ ಉಳ್ಳಾರು? Thank you so much ಬತ್ತಿನಕ್. ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪ್ಲೆ. ಅಂಚನೆ ಒಣಸಾಂಡೆ ಇರ್ನ ದಾದೆ ಗಜಿಪು. ಶಶಿಕಾಂತ್ ಅನ್ನೆ ಸೂಪರ್ ಸಪೋರ್ಟ್ ಬಂತಂದ್ರೆ. Thank you so much Shashikant bro, thank you so much. ಏರ್ ಲಜ್ಜಂದ ಬಗ್ಗೆ ಇರೋರಿಗೆ ಕುಲೊಂದು ಹಿಂಗೆ ಸಪೋರ್ಟ್ ಬಂತಂದ್ರೆ. Thank you so much. ಓಡೆ ಪೋಯರ್ ಪುರಂದು ಗೊತ್ತುಜಿ ಮಾತ್ರೆ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಲೈವ್ಗೆ ಒಂದು ಲೈಕ್ ಕೊಡಿ. ಹಾಗೆಯೇ ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ದಿನಕರನ ಇನ್ನೊಂದು ವೀಡಿಯೋ ಪಾಡ್ದೆ ಭಜನೆದ ತೂದು ಸಪೋರ್ಟ್ ಮನ್ಪ್ಲೆ. Thank you. ಅಣ್ಣ ಸಾತುಂಡು ಎಗ್ ಮಸಾಲ ಚಪಾತಿ ಓಕೆ. ಎನ್ನ ಅವನ ಸಾತುಜಿ ಬುರ್ಜಿ ಮಂತದೀತೆ ಅನ್ ಬ್ರೆಡ್ ಉಂಡು ಆತೆ ಚಪಾತಿ. ಯಾನ್ ನನ್ನ ಚಪಾತಿ ಕನ ಹೊಡಿಜಿ ನಾನು ಎಂಕ್ಲ ಬ್ರೆಡ್ ತಿಂದ್ರೆ ಜಾಸ್ತಿ ತಿಂದ ಬಂದಿ ಅಂತ. ಓಕೆ ಬಂದ್ರೆ ದಿನಕರಣ್ಯ, thank you sir, thank you. ಇರ್ನೆಲ್ಲ ಸಪೋರ್ಟ್ಗು ಮಾತೆಲ್ಲ ಬತ್ತು ಮಸ್ತ್ ಸಪೋರ್ಟ್ ಮಾಡ್ಬಿಡಕ್ಕೆ thank you. Nice live ಪಡೋದು ಶಶಿಕಾಂತ್ ಅನ್ನಿ, thank you so much sir support ಮಾಡ್ತಿದ್ದಕ್ಕೆ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಲೈವ್ಗೆ ಒಂದು ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ. Very good, very good. Fabulous. Thank you so much. ಜೊತೆಯಾಗಿ ಹಿತವಾಗಿ ಸೇರಿ ನಡೆವ, ಸೇರಿ ನುಡಿವ. ಜೊತೆಯಾಗಿ ಹಿತವಾಗಿ ಸೇರಿ ನಡೆವ, ಸೇರಿ ನುಡಿವ. ನನ್ನ ಬದುಕಲ್ಲಿ ನೀ ಎಂದು ಬೆಳಕಾಗಿರು, ನನ್ನ ಉಸಿರಲ್ಲಿ ನೀ ಎಂದು ಉಸಿರಾಗಿರು. ನಿನ್ನ ಬಿಡಲಾರೆ ನಾನೆಂದಿಗೂ. Thank you so much Shashikant ಅಣ್ಣ. ಬಾಯ್ ಬಾಯ್, ಟೇಕ್ ಕೇರ್. ಎಲ್ಲ ಬಲೆ. ಜೊತೆಯಾಗಿ ಹಿತವಾಗಿ ಸೇರಿ ನಡೆವ, ಸೇರಿ ನುಡಿವ. ನನ್ನ ಬದುಕಲ್ಲಿ ನೀ ಎಂದು ಬೆಳಕಾಗಿರು, ನನ್ನ ಉಸಿರಲ್ಲಿ ನೀ ಎಂದು ಉಸಿರಾಗಿರು. ನಿನ್ನ ಬಿಡಲಾರೆ ನಾನೆಂದಿಗೂ. ಆ ಬಾನ ನೆರಳಲ್ಲಿ, ಆ ಸೂರ್ಯನೆದುರಲ್ಲಿ, ಒಲವಿಂದ ನಾವೀಗ ಈ ಗಂಗೆ ದಡದಲ್ಲಿ ಒಂದಾಗಿ ಸವಿಯಾದ ಮಾತೊಂದ ನುಡಿವ. ಈ ಸಂಜೆ ರಂಗಲ್ಲಿ, ಈ ತಂಪು ಗಾಳೀಲಿ, ಜೊತೆಯಾಗಿ ನಾವೀಗ ಶಂಕರನ ಎದುರಲ್ಲಿ ಇಂಪಾಗಿ ಹಿತವಾದ ಮಾತೊಂದ ನುಡಿವ. ನೀನೇ ನನ್ನ ಪ್ರಾಣ, ನಮ್ಮ ಪ್ರಣಯ ಮಧುರಗಾನ. ನೀನೇ ನನ್ನ ಪ್ರಾಣ, ನಮ್ಮ ಪ್ರಣಯ ಮಧುರಗಾನ. ನಿನ್ನ ಬಿಡಲಾರೆ ನಾನೆಂದಿಗೂ. ಕನಸಲ್ಲಿ ಕಂಡಾಸೆ, ಕನಸಲ್ಲಿ ಇರುವಾಸೆ, ಎಲ್ಲವೂ ಒಂದೇನೆ. ನಿನ್ನನ್ನು ಪಡೆವಾಸೆ, ಇನ್ನೇನು ಬೇಕಿಲ್ಲ ನನ್ನನೇನಲ್ಲ. ಹಗಲಲ್ಲಿ ಕಂಡಾಸೆ, ಇರುಳಲ್ಲಿ ಬಂದಾಸೆ, ಎಲ್ಲವೂ ಒಂದೇನೆ. ನಿನ್ನೊಡನೆ ಇರುವಾಸೆ, ಬೇರೇನು ನಾ ಕೇಳೆ ನನ್ನನೇನಲ್ಲೇ. ಎಂದೂ ಹೀಗೆ ಇರುವ ನಾವು, ಎಂದೂ ಹೀಗೆ ನಲಿವ. ಎಂದೂ ಹೀಗೆ ಇರುವ ನಾವು, ಎಂದೂ ಹೀಗೆ ನಲಿವ. ನಿನ್ನ ಬಿಡಲಾರೆ ನಾನೆಂದಿಗೂ. ಲಲ ಲಲ ಲಲ. ಸೇರಿ ನಡೆವ, ಸೇರಿ ನುಡಿವ. ನನ್ನ ಬದುಕಲ್ಲಿ ನೀ ಎಂದು ಬೆಳಕಾಗಿರು, ನನ್ನ ಉಸಿರಲ್ಲಿ ನೀ ಎಂದು ಉಸಿರಾಗಿರು. ನಿನ್ನ ಬಿಡಲಾರೆ ನಾನೆಂದಿಗೂ. ಏರು ಮಾತ ಏರ್ ಲಜ್ಜೇರು ಮರ ಓಡೇರು ಪೂರ. ಯಾನ್ ರೆಡ್ ಒಣಸ್ ಪಡ ಅಂದ ಪಂಡದ ಒಂತೆ ಪಾತೆರ್ಲ ಬತ್ತಿನ ಕಡೆ ನಾರಾಯಣ ಬಾಬು ಅಂತ ಪಾತೆರ್ಲ ಅವೇ. ಮನಸ್ಸಿಜ್ಜಿ ಜಸ್ಟ್ ರಡ್ಡು ಬ್ರೆಡ್ ತಿಂದ. ವೇದಕ್ಕ ಬತ್ತೆ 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 ಓದುವೆ. ನವೀನನ್ನೇ ಬಗ್ಗದ ತೂದು ಬಗ್ಗದ ತೂದು ಏರ್ ಬತ್ತೀರ್ ಬಸತ್ತು ಏರ್ಲಚ್ಚ. ಸೂಪರ್ ಸೂಪರ್. ಬನ್ನಿ ಬನ್ನಿ ಜನರೇ. ಸಂಜೀವ್ ಕುಲಾಲ್, ಸಂಜೀವಣ್ಣ ಬರ್ತೀರಾ? ಹಾಯ್ ಸಂಜೀವಣ್ಣ, welcome to live. ಹೇಗಿದ್ದೀರಾ? Thank you so much ಲೈವ್ಗೆ ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ ಅನ್ನ. ದೀಪ ಅಷ್ಟೇ ಅಲ್ಲ, ದೇವರಿಗೆ ಇಟ್ಟೆ ಇಟ್ಟ ಹೂ ಪು ಪಂಚ ಕಜ್ಜಾಯ ಹಾಗೆ ಇರುತ್ತೆ ಅನ್ನ, ಕೆಟ್ಟು ಹೋಗಲ್ಲ. ಅಷ್ಟು ಪವರ್ಫುಲ್ ದೇವರು ಹಸನಾಂಬೆ. ಹೌದಾ? ಓಕೆ ಓಕೆ ಓಕೆ, ನೋಡುವ. ನಾವು ಊರಿಗೆ ಬಂದಾಗಲೇ ನೋಡಬೇಕು. ಅದು ನೆನಪಿದ್ರೆ ನೋಡ್ಬೋದು, ಇಲ್ಲದ್ರೆ ಇಲ್ಲ. ವೇದದಕ್ಕವನ್ನ ಸಂಡೆಗೆ ಎನ್ನುಲ್ಲೇರು, ವೇದದಕ್ಕ ನಾರಾಯಣ ಉಳ್ಳಾರ ಎನ್ನುಲ್ಲೇರು. 43 ಲೈಕ್, ಜಾಸ್ತಿ ಪೋತಿನಿ ಮಾರೆ ಮಿತ್ತೆ ಓದಿ. ಓಕೆ ಅನ್ನ ಒಣದಲ್ಲೇರು. ನವೀನನ್ನ ಬಗ್ಗದ ತೂದು ಪೋಯಿರು ಒಣ. ಅವು ತೂದು ಪೋಯಿನಿ, ಏಜ್ ಜನ ಉಳ್ಳೇರು ಅಂತ. ಬೊಕ್ಕ ನೀರು ಕಾಣರ ಮರೆತು ಪೋನೆ, ಕೈಗೆ ನೀರು ಕಾಣ್ತೀನಿ. ಯಾರಾದರೂ ಎಲ್ಲಾದರೂ ಹೇಗಾದರೂ. ಒಲ್ಲೇರಿ ಪೂರ ಆರ್ಲ ಇಜ್ಜೇರ ಅನ್ನ ಪಣೊಂದುಲ್ಲೆರ್ ಅಂದ್ ಏರ್ಲ ಇಜ್ಜೇರಿ ಬಂದನ್ ಪಗನ ಕೋಸ್ಟಸ್ ಪೈ ಸಾಯಿ ಪಣೊಂದುಲ್ಲೆರ್. ಅವು ಅಂಚನೆ ಜನ ಬತ್ತೆಡವರಾನಿ ಬರ್ಪೇರು ಪೂರ ಪಾತೆರ್ರೆ ಆಪುಜಿ, ಅಂಚ ಆಪುಂಡು. ಬತ್ತಿ ಚೆಡವರಾನಿ ಪೋಪೇರು ಪೂರ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಲೈವ್ ಒಂದು ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ. ಮಾತಾಡಿ, ಯಾರಾದರೂ ಲೈವಲ್ಲಿ ಇದ್ರಿ ಮಾತಾಡಿ. ಮಾತನಾಡಬಲ್ಲಿರೇ, ಮಾತನಾಡಬಲ್ಲಿರೇ. ಮಂತೇಶ್ ಬರ್ತೀರಾ? Hi Mantesh, welcome to live. ಹೇಗಿದ್ದೀರಾ? Thank you so much ಲೈವ್ಗೆ ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಊಟ ಆಯ್ತಾ ನಿಮ್ಮದು? ಮತ್ತೆ ಹೇಗಿದ್ದೀರಾ? ವಿಶೇಷ ಏನು? ಆತು ಬೇಗ ಡಿನ್ನರ್ ಆಂಡ್ ಇರ್ ನನ್ನ ಯಾನ್ ಜಸ್ಟ್ ಒಂತೆ ಬುರ್ಜಿತ್ತು ಮಂತಿತ್ತೆ, ರೆಡ್ ಸ್ಲೈಸ್ ಖಾಲಿ ಬರ್ಚಿನ್, ಜಾಸ್ತಿ ಬರ್ಚಿನ್. ರೆಡ್ ಬ್ರೆಡ್ ತಿಂದ್ರೆ ಏತ್ ಕೊಡ್ತುಂಡಿ ಪಕ್ಕ. ಮಂತೇಶನ್ನ ಲೈಕ್ ಕೊಡಿ ಆಯ್ತಾ? ಹೋ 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 ಹೋ. ಸಂಪತ್ತನ್ನೇ ಬತ್ತಿರು. ಹಾಯ್ ಸಂಪತ್ತನ್ನ. ಒಲ್ಲರಿ ಜನಕ್ಲಿ ಇಜ್ಜಿರಿ, ಏರ್ಲಜ್ಜಿರಿ. ಬಂದ್ ಮನ್ಪುನ ಪ್ಲ್ಯಾಂಟ್ ಇತ್ತಿತ್ತೆ. ನಾನೊಂಜಿ 2 ನಿಮಿಷ ಏರ್ಲ ಬರ್ಪುಜಡ ಬಂದ್ ಮನ್ಪುನ ಇತ್ತೆ. ಅವು ಜಾಸ್ತಿ ವೈಪರ್ ಹೆಡ್ ಆತಂದು. ಎಸ್ ಡಿ ಕೆ ಬೆಲ್ತಿ ಸ್ವಿಚ್ ಬತ್ತೀರು. ಹಾವ ಊರು ನಿಮ್ಮದು? ನಮ್ಮವರು ಮಂಗಳೂರು ಸರ್. ನಿಮ್ಮದು ಯಾವ ಊರು? Thank you so much ಲೈವಿಗೆ ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ನಮ್ಮ ಚಾನೆಲ್ಗೆ ಹೋಗಿ ಸಬ್ಸ್ಕ್ರೈಬ್ ಮಾಡಿ, ಸಪೋರ್ಟ್ ಮಾಡಿ ನಮಗೆ. Thank you. ನಾರಾಯಣಣ್ಣ ಬನ್ನಿ ಬನ್ನಿ ಜನ ಅಂತಿದ್ದಾರೆ ಅವ್ರು. ನೀವೆಲ್ಲ ಯಾರು ಮಾತಾಡ್ತಾ ಇಲ್ಲಲ್ಲ. ಸುಮ್ಮನೆ ಮಲಗಬಹುದು, ತೊಂದರೆ. ಅಷ್ಟು ಜಾಸ್ತಿ ಎಳಿಬೇಕಂತ ಇಲ್ಲ ನಮಗೆ. ಈಗ ಮೋನೋ ಆಗಿದೆ ಅಲ್ಲ, ಜಾಸ್ತಿ ಹೊತ್ತು ವೇಟ್ ಮಾಡಬೇಕಂತ ಇಲ್ಲ. ಇನ್ನೊಂದು ಚಾನಲಲ್ಲಿ ಬಂದರೆ ಮತ್ತೆ ವೇಟ್ ಮಾಡಬೇಕು. ಅದೇ ಅದರಲ್ಲಿ ಲೈವ್ ಅಪ್ಲೈ ಆಗಿಲ್ಲ ಇನ್ನು, ನೋಡ್ಬೇಕು ಹೇಗೆ ಆಗ್ತದಂತ. ಜಾಗವನು ರಕ್ಷಿಸುವ ಭೂಮಿ ತಾಯಿಯಲಿ ಕೋಲರೂಪದಿ ಬಂದನು ದೈವ ಸ್ವರೂಪಿ. ನಾವಿದ್ದೀವಿ ಅನ್ನ ಅಂತಿದ್ದಾರೆ. ನೀವಿದ್ದೀರಿ ಪಾಪ ಒಬ್ಬರೇ. ನೀವು ಎಷ್ಟು ಮೆಸೇಜ್ ಹಾಕುವುದು? ನಾರಾಯಣ ಕುಲಾಲ್ ಬನ್ನಿ ಮಾತಾಡೋಣ. ಹೌದೌದು, ಬನ್ನಿ ಮಾತಾಡೋಣ. ಏನಾದರೂ ಮಾತನಾಡೋಣ, ಮಾತನಾಡೋಣ ಬನ್ನಿ, ಮಾತನಾಡೋಣ, ಮಾತನಾಡೋಣ. ಓಂಕಾರ್ ನಿಕ್ಕಂಬತ್ತಿರು. Hi Omkar bro, welcome to live. ಹೇಗಿದ್ದೀರಾ? Thank you so much, welcome to live. ಒಂದು ಲೈವ್ಗೆ ಒಂದು ಲೈಕ್ ಕೊಡಿ. ಹಾಗೆಯೇ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಗಿಲ್ಲ ಅಂದರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಗಿ. Thank you. Priyanka ಬಂದೆ ನಾನು. ನೀವು ಎಲ್ಲಿ ಎಲ್ಲಿ ಹೋಗ್ತೀರಾ ಅಂತಿಲ್ಲ. ಇದು ಇತ್ತೀಚೆಗೆ ನೀವು ಇಲ್ಲವೇ ಇಲ್ಲ. ಮಾದೇವನ ನಾನು ಇದ್ದೀನಿ ಅಂತಿದ್ದೀರಾ? ಹೌದಾ? Thank you so much, thank you. ನೀವು ಯಾಕೆ ಕೆ ಜಿ ಎಫ್ಗೆ ಕಜಿಪಿಗ ಅಂತಿದ್ದಾರೆ? ಯಾರು, ಪ್ರಿಯಾಂಕರವರ? ಹೌದಾ? ಓಂಕಾರ್ ಬ್ರೋ, ಎಲ್ಲಿಯವರು ನೀವು? ಯಾವ ಊರು ನಿಮ್ಮದು? ಮತ್ತು ಹೇಗಿದ್ದೀರಾ? Thank you so much ಲೈವಿಗೆ ಬಂದಿದ್ದಕ್ಕೆ. ನಮಸ್ಕಾರ ಪ್ರಿಯಾಂಕಾ ಮೇಡಮ್ ಅಂತಿದ್ದಾರೆ. ಪ್ರಿಯಾಂಕರ್ ಅವರು ಊಟ ಆಯ್ತಾ? ನೈಸ್ ರೈಸ್ ಮತ್ತು ರಸಮ್ ಆ್ಯಂಡ್ ಫಿಶ್ ಫ್ರೈ ಅಂತಿದ್ದಾರೆ. ಹಾಗೆ ಅಂದ್ರೆ ಅಂತ ಬೆಳಗಾವಿ ಅಂತಿದ್ದಾರೆ Omkar bro. Okay, thank you so much Omkar ಅವರೇ. ಬೆಳಗಾವಿಯಿಂದ ಬಂದು ನಮ್ಮ ಲೈವ್ಗೆ ಜಾಯ್ನ್ ಆಗಿದ್ದೀರಿ ಮತ್ತು ಸಪೋರ್ಟ್ ಮಾಡ್ತಾ ಇದ್ದೀರಿ. ಹಾಗೆ ಒಂದು ನಮ್ಮ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಆಗಿ ಮತ್ತು ಲೈಕ್ ಎಲ್ಲ ಕೊಟ್ಟು ವಿಡಿಯೋಗಳನ್ನೆಲ್ಲ ನೋಡಿ ಸಪೋರ್ಟ್ ಮಾಡಿ. ತುಂಬ ಧನ್ಯವಾದಗಳು ನಿಮಗೆ. ನಮಸ್ಕಾರ ಮಹಾದೇವಣ್ಣ ಅಂತಿದ್ದಾರೆ ಪ್ರಿಯಾಂಕರ್ ಅವರು. ವೇದದೇಕ 45 ಲೈಕ್ ಡನ್ ನನ್ನ ಬಂದಿದೆ. Thank you so much ವೇದದೇಕ. ಪ್ರಿಯ ನಮಸ್ಕಾರ ಅಂತಿದ್ದೀರಿ. ನೀವು ವರ್ಕ್ ಏನು ಮಾಡ್ತಿದ್ದೀರಿ ಬ್ರೋ ಅಂತಿದ್ದಾರೆ. ನಾನು ವರ್ಕ್ ಒಂದು ಆಫೀಸಲ್ಲಿ ಆಫೀಸ್ ಅಡ್ಮಿನ್ ಆಗಿ ಕೆಲಸ ಮಾಡ್ತಿದ್ದೇನೆ ಸರ್. ನೀವೇನು ಮಾಡ್ತಿದ್ದೀರಾ? ಪ್ರಿಯಾಂಕಾ ಸಮಾಚಾರ ಓಕೆ ಓಕೆ ಅಂತಿದ್ದಾರೆ. ಮಾದೇವನ್ನ ಊಟ ಮಾಡಿ ಬರ್ತೀನಿ, 50 ಲೈಕ್ ಬರಲಿ ಅಂತಿದ್ದಾರೆ. Thank you so much. ನಿಮ್ಮ ಆಶೀರ್ವಾದದಿಂದ ಬಂದರೆ ಒಳ್ಳೆಯದು. ನಿಮ್ಮ ಮಂಡೆ ಪಿರಿ ಅಂತಿದ್ದಾರೆ, ಪ್ರಿಯ ಅಂತಿದ್ದಾರೆ ಸಂಪತನ್ನ. ಯಾಕೆ ಸಂಪತನ್ನ ಅವರು ಪಾಪ ಮತ್ತೆ ಬೇಜಾರಲ್ಲಿ ಓಡಿ ಹೋದರೆ ಮತ್ತೆ ಇದ್ದವರು ಒಂದು ಓಡಿ ಹೋದಾಗ ಆಗ್ಬೋದು. ಯಾರೂ ಇಲ್ಲ, ಇದ್ದವರು ಓಡಿ ಹೋದಾಗ ಓಡಿಸಿದ ಇದ್ದವರನ್ನು ಓಡಿಸಿದ ಹಾಗೆ ಆಗ್ಬೋದು ಮತ್ತೆ, ಅಲ್ವಾ ಪ್ರಿಯಾಂಕರ್ ಅವರೇ? ಪ್ರಿಯಾಂಕಾ ಮೇಡಮ್ ನೀವು ಇದ್ದೀರಾ? ಓ ನಮ್ಮ ಮಾತಾಪಿತರೇ, ನಿಮ್ಮ ಮಕ್ಕಳಾದಂತಹ ಅಪ್ಪದದಾರರಿಯರು ಇನ್ನು ನಾನು ಇದ್ದೀನಿ ಅಂತಿದ್ದಾರೆ. ಮಲ್ಲಿಕಕ್ಕ ಬರ್ತೀರಾ? ಹಾಯ್ ಮಲ್ಲಿಕಕ್ಕ, thank you so much. ಯಾವ ಕಂಪನಿ ಅಲ್ಲಿ ಅಂತಿದ್ದಾರೆ. ನಮ್ಮದು ನೀವು ಸ್ಟೂಡೆಂಟಾ? ಓಕೆ ಓಕೆ ಓಕೆ. ನಮ್ಮದೊಂದು ಸಣ್ಣ ಕಂಪನಿ ಉಂಟು, ನಮ್ಮ ಸಂಬಂಧದವರದ್ದು, ಅಣ್ಣನದ್ದು. ಇಲ್ಲ ಪರವಾಗಿಲ್ಲ ಅಂತಿದ್ದಾರೆ. ಮಂಡೇ ಮಲ್ಲಿಕಕ್ಕ ಬಂದರು. ಹಾಯ್ ಮಲ್ಲಿಕಕ್ಕ, welcome to live. ಹೇಗಿದ್ದೀರಾ? Thank you so much ಬಂದಿದ್ದಕ್ಕೆ. ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಮತ್ತು ಸತೀಶ್ ಪಟ್ಲೇರ್ನ ಒಂಜಿ ಭಾಗವತಿಗೆ ಪಲ್ಯ ಅನ್ನ ಬೋ ಅರ್ನ ಪದ್ಯ ಪಂಡ್ರೆ ಆಪುಪ್ಪ. ನಾನು ಇದ್ದೀನಿ. ವೇದಾವತಿ 41 ಲೈಕ್ ಅನ್ನ. I ಮಲ್ಲಿಕಕ್ಕ ನಮಸ್ತೆ ಬೇರೆ ಯಾನು ಒಂಜಿ ಪೊಸತ್ ಪಾಡ್ದೆ ಮಾತೆಲ್ಲ ಲಿಂಕ್ ಓಪನ್ ಮಲ್ತದೆ ಲೈಕ್ ಕೊರ್ಲೆ ಪ್ಲೀಸ್. ಹೊಸತ್ ವೀಡಿಯೋನಾ? ಓಕೆ ಓಕೆ ಓಕೆ, ಪೋಸ್ಟಾ? ಓಕೆ ಓಕೆ. ಮಲ್ಲಿಕಕ್ಕ ನಾನೇ ಹಾಯ್ ಬಣದುಲ್ಲೇರು. ಸಂಪತ್ತನ್ನೇ ಮಲ್ಲಿಕಕ್ಕ ಹಾಯ್. ದೂರ ಪೋತರಿಯ ಬಣದುಲ್ಲೇರು ಅಂದೆ ದೂರ ಓಡ್ಬೋದಿತ್ತಾರೆ. ಫುಲ್ಲು ಸ್ಯಾಲರಿ ಬಿಗ್ ಹಾಗಾದರೆ. ಇಲ್ಲಪ್ಪ, ನಮಗೆಲ್ಲ ಅಷ್ಟು ಸ್ಯಾಲರಿ ಇದ್ದರೆ ನಾವು ಇದೆಲ್ಲ ಯೂಟ್ಯೂಬ್ ಎಲ್ಲ ಮಾಡಬೇಕಾ? ಬಾಯ್ ಬಾಯ್ ಅಂತಿದ್ದಾರೆ. ಯಾಕೆ ಪ್ರಿಯಾಂಕಾ? ನಿಲ್ಲಿ ನಿಲ್ಲಿ, 50 ಲೈಕ್ ನೋಡಿ ಹೋಗಿ ನೀವು. ಮಲ್ಲಿಕಕ್ಕ ತೆಮ್ಮ ತರೆಬೇನೆ ಎಂಕ್ಲೆ ತರೆಬೇನೆ ಉಂಡು ಅಂಡೆಲ್ಲ ಲೈವ್ ಮನ್ಪುಣಿ ಬೊಕ್ಕ ದಾದಾನ್ ಪ್ಲ್ಯಾನ್ ಇರ್ನ ಬರ್ಪಾರ ಏಪ ದುಬೈ ಬರ್ಪಾರ? ಪ್ರಿಯಾ ಯಾಕೆ ಅರ್ಜೆಂಟ್ ಮಾಡ್ತಿದ್ದೀರಾ ಅಂತಿದ್ದಾರೆ. ವೈಟ್ ಉಂಡಿ ಇನ್ಸ್ಟಾಗ್ರಾಮ್ ಉಂಡವು ಪೋಸ್ಟು. ಹೌದೇ ಅಂಚೆ ಬರ್ಪಿನಿ ಮಾರೆ. ಇನ್ಸ್ಟಾಗ್ರಾಮ್ ಓಪನ್ ಮಾಡ್ತಾರೆ ಬರ್ಪುಂಡು. ಅವು ಇನ್ಸ್ಟಾಗ್ರಾಮ್ದ ಲಿಂಕಿ. ಒಂಜಿ ಮೂಜಿ ಲೈಕ್ ಬತ್ತಂಡ ಬೊಕ್ಕ ಪೋಪಿನಿ ಸೀದಾ. ಜನ ಇಜ್ಜಿಂಡ ಕುಳ್ಳರ ಎಡ್ಡೆ ಆಪುಜಿ. ಎಡಿಟಿಂಗ್ ಉಂಡು ಅಂತೆ. ಸೊ ಒಂಜಿ ಮೂಜಿ ಲೈಕ್ ಏರ ಕೊರ್ಪಡ ಕೊರ್ಲೆ, ಇಜ್ಜಿಂಡ ನಮ್ಮ ಪೋಯಿ. ವಿಡಿಯೋ ಶಾರ್ಟ್, ವಿಡಿಯೋ ಲೈವ್ ಅಂಚನೆ ಪೋಸ್ಟ್ ಉಂಡು, ಐನು ಓಪನ್ ಮಲ್ಪಲೆ. ಅವು ಗೊತ್ತಾಂಡಿ, ಅವು ಪೋಸ್ಟ್ ಓಪನ್ ಮಲ್ಪನಾಗ ಇನ್ಸ್ಟಾಗ್ರಾಮ್ ಓಪನ್ ಮಲ್ಪೆರಕ್ಕೆ ಒಂದು ಉಂಡು ಐಕ್. ಸೊ ನಾನು ಬೊಕ್ಕ ತೂಪೆ ಅವೇ. ಮುದ್ದುಶ್ರೀ ಅಣ್ಣ ಹಾಯ್ ಪನೊಂದುಲ್ಲೆರ್. Hi Muddushree, welcome to live. Thank you so much ಬತ್ತಿನೆಕ್. ಎಂಚ ಉಳ್ಳರು? ವೇದಾವತಿ ಅಕ್ಕ ಹಾಯ್ ನಾರಾಯಣ ಅಣ್ಣ ಪನೊಂದುಲ್ಲೆರ್. ಮಲ್ಲಿಕ ದುಬೈ ಅತ್ತಿಯ ಸಂಪು ಅಣ್ಣಗ್ ಪನೊಂದುಲ್ಲೆರ್. ಅತ್ತು ಸಂಪು ಅಣ್ಣಗ, ಓಕೆ ಓಕೆ ಓಕೆ. ಒಂಜಿ ಲೈಕ್ ಓಕೆ ಪನೊಂದುಲ್ಲೆರ್. Thank you. ಮೂಜಿ ಇತ್ತನ ಮೂಜಿ ಕೊರ್ಲೆ. ಅವಿನಾಶ್ ಅಣ್ಣೆ, ಎನಿ ಹಾಸ್ಪಿಟಲ್ ಪೋದಿತ್ತೆ, ಅಂಚ ಲೈವ್ ಬರ್ರೆ ಆಯ್ಜಿ ಕಡ ಅಂದ ದಾನೆ ಆತಂಡಿ. ಏರೆಗೆ ಇರೆಗೆ ಇದೆಲ್ಲ ಪ್ರಾಬ್ಲಮ್ ಉಂಡ ದಾದೆಗೆ ಹಾಸ್ಪಿಟಲ್ ಪೋಯಿನಿ? ಮುದ್ದು ಹಾಯ್ ಬರೋದು. ನನ್ನ ಮೂಜಿ ಲೈಕ್ ಕೊರ್ಪೆ ಅನ್ನ. Thank you sister. ಅಪ್ಪಗ ಆಪುಂಡು ಬೊಕ್ಕ ಎಂಗ್ಲು ಬಂದು ಅನ್ಪು ಅಂತ ಬರ್ತದೆ. Thank you. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿದ್ದೀರಾ ಪ್ಲೀಸ್ ಲೈವ್ಗೆ. Thank you, thank you, thank you. Pramod Kulal ಬರ್ತೀರಾ. Hi Pramod Kulal, welcome to live. Thank you so much. Vidya Poojary ಬರ್ತೀರಾ. ಹಾಯ್ ವಿದ್ಯಕ್ಕ, welcome to live. Thank you so much. ಲೈವ್ಗೆ ಬರ್ತೀನಿ, ಒಂಜಿ ಲೈಕ್ ಕೊಡು, ಸಪೋರ್ಟ್ ಮನ್ಪ್ಲೆ. ಅಂಚನೆ ನೀವು ಒಂಜಿ ಹೊಸ ವೀಡಿಯೋ ಪಾಡ್ತಾ ಅವೆಲ್ಲ ತೂದು ಸಪೋರ್ಟ್ ಮನ್ಪ್ಲೆ. ಬೊಕ್ಕ ಪಿನ್ ಐಡಿಗಳ ಸಪೋರ್ಟ್ ಮನ್ಪ್ಲೆ. ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪಂದಾಗಲು ಪೂರ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. 51 like and. Thank you. So ಸಂಪತ್ತನ್ನ ನಮ್ಮ ಇತ್ತೇತ್ ಗಂಟೆ ಬಂದು ಅನ್ಪುಗಂಚಂಡ. 49 ಲೈಕ್ ಡನ್ ಅನ್ನ ಒಂದು ಐವ ಅಂಡಿ 52 ಅಂಡಿ. ನಮ್ಮ ರಾಜಿಬ್ರೋ ಬತ್ತೇರ ಅಂದ್ ಪಿರಾವಡ್ದು. ಮಲ್ಲಿಕಣ್ಣ ಅಣ್ಣ ಪೋಸ್ಟಿಗೆ ಲಿಂಕ್ ಓಪನ್ ಮಾಡಿ ಲೈಕ್ ಕೊಡಿ. ಆಯ್ತು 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 ಆಯ್ತು. ಹೌದು, ಎಲ್ಲರೂ ಮಲ್ಲಿಕಕ್ಕನ ಪೋಸ್ಟಿಗೆ ಲಿಂಕ್ ಕೊಡಿ. ವಿದ್ಯಕ್ಕ ವನಸಾಂಡಿಗೆ ಏನಂದುಲ್ಲೇರು ಎನ್ನಾಡು ಇರ್ನಾಂಡೆ ವಿದ್ಯಕ್ಕ. ಮಲ್ಲಿಕಕ್ಕ ಪಿನ್ ಏರ್ ನಾವು ಏನಂದುಲ್ಲೇರು ಪಿನ್. ಅವು ನಮ್ಮ ಮೇರಿ ಆರ್ ಪಾಪ ಬಾರಿ ಎಲ್ಲಿಯ ಯೂಟ್ಯೂಬರ್, ಎಲ್ಲಿಯ ಸ್ಟಾರ್ಟ್ ಮಂತಿನ ಆತ್ರಿ. ಸೊ ಅರೆಗೆ ಒಂಚೂರು ಸಪೋರ್ಟ್ ತಿಕ್ಕಾಡಂದು ಈರೊಂಜಿ ಸಬ್ಸ್ಕ್ರೈಬ್ ಕೊರ್ಲೆ. ಅವೇ ಸಬ್ ಮನ್ಪ್ಲೆ ಅವೇ ಇಲ್ಲ. ಉಷಾಕ್ಕ ಬರ್ತೀರಾ. ಹಾಯ್ ಉಷಾಕ್ಕ, welcome to live. ಹೇಗಿದ್ದೀರಾ? Thank you so much ಲೈವಿಗೆ ಬಂದಿದ್ದಕ್ಕೆ. ಲೈಕ್ ಡನ್ ಅಂತಿದ್ದಾರೆ. Thank you. Welcome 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 welcome. Telephone ಗೆಳತಿ welcome welcome. ನಂಗೂ ನಿಂಗೂ 11 54. Okay okay, thank you so much. ಸಂಪದನ್ನಿ hi ಬಂದ್ರೆ. ಮಲ್ಲಿಕಕ್ಕ ಹಾಯ್ ಬಂದ್ರೆ. ಮುದ್ದು sister thank you so much. ಇರ್ನ ಬೆತ್ತಲಿಗೆ ಹಿಡ್ದು ಬಿಲ್ಲನ್ನು ದೆತ್ತು ಪಟ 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 ಬುಡ್ದು 55 ಮಂತಾರು. ಕಾನದ ಕಡಲಿಗೆ ಅಂಬಳಿಸಿದೆ ಮನ. ಆಹಾ, ಏರ್ಲ ಕೇನ್ನೇಜ ಪದ್ಯ ನಡಲಿ ಕೇಂಡರ್. Thank you so much. ಏರ್ಲ ಬಲಿಪೊಚ್ಚಿ ಪದ್ಯಕ್ಕೆ ಎಂದು ಉಂತುಲೆ. ಕಾನದ ಕಡಲಿಗೆ ಹಂಬಲಿಸಿದೆ ಮನ, ಕಾನದ ಕಡಲಿಗೆ ಹಂಬಲಿಸಿದೆ ಮನ ಮನ. ಅವಿನಿಶನ ಓದುವೆ, ಸ್ಕಿಪ್ ಆಯ್ನ ಓದುವೆ. ಕಾನದ ಕಡಲಿಗೆ ಹಂಬಲಿಸಿದೆ ಮನ, ಕಾಣಬಲ್ಲೆನೆ ಒಂದು ದಿನ ಕಡಲನು ಕೂಡಬಲ್ಲೆನೆ ಒಂದು ದಿನ, ಕಾಣಬಲ್ಲೆನೆ ಒಂದು ದಿನ ಕಡಲನು ಕೂಡಬಲ್ಲೆನೆ ಒಂದು ದಿನ, ಕಾನದ ಕಡಲಿಗೆ ಹಂಬಲಿಸಿದೆ ಮನ, ಕಾನದ ಕಡಲಿನ ಮೊರೆತದ ಜೋಗುಲ ಒಳಗಿವಿಗಿಂದು ಕೇಳುತ್ತಿದೆ, ಕಾನದ ಕಡಲಿನ ಮೊರೆತದ ಜೋಗುಲ ಒಳಗಿವಿಗಿಂದು ಕೇಳುತ್ತಿದೆ, ನನ್ನ ಕಲ್ಪನೆಯು ತನ್ನ ಕಡಲನೆ ಚಿತ್ರಿಸಿ ಚಿಂತಿಸಿ ಸುಯ್ಯುತ್ತಿದೆ, ಎಲ್ಲಿರುವುದೋ ಅದು, ಎಂತಿರುವುದೋ ಅದು, ನೋಡಬಲ್ಲೆನೆ ಒಂದು ದಿನ ಅದರಲ್ಲೂ ಕೂಡಬಲ್ಲೆನೆ ಒಂದು ದಿನ, ಕಾನದ ಕಡಲಿಗೆ ಹಂಬಲಿಸಿದೆ ಮನ. ಸಾವಿರ ಹೊಳೆಗಳು ತುಂಬಿ ಹರಿದರು ಒಂದೇ ಸಮನಾಗಿಹುದಂತೆ. ಸುನೀಲ ವಿಸ್ತರ ತರಂಗ ಶೋಭಿತ ಗಂಭೀರಾಂಬುದಿ ತಾನಂತೆ, ಮುನ್ನೀರಂತೆ ಅಪಾರವಂತೆ ಕಾಣಬಲ್ಲೆನೆ ಒಂದು ದಿನ, ಅದರಲ್ಲೂ ಕರಗಲಾರೆನೆ ಒಂದು ದಿನ. ಜಟಿಲ ಕಾನನದ ಕುಟಿಲ ಪಥಗಳಲ್ಲಿ ಅರಿವ ತೊರೆಯು ನಾನು, ಎಂದಿಗಾದರೂ ಕನದ ಕಡಲನು ಸೇರಬಲ್ಲೆನೇನು. ಜಟಿಲ ಕಾನನದ ಕುಟಿಲ ಪಥಗಳಲ್ಲಿ ಹರಿಯ ತೊರೆಯು ನಾನು, ಎಂದಿಗಾದರೂ ಕನದ ಕಡಲನು ಸೇರಬಲ್ಲೆನೇನು. ಸೇರಬಹುದೇ ನಾನು ಕಡಲ ನೀಲಿಯೊಲು, ಕರಗಬಹುದೇ ನಾನು, ಕರಗಬಹುದೇ ನಾನು, ಕರಗಬಹುದೇ ನಾನು. Thank you. ಎಂಕ್ ತೆಲಿಕೆ ಆರ್ಪು ಮಾರೆ ನಿಖಲಪುರ ಮೆಸೇಜ್ ತೂನಗ. ಒರಿ ಕೆಂಡೇರು ಎಂಕ್ ನಿದ್ರೆ ಆರ್ಪು ನೋಡೊಂದುಲ್ಲೆರ್, ಓಡಿ ಬೈರಾರು. ಹರೀಶ್ ಅಣ್ಣನ ಏರ್ ಬನ್ನಿ. ಹರೀಶ್ ಅಣ್ಣ ಡಿಲೀಟ್ ಬಂತೆ, ಸ್ಕಿಪ್ ಮಾಡೋದಿಲ್ಲ. ಅವಿನಾಶ್ ಅಣ್ಣ ದಾದ ಸ್ಕಿಪ್ ಅಂತೆ ಅಣ್ಣ. ಅವಿಶನ ಅವಿನಾಶ್ ಅಣ್ಣ ದಾದ ಸ್ಕಿಪ್ ಅಂತ ಸುರು ತೂಪೆ. ಎಂಕ್ ಹಾಸ್ಪಿಟಲ್ ಪೋದಿತ್ತೆ, ಅಂಚ ಲೈವ್ ಬರ್ರೆ ಆಯ್ಜಿ. ಓಕೆ. ಇನಿ ಜಾರ್ಕಾಲಡ್ ನೀರು ಟ್ಯಾಂಕ್ ಕನನಗ ಸ್ಟ್ಯಾಂಡ್ ಸಿಂಕ್ ಆದ್ ತಿರ್ತು ಬೂರ್ದು ಡೆತ್ ಆಡ್ತಿರು. ಓ ಅಂದೆ, ಏರಿಯೇ ಊರ್ದಲ್ಪನೆ. ಮುದ್ದುಗು ಡಿಮ್ಯಾಂಡ್ ಮೂಲು ಯಾನ್ ಪೋಪುನ ಆನಂದುಲ್ಲೆರ್ ಸಂಪತ್ತನ್ನ. ಏ ಪೋಚೆ ಉಂತುಲೆ. ಪ್ರಿಯಾಂಕಾ ಸಿ ಸಾಯಿ ಪನೊಂದುಲ್ಲೆರ್. ಪ್ರಿಯ ನಿದ್ರೆ ಬಂದಿಲ್ಲ ಅಂತಿದ್ದಾರೆ. ಕೋಸ್ಟಲ್ ಆಯ್ ಮುದ್ದು ಸಿಸ್ ಪನೊಂದುಲ್ಲೆರ್. ಸಂಪತ್ತನ್ನ ಪ್ರಿಯ ಪಾಪ ಪನೊಂದುಲ್ಲೆರ್. ಮುದ್ದು ಆಯ್ ಕೋಸ್ಟಲ್ ಪನೊಂದುಲ್ಲೆರ್. ಹರೀಶನ್ ಎಂಕ್ ನಿದ್ರೆ ಆರ್ಪುನ. ಅಕ್ಷರ ನೈಸ್ ಸಾಂಗ್ ಬ್ರದರ್ ಪನೊಂದು. Thank you. ವಿದ್ಯೆ ಪೂಜೆ ಸೂಪರ್ ಅಣ್ಣ ಪನೊಂದುಲ್ಲೆರ್. ಮುದ್ದು ಪಿನ್ನೈಡಿ ದೂರ ಪೋತಿರ, ಪಿನ್ನೈಡಿ ಉಲ್ಲೇರು ಉಲ್ಲೇರಿ. ಸಂಪತ್ತನ್ನ ಸರಿತಕ್ಕ ಇರೇನು ಏಕಡೆ ಕೇಂಡೆ ಓಡಿಗೆ ಪೋಯಾರು ಕೇಂಡೇರು. ತೊಟ್ಟಿಲಲ್ಲಿ ಮಲಗಿಸಿದ್ರೆ ಒಳ್ಳೆ ಅನಿಸುತ್ತಿದೆ. ಹೌದು ಹೌದು. ಸಂಪತ್ತನ್ನ ಈಗ ಉಗ್ಗ ಉಂಡರೆ ಗೆಂಡೇರು, ಉಗ್ಗ ಇಜ್ಜಿ ನುಪ್ಪು ಉಂಡೆ ಅವನೊಂದುಲ್ಲೇರು ಅಂದೆ. ಸಂಪತ್ತನ್ನ ಅವು ಎಂಕ್ ಕೊರ್ಲೆ ಬೊಟ್ಟು ಅವನೊಂದುಲ್ಲೇರು ಇಂದೆ ದೇತಲ್ಲಿ. ಮುದ್ದು ಐನೂರು ಕೊರ್ಲೆ ಕೊರ್ಪೇರು ಅವನೊಂದುಲ್ಲೇರು. ಮುದ್ದು ಇರೆಗ್ ಬೋಡ ತಮ್ಕಿ ಕೊರ್ಪೇರಿಗೆ ಅವನೊಂದುಲ್ಲೇರು. ಮಂಜುನಾಥನ್ನ ಬರ್ತೀರಾ? ಹಾಯ್ ಮಂಜುನಾಥನ್ನ, welcome to live. ಹೇಗಿದ್ದೀರಾ? Thank you so much ಬಂದಿದ್ದಕ್ಕೆ ಲೈವಿಗೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆ ನಾವೊಂದು ವಿಡಿಯೋ ಹಾಕಿದ್ದೇವೆ, ಅದನ್ನು ನೋಡಿ ಸಪೋರ್ಟ್ ಮಾಡಿ. Thank you so much ನಿಮ್ಮೆಲ್ಲ ಸಪೋರ್ಟಿಗೆ. ನಾವೀಗ ಬಂದ್ ಮಾಡುವ ಅಂದಾಜು ಎಲ್ಲಿದ್ದೇವೆ, ನೀವೆಲ್ಲರೂ ಒಟ್ಟಿಗೆ ಬಂದರೆ thank you. ಇನ್ನು ಸ್ವಲ್ಪ ಹೊತ್ತು ಇದ್ದು ಮತ್ತೆ ಬಂದ್ ಮಾಡು. ಜನ ಕಮ್ಮಿ ಆದರೆ ಸೀದಾ ಬಂದ್ ಮಾಡು, ಆಯ್ತಾ? ಮುದ್ದು ಫ್ರೀ ಅವರ ಕೊರ ಮರಲು ಅರೆಗ್ ಮಾಮಿನ ಮಗಲ ಐರು ಇಜ್ಜಪ್ಪ ಕೊರ್ಕ ಅಂಚೆದಾಲೆ ಜೌಯತೆ 100-200 ರೂಪಾಯಿ ಪೂರ್ಡ ಆತೆ. ಇರು ಬೋರ್ಡ್ ಪಳ್ಳಿ ಇನ್ಸ್ಟಾಗ್ರಾಮ್ ಇರ್ನ ಲೊಕೇಶನ್ ಕಡಪಲ್ಲಿ ಇರೇ ಪಾರ್ಸಲ್ ಉಂಟು. ಮುದ್ದು ಫ್ರೀ ಕೊರಲೆ ಮರಲ ಅರೆಗೆ ಒಣಂದಲೆ. ಅಣ್ಣನ ತಂಗಿ ಅತ್ತೆ ಅಂದಂದೆ. ಕೊರಳಿ ಕೊರಳಿ ಐಟ್ ದಾಲೆಜ್ಜಪ್ಪ. ಯಾನ್ ಎಂಜಿನ ಅನ್ಪೆ ಗೊತ್ತು ನನ್ನ ಇಂಜಿ ವಿಷಯ ಅನ್ಪು ನಮ್ಮ ನನ್ನ ಹೊಸ ಲೈವ್, ಹೊಸ ಚಾನೆಲ್ ಲೈವ್ ಬತ್ತೆಂಡ ಐಟ್ ತಿಂಗಳು ಒಂಜಿ ಪ್ರೈಸ್ ದೀಕ. ಒಂಜೊಂಜಿ ತಮಟೆ ಏರಕ್ಕೆ ಬೋರ್ಡ್ ಹಾಕ್ಲೆ, ತಮಟೆ ಕೊರ್ರಾರ ಒಂಜೊಂಜಿ ಅಲ್ಲಿ ಕೊರ್ಪೇರಿಗೆ ಬೊಕ್ಕ ಕೊರಂದೆ ದಾದ ಎರಡು ಐಟ್. ಮುದ್ದು ಯಾನ್ ದಾಲ ಇಜ್ಜಿ ವನದುಲ್ಲೆರ್, ದಾಳ ಇಜ್ಜೆ ವನದುಲ್ಲೆರ್, ಯಾನ್ ದಾಲ ಇಜ್ಜಿ ವನದುಲ್ಲೆರ್. ಅಯ್ಯೋ ದೇವರೇ. ಬೊಕ್ಕ ಅವಿನಾಶ್ ಓಡೆ ಪೋಯಾರಿ ಏರು ಈರ್ ಪಾತೆರ್ದು. ಯಾನ್ ಇರ್ನ ಮೆಸೇಜ್ ಓದಿ ಯಾನ್ ಅವು ಕೇಂಡೆ ಯಾನ್ ಅಂಡಲ ದಾದ ಅನ್ಪೆರ್ ಆಪುಂಡು. ಎಂಕ್ ಹೆಡ್ಫೋನಾ? ಇರೆಗ್ ಹೆಡ್ಫೋನಾ? ಆ ಈರ್ ಮಲ್ಲ ಅನ್ನಿ ಸಂಪತ್ ಅನ್ನ ಅಂದ್. ಯಾನ್ ಎಲ್ಲಿ ಅನ್ನಿ ಕರೆಕ್ಟ್ ಅಂದಂತ. ಸಂಪತ್ ಅನ್ನೆ ಸ್ಕಿಪ್ ಪನೊಂದುಲ್ಲೆರ್. ದಾದ ಸ್ಕಿಪ್ ಅಂತೆ? ಎಂಕ್ ಹೆಡ್ಫೋನು ಓದಿಯೆ. ಮುದ್ದು ಕೊರ್ರೆ ಮರ್ಲ ಅರೆಗ್ ಮಾಮಿನ ಮಗಲ ಈ ರೌಲ ಓದಿಯೆ. ಮಂಜುನಾಥನೇ ನಮಸ್ಕಾರಗಳು. ಅವಿನಾಶ್ ಎಂಚಿನ ಸೆಕೆ ಮಾರ್ರೆ ಊರುಡು ಅಂದೆ. ಮೂಲಂತ ಸೆಕೆ ಇತ್ತ ಕಮ್ಮಿ ಒಂದು ಬೈದುಂಡು, ಬಟ್ ಮಧ್ಯಾಹ್ನ ಉಪ್ಪುಂಡು ಜಾಸ್ತಿ. ಮುದ್ದು ಮೋಸ ಒಂದು ಇರ್ನ ಒಣದುಲ್ಲೆರ್. ಈ ಸಂಪತ್ತನ್ನು ಏಪಲ ಸ್ಕಿಪ್ ಸ್ಕಿಪ್ ಪನ್ಪುಂಡು ಮಾರ್ರೆ ಪನೊಂದುಲ್ಲೆರ್. ಅವಿನಾಶ್ ಕ್ಲಾಸ್ ಇಡ್ಲ ಸೆಕೆ ಕುಲ್ಲೆರ ಆಪುಜಿ ಪನೊಂದುಲ್ಲೆ. ಅಂದೆ ನಿಕ್ಲೆ ಎಲ್ಲೆಲ್ಲಿ ಫ್ಯಾನ್ ಪತ್ತೊಂಬರ ಫ್ಯಾನ್ ಪುರಜ್ಜೆ ಕ್ಲಾಸ್ ಇಡ್. ಮುದ್ದು ಕನ್ನಡ ಮೂವಿ ಸಾಂಗ್ ಪನ್ನೆ ಪನೊಂದುಲ್ಲೆರ್. ವಿದ್ಯೆ ವಿದ್ಯಕ್ಕ ಮೋಸತ್ತೆ ಸಮೋಸ ಪನೊಂದುಲ್ಲೆರ್. ಕನ್ನಡ ಸಾಂಗ್ ಓ ಬೋಡು ಇರೆಗ್? ಒಂಜಿ ರಡ್ಡ್ ಪಂಡೆ ಯಾನ್. ಉಂಡು ಬೆಚ್ಚ ಗಾಲಿ ಬರ್ಪುಂಡು ಅಂದೆ. ಓಕೆ ಓಕೆ ಓಕೆ, ಅಣ್ಣ ಪಟಿಯ ಕನ್ನಡ ಸಾಂಗ್ ಬನ್ನಿ. ಪಾತಿಯ ಅಣ್ಣನ ಪಾತಿಯ ಅಣ್ಣನ ಪಾತಿಯ ನಪತೆ ತೇ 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 ಅಣ್ಣನ ಪಾತಿತ್ತೋ ತೇ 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 ತೇ. ಗೊತ್ತಿಜ್ಜಿ ಎಂಕ್ ದಾದಂದೆ ಲಿರಿಕ್ಸ್ ಆಯ್ತಾ. ಅಪತಿ ತೇತಿಯ ತೆತ್ತಿ ಬುರ್ಜಾಂಡು. ಕನ್ನಡ ಒಂಜಿ ಪದ್ಯ ಮಾಡ್ಕೊಂತದೆ. ಮಲಗೆ ಮಲಗೆ ಗುಬ್ಬಿ ಮರಿ ಸಾಂಗ್ ಪನ್ನೆ. ನೂರೊಂದು ನೆನಪು ಪನ್ನಿ ಇರೆಗ್. ನೂರೊಂದು ನೆನಪು ಏಸತಿ ಕೆಂಡಲ ಬುಡಿಯುಜಿ. ಓಕೆ, ಇರೆಗ್ ಇಷ್ಟತ್ತನೇ ಪನ್ಪೆ. ನೂರೊಂದು ಮಲಗೆ ಮಲಗೆ ಗೊತ್ತುಜ್ಜಿ ಎಂಕ ಓ ಪದ್ಯ. Thank you ಅನ್ನ ಪನೊಂದುಲ್ಲೆರ್. ದಾದಕ್ಕೆ ಸೈಡ್ ಹಿಡ್ದಲ್ಲ ಬರೋದುಂಡ. ನೂರೊಂದು ನೆನಪು ಎದೆಯಾಳದಿಂದ ಹಾಡಾಗಿ ಬಂತು ಆನಂದದಿಂದ. ಚೆನ್ನ ವೈರಪ್ಪ ಬತ್ತೀರು ವನಸಾಣೆ ಕೇನೊಂದುಲ್ಲೆರ್. ವನಸಾಣೆ ಸರ್ ಇರ್ನಾಡೆ, welcome to live. ಎಂಚ ಉಳ್ಳಾರು? Thank you so much ಬತ್ತಿನಕ್. ಒಂಜಿ ಲೈಕ್ ಕೊರ್ದು ಸಪೋರ್ಟ್ ಮನ್ಪುಲೆ. ಸಿಂಧೂರ ಬಿಂದು ನಗಲಮ್ಮ ಎಂದು ಎಂದೆಂದು ಇರಲಮ್ಮ ಈ ದಿವ್ಯ ಬಂಧ. ನೂರೊಂದು ನೆನಪು ಎದೆಯಾಳದಿಂದ ಹಾಡಾಗಿ ಬಂತು ಆನಂದದಿಂದ. ಒಳವೆಂಬಲತೆಯು ತಂದಂತ ಹೂವು ಮುಡಿಯೇರೆ ನಲಿವು ಮುಡಿಜಾರೆ ನೋವು. ಕೈಗೂಡಿದಾಗ ಕಂಡಂತ ಕನಸು ಅದೃಷ್ಟದಾಟ ತಂದಂತ ಸೊಗಸು. ಪ್ರೀತಿ ನಗುತ್ತಿರಲಿ ಬಾಳು ಬೆಳಗಿರಲಿ, ಪ್ರೀತಿ ನಗುತ್ತಿರಲಿ ಬಾಳು ಬೆಳಗಿರಲಿ, ನೀವೆಂದು ಇರಬೇಕು ಸಂತೋಷದಿಂದ. ನೂರೊಂದು ನೆನಪು ಎದೆಯಾಳದಿಂದ ಹಾಡಾಗಿ ಬಂತು ಆನಂದದಿಂದ. ತುಟಿ ಮೇಲೆ ಬಂದಂತ ಮಾತೊಂದೆ ಒಂದು, ಎದೆಯಲ್ಲಿ ಉಳಿದಿದ್ದು 301. ಮೂರು ಗಂಟಲ್ಲಿ ಬಾಳನಂಟು ಕೇಳಿ ಪಡೆದಾಗ ಸಂತೋಷ ಉಂಟು. ನಿನ್ನ ಹರುಷದಲ್ಲಿ ನನ್ನ ಉಸಿರಿರಲಿ, ನಿನ್ನ ಹರುಷದಲ್ಲಿ ನನ್ನ ಉಸಿರಿರಲಿ, ನನ್ನೆಲ್ಲ ಹಾರೈಕೆ ಈ ಹಾಡಿನಿಂದ. ನೂರೊಂದು ನೆನಪು ಎದೆಯಾಳದಿಂದ ಹಾಡಾಗಿ ಬಂತು ಆನಂದದಿಂದ. ಓಕೆ, ಆ ಪದ್ಯನ ಮುಗಿಪ. ಆರು ಈರು ಪಂಡಿನ ಪದ್ಯ ಯಾನ್ ಮನಸ್ಸಡಿ ಎನ್ನಿನಿತ್ತ ಪನೋಡು ಪಂಡದು. ಯಾನವು ದಿನೋಲ ಜೆಪ್ಪುನಾಕೇನು ಆ ಪದ್ಯನು ಅಂಚ ಇತ್ತೆ ಪನ್ಕ ಅಂದ್ ಮನಸ್ಸಾಂಡೆ ಮನಸ್ಸು ಎನ್ನಿನ ಅವು ಪನೋಡು ಒಂದು ಆಯ್ಬೇಕು ಅವು ಪನೋಡು ಪಂಡದು. ಆ ತೋರ್ದ ನೀರು ಮೆಸೇಜ್ ಮಾಡ್ಯಾರ. Thank you so much. ಸಂಪತ್ತನ್ನೇ ಎನ್ನ ಬೆಸ್ಟ್ ಫ್ರೆಂಡ್ ಮುದ್ದು ಬನೊಂದುಲ್ಲೇರು. ಮುದ್ದು ಶ್ರೀ ತೆಲ್ತೊಂದುಲ್ಲೇರು. ಆವ ಕುಲವು ಭಜನೆ ಓಕೆ. ಮುದ್ದು ಯಾಕೆ ಬಲ್ಲುತ್ತೀರಾ, ಪೆಪ್ಸಿ ಕೊಡುವೆ ನಿಮಗೆ ಅನ್ನ ಸಂಪತ್ತನ್ನ ಒಳ್ಳೇರು ಸೂಪರ್. ಎಂಕ್ ಕನ್ನಡ ಪೂರ ಸಾಂಗ್ ಇಷ್ಟ ನೂದು ಬೋರ್ಡರ್ಲ ಸರ್ತಿ ಕೇನ್ವೆ ಬನೊಂದುಲ್ಲೇರು. ಈ ಅನ್ನಗ್ ಗೊತ್ತುಜ್ಜಿಗೆ ಬನೊಂದುಲ್ಲೇರು. ಆಯ್ ಸರ್ ವನಸಾಂಡಗೆ ಚೆನ್ನಪ್ಪನ್ನೆ ವನಸಾಂಡ್ ಬ್ರೋ. ಅವು ಸಾಂಗ್ ತೂಪೇನೆ ಇದು ಕೇಂದ್ರ ಕರ್ತ ಪನ್ಪೆ ಗೊತ್ತಾಂಡ. ಓಕೆ, ಈಗ ಭಜನೆ ಎಲ್ಲರೂ ಕೈ ಕಟ್ಟಿ ಚಪ್ಪಲೆ ಬಡಿಬೇಕು ಅಲ್ಲೇ. ಭಜನೆ ಮಣ್ಣೆ ಏರ್ಲಜ್ಜರು ಮಾರ್ರೆ. ಆವ ಕುಲವು ರಂಗ, ಆವ ಕುಲವು ರಂಗ ಅರಿಯಲಾಗದು, ಆವ ಕುಲವು ರಂಗ ಅರಿಯಲಾಗದು, ಆವ ಕುಲವೆಂದರಿಯಲಾಗದು, ಗೋವ ಕಾಯ್ವ ಗೊಲ್ಲನಂತೆ, ದೇವಲೋಕದ ಪಾರಿಜಾತವ ಹೂವ ಸತಿಗೆ ತಂದನಂತೆ, ಆವ ಕುಲವೋ ಆವ ಕುಲವೋ ರಂಗ ಅರಿಯಲಾಗದು, ಗೋಕುಲದಲ್ಲಿ ಹುಟ್ಟಿದನಂತೆ, ಗೋವುಗಳನ್ನು ಕಾಯ್ದನಂತೆ, ಕೊಲಲನೂದಿ ಮೃಗ ಪಕ್ಷಿಗಳ ಮರಳು ಮಾಡಿದನಂತೆ, ತರಳತನದಿ ವರಳ ನಿಗಹಿ ಮರವ ಮುರಿದು ಮತ್ತೆ ಹಾರಿ ತೆರೆದು ಬೈಯೊಳಗಿರೆಳು ಲೋಕವ ಇರಿಸಿ ತಾಯಿಗೆ ತೋರ್ದನಂತೆ, ತೆರೆದು ಬೈಯೊಳಗಿರೆಳು ಲೋಕವ ಇರಿಸಿ ತಾಯಿಗೆ ತೋರ್ದನಂತೆ, ಆವ ಕುಲವೋ ಆವ ಕುಲವೋ ರಂಗ ಅರಿಯಲಾಗದು, ಗೊಲ್ಲತಿಯರ ಮನೆಯ ಹೊಕ್ಕು ಕಳ್ಳತನವ ಮಾಡಿದನಂತೆ, ಗೊಲ್ಲತಿಯರ ಮನೆಯ ಹೊಕ್ಕು ಕಳ್ಳತನವ ಮಾಡಿದನಂತೆ, ಗೊಲ್ಲದ ಪುತನಿ ವಿಷವನುಂಡು ಬೆಲ್ಲನೆ ತೃಣನ ಕೊಂದನಂತೆ, ಪಕ್ಷಿ ತನ್ನ ವಾಹನನಂತೆ, ಹಾವು ತನ್ನ ಹಾಸಿಗೆಯಂತೆ, ಮುಖನ ತನ್ನ ಮೊಮ್ಮಗನಂತೆ, ಮುದ್ದು ಮುಖದ ಚೆಲುವನಂತೆ, ಆವ ಕುಲವೋ ಆವ ಕುಲವೋ ರಂಗ ಅರಿಯಲಾಗದು, ಕರಡಿ ಮಗಳ ತಂದನಂತೆ, ಶರದಿ ಮಗಳು ಮಡದಿಯಂತೆ, ಇರೆಳು ಲೋಕದ ಒಡೆಯನಂತೆ, ಸಾರಿ, ಶರದಿ ಮಗಳು ಮಡದಿಯಂತೆ, ಧರಣಿಯನ್ನು ಬೆಳೆದನಂತೆ, ಇರೆಳು ಲೋಕದ ಒಡೆಯನಂತೆ, ಅಡಗಿನಿಂದಲಿ ಬಂದನಂತೆ, ಕಡಲ ತಡೆಯಲಿ ನಿಂದನಂತೆ, ಒಡನೆ ಮಧ್ವರಿಗೊಳಿದನಂತೆ, ಒಡೆಯ ಹಯವದನಂತೆ, ಆವ ಕುಲವೋ ಆವ ಕುಲವೋ ರಂಗ ಅರಿಯಲಾಗದು. Thank you so much full support ನಿಖಲ್ನ, thank you. ಓ ಅಂದೆ ಕೊಕ್ಕ ತಿಂದು ಪಿರಡು ನನ್ನ ಕೇಳಿದ್ರೆ ಎಂಕ್ ಕೋರಿ ಕಜಿ ಪನೊಂದುಲ್ಲೆ ಮುದ್ದು ಇರೆಗ್ ದಾದೆ ಅಣ್ಣ ಪನೊಂದುಲ್ಲೆರ್ ಎಂಕ್ ಉಂದಿ ತೆತ್ತಿ ಎಂಕ್ ಸೌತೆಕಾಯಿ ಬೊಕ್ಕ ಬಟಾಟೆ ಕಜ್ಜಿ ಪನೊಂದುಲ್ಲೆರ್. ಸೂಪರ್ ಸಾಂಗ್ ಪನೊಂದು, thank you. ಮುದ್ದು ದಾದೆ ಕಜ್ಜಿ ಕೆಂಡೇರು. ಓಕೆ ಅವಿನಾಶ್ ಅಣ್ಣೆ ಚೂರು ನೀರು ಪರ್ಲೆ. ರಾಜೇಶ್ ಬ್ರೋ ಬರ್ತೀರಾ? ಹಾಯ್ ರಾಜೇಶ್ ಅಣ್ಣ, welcome to live. ನಾನೀಗ ಮೂರನೇ ಮನೆಯಲ್ಲಿ ಹಾಡಿದ್ದೇನೆ, ಹೇಗೆ ಹೇಗಾಯಿತು? ಒಪ್ಪ ಅವು ಪಂಡ the ಒಂದೇ ಒಂಜೆ ನೆಡು ಪೋಡ ಆಪುನದ ಆಂಡ ಖುಷಿ ಆಪುಂಡು ಪಣಿಯರ ಅವಿನ್. ರಾಮಕೃಷ್ಣ ಗೋಂಕರ್ ಬರ್ತೀರಾ? ಹಾಯ್ ರಾಮಕೃಷ್ಣಣ್ಣ, welcome to live. ಹೇಗಿದ್ದೀರಾ? Thank you so much, welcome to live. ನಮ್ಮ ಲೈವ್ಗೆ ಬಂದಿದ್ದಕ್ಕೆ thank you. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ನಮ್ಮ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಆಗಿಲ್ಲ ಅಂದರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಗಿ, thank you. ಮತ್ತು ಸಂಪತ್ತಣ್ಣ ಬಂದರು, ಹಾಯ್ ಅಂತಿದ್ದಾರೆ. ಎಮ್ಮಿ ರೆಸಿಪಿ ಬರ್ತೀರಿ, ವಣಕ್ಕಮ್ ಅಂತಿದ್ದೀರಿ. ವಣಕ್ಕಮ್ Emmy recipe, welcome to live. எப்படி இருக்குங்களா? சாப்பிட்டீங்களா? லைக் பண்ணுறங்களா? ಸಬ್ಸ್ಕ್ರೈಬ್ பண்ணுறங்களಾ? ತುಂಬ ಚೆಂದ ಉಂಟು ಅಂತಿದ್ದಾರೆ ರಾಜೇಶ್ ಅಣ್ಣ. Thank you so much sir, thank you so much. Amaresh Patil ಬರ್ತೀರಾ? Amaresh Patil, welcome to live. ಹೇಗಿದ್ದೀರಾ? Thank you so much ಲೈವಿಗೆ ಬಂದಿದ್ದಕ್ಕೆ. Welcome to live. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ನಿಮ್ಮ ಲೈವ್ಗೆ ನಾನು ಬಂದು ಒಂದು ಲೈಕ್ ಕೊಟ್ಟಿದ್ದೇನೆ, ಮತ್ತು ಅದು ಕ್ಲಿಯರ್ ಇರಲಿಲ್ಲ. ಮತ್ತು ನಮ್ಮ ಲೈವ್ ಸ್ಟಾರ್ಟ್ ಆಯ್ತಲ್ಲ. ಎರಡ ಪಾತಿರ್ನಿ ಮಲಯಾಳಮಡು. ಓ ಇರು ಮಲಯಾಳಂ ಅತ್ತ ಇರು ಎಂಚಿನೆ ತಮಿಳು ಪಾತಿರಿ ಯಾರು ಅವರ ವನಕ್ಕಂ ಪಂಡರು. ಆ ಯಾರು ಮಾರೆ ಲೈಕ್ ಕೊಟ್ಟೆ ಸರ್ ರಾಮಕೃಷ್ಣಣ್ಣ. ಲೈಕ್ ಕೊಟ್ಟಾಗೆ ನಮ್ಮ ಚಾನೆಲ್ಗೊಂದು ಸಬ್ಸ್ಕ್ರೈಬ್ ಮಾಡಿ ಆಯಿತಾ. ತುಂಬ ತುಂಬ ಧನ್ಯವಾದಗಳು. ಮುದ್ದು ಯಾನ್ ಜೆಪ್ಪುನು ಬಾಯಿ ಅಣ್ಣ, ಬಾಯಿ ಸಂಪತ್ ಅಣ್ಣ. Okay okay, thank you so much ಮುದ್ದು ಸಿಸ್ಟರ್. ಈರ್ ಬತ್ತದ ಪಟ ಪಟ ದೇತದ courier like. Thank you so much. ಎಮ್ಮಿ ರೆಸಿಪು ಮರத்து ಬಿಡಿಯರತ್ತೆ ಬೂಕೊಡು ಇಜ್ಜಿಜಿ ಉಂಡುಂಡಿ ಮರತಿಜಿ ಮರತಿಜಿ ಅವ ಈರ್ ವನಕಂ ಬರೆಯರತ್ತೆ ಇಂಕ ವರಾನೆ ತಮಿಳ ಅಂದಾನು. ಎಮ್ಮಿ ರೆಸಿಪಿ ಓಲ್ ಬರೆದಿತ್ತಂದು ನಾಡ್ರಲ್ಲ ಬಂಗುಂಡಿ ಎಮ್ಮಿ ರೆಸಿಪಿ ಅವತ್ತು. ಶರತ್ ಬಂಗೇರ. ಓ ದೇವರೇ, ಶರತ್ ಅನ್ನ ಸಾರಿ ಸಾರಿ ಅವೇ ಯಾನ್ ಟೂಪಿನಿ ಶರತ್ ಶರತ್ ಅನ್ನ ದಾನೆ ಬೈಜೀರಿ ನಿಂದು. ಓಕೆ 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 ಅವಿನೇಶ್ ಅನ್ನ ಚಲೋ ಬಾಯ್ ಬಂದ್ರೆ. ಓಕೆ ಮಾತೆರೆಗಳ ಬಾಯ್ ಅಲ್ಲತ್ತ ಪೋಪಿನ ನಾವೇ. ಓಕೆ thanks ಅನ್ನ ತಗೊಳ್ಳಿ like 59. Thank you so much, thank you so much. ನಾಡ್ಲೆ ನಾಡ್ಲೆ ಒಂದೊಂದು ನಾಡೆ ನಾಡೆ ತಿಕ್ಕ್ಯಾರ ತಿಕ್ಕ್ಯಾರ ಫೈನಲಿ. ಇಜ್ಜ ಅವ್ ನೆನಪು ಪೂಜೆ ಇರು ಮಸ್ತ್ ಈ I T ಮಸ್ತ್ ದಿನ ಬೈಜಾರತ್ತೆ ಅಂಚಾದ. Okay thank you so much ಮಾತೆರೆಗಳು. ಜನ ಬೋಡನ್ನ ನಾಡ್ರೆ ಬರ್ಚಿ ಬರ್ಚಿ ಬರ್ಚಿ. ನಿಕ್ಲಿಗೆ ಮಾತೆರೆಗಳ ಧನ್ಯವಾದಗಳು ಪಣೊಂದು ಇನಿತ ನಮ್ಮ ಎಗ್ಗೇರ್ದು ಅಗಪುಗ ಕುಂದಾಪುರ ಹುಡುಗ ಇತ್ತೆ ಬತ್ತೀರಲ್ಲ. ಕುಂದಾಪುರ ಹುಡುಗ welcome to live. Abhishek bro ಎಂಚೋಲ್ಲರು thank you so much. Like ಕೊಡ್ದು ಸಪೋರ್ಟ್ ಮಾಡ್ಪ್ಲೆ. ಬಿಲ್ ಇತ್ತಿನೇನು ಪೂರ ಬುಡ್ಲೆ ಅವರ ಬೇಗ ಬೇಗ ಬೊಕ್ಕ ಪೋಪಿನಿ ಯಾನು. ಸಿಂಗಂ ಬತ್ತೀರಿ ಹಾಯ್ ಅವರು you ಪಣೊಂದುಲ್ಲೇರು. Hi Singam bro, welcome to live. ಹೇಗಿದ್ದೀರಾ? Thank you so much ಬಂದಿದ್ದಕ್ಕೆ. ಲೈವ್ಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ದಿವ್ಯ ಅಕ್ಕ ಇತ್ತೆ ಬತ್ತೀನಿ. ಓ ದೇವರೇ, ಹಾಯ್ ಬ್ರೋ, ಊಟ ಆಯ್ತಾ? ಲೈಕ್ ಡನ್ ಅಂತಿದ್ದಾರೆ. Thank you so much bro, thank you so much sister. ಇಲ್ಲಿದ್ರಿ ನೀವು ಬೇಗ ಬರುವವರಿದ್ರಲ್ಲ 8ವರೆಗೆ. ಶರತ್ ಅನ್ನ ಬತ್ತೇರು ಡನ್ ಅರ್ಜೆಂಟ್ ಉಳ್ಳರು ಒಣದುಲ್ಲರು ಇಜ್ಜ ಅರ್ಜೆಂಟ್ ಇಜ್ಜಿ ಏರ್ಲ ಇಜ್ಜೆರಡು ಅಂದ ಬೊಕ್ಕ ಉರು ಆಪುಂಡು ಐಕೆ ಅನ್ನು ಇತ್ತೆ ಉಳ್ಳರು ಜನ ಉಂತುವೆ ಜನ ಇತ್ತೆಡು ಉಂತುವೆ ನಂಚ ಒಟ್ರಾಸಿ ಎಂಗೇಜ್ಮೆಂಟ್ ಬೋರ್ಡ್ ಐಕ್ ಇಜಿನ ಬೋರ್ ಆಪುಂಡು ಅದೇ. ಸಿಂಗಮ್ ಲೈಕ್ ಡನ್ ಪಣೊಂದುಲ್ಲೆರ್. Thank you. What special for dinner? My special is egg bhurji and 2 slice. ಒಬ್ಬ ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಲೈವ್ಗೆ ಒಂದು ಲೈಕ್ ಕೊಡಿ. ಸಪೋರ್ಟ್ ಮಾಡಿದ್ದಕ್ಕೆ ಧನ್ಯವಾದಗಳು ನಿಮಗೆಲ್ಲರಿಗೂ. ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ಹಾಗೆಯೇ ನಮ್ಮ ಚಾನೆಲ್ಗೆ ಒಂದು ಹೋಗಿ ವಿಸಿಟ್ ಮಾಡಿ. ಅಲ್ಲಿ ನಮ್ಮ ಚಾನೆಲಲ್ಲಿ ಹೊಸತೊಂದು ಭಜನೆ ಬಂದಿದೆ, ಅದನ್ನು ನೋಡಿ ಸಪೋರ್ಟ್ ಮಾಡಿ. ಎಲ್ಲರ ಸಪೋರ್ಟ್ ನಮಗೆ ಅತ್ಯಗತ್ಯ. ನಿಮ್ಮ ಸಪೋರ್ಟ್ ನಮ್ಮ ಶಕ್ತಿ. ರಾಮಕೃಷ್ಣ ಗೋಂಕರ್ ಸಬ್ಸ್ಕ್ರೈಬ್ ಡನ್ ಸರ್ ಪಣ್ಣದಲ್ಲಿ. Thank you so much bro, thank you so much. ಎಲ್ಲ ವೀಡಿಯೋ ನೋಡಿ ನನಗೆ ಸಪೋರ್ಟ್ ಮಾಡಿ ಆಯಿತಾ. ನಿನ್ನೆ ಒಬ್ಬರು ವೈಭವ್ ಗೋಂಕರ್ ಬಂದಿದ್ದರು, ಅವರ ಫ್ಯಾಮಿಲಿಯ ನೀವು ಅಲ್ಲಲ್ಲ. ಸಿಂಗಮ್ ಓ ಅಂತಿದ್ದಾರೆ, thank you. Pin ಐಡಿಗೆ ಸಹ ಕನೆಕ್ಟ್ ಆಗಿ, ಯಾರೆಲ್ಲ ಪಿನ್ ಐಡಿಗೆ ಕನೆಕ್ಟ್ ಆಗಿಲ್ಲ ಪಿನ್ ಐಡಿಗೆ ಕನೆಕ್ಟ್ ಆಗಿ. ದಿವ್ಯಕ್ಕ ಕೆಲಸ ಇತ್ತು ಬ್ರೋ, ಊಟ ಆಯಿತಾ? ಸಂಪತ್ ಬ್ರೋ ಇದ್ದೀರಾ? ಹಾಂ, ನಮಗೆ ಊಟ ಆಯಿತು, ನಿಮ್ದು ಆಯಿತಾ ಊಟ? ಕೆಲಸ ಆಯಿತಾ? ಓಕೆ ಓಕೆ, ನೋ ಪ್ರಾಬ್ಲಮ್. ನಾನು ಹಾಗೆ ಹೇಳಿದ್ದು, ನಿಮಗೆ ಟೈಮ್ ಇರುವಾಗ ಬಂದು ಸಪೋರ್ಟ್ ಮಾಡಿ, ನೋ ಪ್ರಾಬ್ಲಮ್. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಲೈವ್ಗೆ ಒಂದು ಲೈಕ್ ಕೊಡಿ. ಸಂಪದನ್ನು ಉಳ್ಳಾರ ಇದ್ದಾರಾ? ದಿವ್ಯಕ್ಕ ಓಕೆ ಓಕೆ. ಸಂಪತ್ ಬ್ರೋ ದುಬೈಗೆ ಹೋದ್ರು ಅಣ್ಣ ಅಂತಿದ್ದಾರೆ. ಸಿಂಗಮ್ whose channel are you pinned the comment? ಅದು ಯಾರು ಗೊತ್ತಾಯ್ತಾ ನಿಮ್ಗೆ ಯಾರಂತ? ಇಲ್ಲಲ್ಲ, ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮವರೇ ಆಯಿತಾ, ಸಪೋರ್ಟ್ ಮಾಡಿ ನಮ್ಮವರೇ. ಇನ್ನು ನೆಕ್ಸ್ಟ್ ವಾರದಲ್ಲಿ ಅದರಲ್ಲಿ ಲೈವ್ ಬರಲಿಕ್ಕೆ ಚಾನ್ಸ್ ಉಂಟು. ಸೊ ನೀವು ಸಬ್ಸ್ಕ್ರೈಬ್ ಮಾಡಿ. ಇದು I I button ಎಂತ ಉಂಟು, ಬಟನ್ ಉಂಟಲ್ಲ, ಅದನ್ನು ಒತ್ತಿಬಿಡಿ. All button, sorry, all button ಒತ್ತಿಬಿಡಿ. ದಿವ್ಯಕ್ಕ ಬಂದರು ಬಂದರು, ಸಂಪು ಬಂದರು. ಹೌದೌದು, ಬಂದರು ಬಂದರು, ಸಂಪು ಬಂದರು. ಇವತ್ತು ಸುಮಕ್ಕ ಬರಲಿಲ್ಲ. ಸುಮಕ್ಕನ ನೆಟ್ ಖಾಲಿ ಆಯ್ತು ನಾನು ಪಾಪ. Bro, your mother tongue language? Tulu, Tulu. We are from Mangalore, right? So we speak Tulu. ಸಂಪದನ್ನೇ ದಿವ್ಯ ಹೇಗಿದ್ದೀರಾ, ಊಟ ಆಯ್ತಾ ಅಂತಿದ್ದಾರೆ. ದಿವ್ಯರವರು ನಿಮ್ಮನ್ನು ಕೇಳಿದ್ರು ಹೇಗಿದ್ದೀರಿ ಅಂತ. ಊಟ ಆಯಿತು ಸಂ. Bro, I have curiosity to learn Tulu. Yeah, you can learn. If you come daily in my live, you can learn it very well. Please teach me. Sure, sure. ಊಟ ಆಯಿತು ಸಂಪು, ನಿಮ್ಮದು? ಲೋಕಿ ಅನ್ನ ಬರ್ತಿದ್ರೆ ನಾಳೆ, ಬರ್ತಿದ್ದಾರೆ ನಾಳೆ. ಲೋಕಿ ಅಣ್ಣನ ಬರ್ತಿದ್ದಾರೆ ನಾಳೆ. ಊಟ ಆಯಿತು ಸಂಪು. ಮಧ್ಯಾಹ್ನ ಲೋಕಿ ಮಧ್ಯಾಹ್ನ ಲೋಕಿ ಮಧ್ಯಾಹ್ನ ಲೋಕಿ ಅನ್ನ ಬರ್ತಿದ್ದಾರೆ ನಾಳೆ ಅಂತಿದ್ದಾರೆ. ಮಾಡ್ತಾರೆ. ನಾನು ಇರೋದು ಬ್ಯಾಂಗ್ಳೂರಲ್ಲಿ. ಇವಾಗ ಇಲ್ಲಿ ಬಂದಿದ್ದೇನೆ. ಇನ್ನು ವಾಪಸ್ ಬ್ಯಾಂಗ್ಳೂರಿಗೆ ಹೋಗ್ಲಿಕ್ಕಿದೆ. ಇನ್ನು ಸ್ವಲ್ಪ ನಾಳೆ ತಿಂಗಳಾದ್ಮೇಲೆ. Please teach me. ಹಾಂ, ಕಳಿಸ್ತೇನೆ. ನೀವು ಈಗ ಮೊದಲಿಗೆ ಬಂದಿದ್ದು, ಬಂದು ನಮಗೆ ನಮಸ್ಕಾರ ಮಾಡೋದು ಹೇಗೆ ಅಂದರೆ, ಹಾಯ್, ಎಂಚ ಉಳ್ಳರು ಅಂತ ಕೇಳೋದು. ಹಾಯ್, ಎಂಚ ಉಳ್ಳರು ಅಂತ. ಸೊ ಅದಕ್ಕೆ ನಾವು ಹುಷಾರುಳ್ಳೆ ಅಂತೇವೆ. ಹುಷಾರುಳ್ಳೆ ಅಂದರೆ ನಾವು ಸೌಖ್ಯವಾಗಿದ್ದೇವೆ. ಎಂಚ ಉಳ್ಳರು ಅಂದರೆ ಹೇಗಿದ್ದೀರಿ ಅಂತ. ಆ ಬ್ರೋ, ಎಂಚ ಉಳ್ಳರು? ಯಾನು ಸೌಖ್ಯ, ಈರೆಂಚ ಉಳ್ಳರು? ಸೊ ನಾನು ಸೌಖ್ಯ, ನೀವು ಹೇಗಿದ್ದೀರಿ? ಆಗ ನೀವು ಯಾನು ಹುಷಾರುಳ್ಳೆ ಅಂತ ಬರೆಯೋಡು. ದಿವ್ಯ ಕೊಡಗಿಗೆ ಅಂತೀರ. ದಿವ್ಯ ಏನು ಕಾಜಿಪು? ಸಿಂಗಂ ಬ್ರೋ, ಎಂಚ ಉಳ್ಳಾರು? ಯಾನು ಸೌಖ್ಯ, ಈರೆಂಚ ಉಳ್ಳಾರು? ಒಬ್ಬೊಬ್ಬ ಯಾನುಳ್ಳೆ. ಅಮ್ಮ ಹೇಳುದಾಗಿ ಯಾನುಳ್ಳೆ. ಹಾಂ, ಯಾನು ಉಳ್ಳೆ ಅಂದ. ದಾಯ್ ಕಜಿಪು ಟುಡೇ ವೆಜ್ ಸಂಪು? ನಿಮಗೆ ಏನು ಸ್ಪೆಷಲ್? ಅಶೋಕ್ ಸಿಂಗರ್ ಬಾಯ್ ಬರ್ತೀರಾ? ಹಾಯ್ ಬ್ರೋ ಬಂದಿದ್ದಾರೆ. ಹಾಯ್ ಅಶೋಕ್ ಅಣ್ಣ, welcome to live. First time ಲೈವ್ಗೆ ಬಂದಿದ್ದೀರಂತ ಕಾಣ್ತದೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ನಮ್ಮ ಚಾನಲ್ಗೆ ಹೋಗಿ ಸಬ್ಸ್ಕ್ರೈಬ್ ಮಾಡಿ, ಕಾಮೆಂಟ್ ಹಾಕಿ, ವಿಡಿಯೋ ನೋಡಿ ಕಾಮೆಂಟ್ ಹಾಕಿ, ವಿಡಿಯೋ ನೋಡಿ ಕಾಮೆಂಟ್ ಹಾಕಿ. ಹಾಗೆ ಒಂದು ಪಿನ್ ಐಡಿ ಉಂಟು, ಅದಕ್ಕೆ ಸಹ ಸ್ವಲ್ಪ ಮನಸ್ಸಿದ್ರೆ ಸಬ್ಸ್ಕ್ರೈಬ್ ಮಾಡಿ, ಅವರಿಗೆ ಸಹ ಸಪೋರ್ಟ್ ಮಾಡಿ. Thank you so much. ಯಾವ ಊರು ನಿಮ್ಮದು? ಊರ್ದಾರ ಕನ್ನಡದಾರ ಪಲ್ನೆ? ದಿವ್ಯ ಕೋರಿ ಕಜಿಪು ಸಿಂಗಂ ಬೊಕ್ಕ ವಿಶೇಷ ಮಾತಾ. ಓ, ಇರೇಗ ತುಳು ಗೊತ್ತುಂಡು ಪೂರ ಕೂಡ. ಇರೇನ ಅನುಭವ ನಂದು. ಸಂಪದನೆ ಹಾಯ್ ಪಣಂದ್ರೆ. ದಿವ್ಯರಾಜ್ ಅಶೋಕ್ ಸ್ಟಾರ್ ಸಿಂಗರ್ಗೆ ಲೈವ್ಗೆ welcome ಅಂತಿದ್ದಾರೆ. ಅಶೋಕ್ ಸಿಂಗರ್ ನಮ್ಮದು ಬಾಗಲಕೋಟ್ ಬ್ರೋ ಅಂತಿದ್ದಾರೆ. ಹೌದಾ, ಬಾಗಲಕೋಟಾ? ಓಕೆ ಓಕೆ. ನಾನು ತುಳುವಲ್ಲಿ ಹಾಗೆ ಹೇಳಿದ್ದಲ್ಲ, ಈಗ ಕನ್ನಡದಲ್ಲಿ ಹೇಳ್ತೀನಿ. Welcome to live sir. ಹೇಗಿದ್ದೀರಾ? ಊಟ ಆಯ್ತಾ ನಿಮ್ಮದು? ಫಸ್ಟ್ ಟೈಮ್ ಬಂದಿದ್ದೀರಾ ನಮ್ಮ ಲೈವ್ಗೆ, ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆ ನಮ್ಮ ಚಾನೆಲ್ಗೆ ಹೋಗಿ ಸಬ್ಸ್ಕ್ರೈಬ್ ಮಾಡಿ, ವಿಡಿಯೋನೆಲ್ಲ ನೋಡಿ ಕಾಮೆಂಟ್ ಹಾಕಿ. ಮತ್ತು ನಮ್ಮೊಂದು ಪಿನ್ ಐಡಿ ಹಾಕಿದ್ದೇವೆ, ಅವರಿಗೆ ಸಹ ಸ್ವಲ್ಪ ಸಪೋರ್ಟ್ ಮಾಡಿ. ಸೊ ಆಯಿತು, ಇಷ್ಟೇ. ಮತ್ತು ನಮ್ಮ ಲೈವ್ ಡೈಲಿ 8:30ಗೆ ಇರ್ತದೆ. ಸೊ ನೀವು ಬಂದು ನಮಗೆ ಯಾವಾಗಲೂ ಸಪೋರ್ಟ್ ಮಾಡ್ಬೋದು. ಬ್ರೋ, ನಾವು ನಿಮ್ಮ ಅಭಿಮಾನಿ ಅಂತಿದ್ದಾರೆ. ಹೌದಾ? ನಮ್ಮ ಅಭಿಮಾನಿ? ಯಾಕೆ ಕಾಮಿಡಿ ಮಾಡ್ತಿದ್ದೀರಿ ಸರ್? ಎನ್ನ ಫ್ರೆಂಡ್ ಇರ್ನ ಲೈವ್ ದಿನೋಲ ಬರ್ಪೇರಿ. ಓ ಅಂದ ಏರಿ. ಓ ಅಂದ ಯಾರು ಕಡಪುರ್ನ ಇರೇನು ಏರು ಮೇರು? ಸಚಿನ್ ವೈಜಿಯ ಆತ್ ಶ್ರೀನಾಥ ಆತ ಅವಿನಾಶ್ ಬ್ರೋನ? ಎನ್ನ ಮಸ್ತ್ ಫ್ರೆಂಡ್ ಉಳ್ಳೇರು. ಸಂಪತ್ ಅಣ್ಣೆ ಉಳ್ಳೇರು, ದಿವ್ಯಾ, ನಾರಾಯಣ್ ಕುಲಾಲ್ ಪೂರ ಉಳ್ಳೇರು, ಕೋಶ ಸ್ಪೈಸ್, ದುರ್ಗಕ್ಕ, ಬೊಕ್ಕ ನಮ್ಮ ದಿಗ್ಗಜ್ ಶೆಟ್ಟಿ, ಅವಿನಾಶ. Okay okay okay, thank you so much, thank you so much. Ashok singer boy bro, ನಿಮ್ಮ ಲೈವ್ ಸೂಪರ್ ಅಂತಿದ್ದಾರೆ. Thank you so much sir, thank you, thank you so much. ನಿಮ್ಮೆಲ್ಲ ಸಪೋರ್ಟಿಂದ ಅದು ಸೂಪರ್ ಆಗಿ ಹೋಗ್ತಾ ಉಂಟು. ಸೊ ದೇವರ ದಯೆಯಿಂದ ಆಗ್ತಾ ಇದೆ, ನೋಡೋಣ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ? ನಾವೀಗ ಕ್ಲೋಸ್ ಮಾಡಲಿಕ್ಕೆ ಹೊರಟಿದ್ದು, ಜನ ಇಲ್ಲ ಅಂತ. ಬಾಯ್, ಎನ್ನ ಆಶೀರ್ವಾದ ಏಪಲ ಉಂಡು ಇರೆಗ್. ಗುಡ್ ನೈಟ್ ಬಂದ ನೋಡಿ ಸಂಪತ್ತನ್ನು ಹೋಗ್ತಾ ಇದ್ದಾರೆ. ಸೊ ನಾವು ಸಹ ಇನ್ನು ಕ್ಲೋಸ್ ಮಾಡುವ, 2 ಗಂಟೆ ಆಯಿತು. ನನಗೆ ಸಹ ಸ್ವಲ್ಪ ಇಲ್ಲಿ ಒಂದು ಸ್ವಲ್ಪ ಹೆಡ್ಡೇಕ್ ಉಂಟು, ಆದರೂ ಲೈವ್ ಮಾಡಿದ್ದು ನಾನು, ಕಮ್ಮಿ ಉಂಟು, ಜಾಸ್ತಿ ಇಲ್ಲ. ಮತ್ತು ನಾವು ಎಲ್ಲರೂ ನಾಳೆ ಸಿಗೋಣ, ಆಗ್ಬೋದು ಹಾಗಾದರೆ. ದಿವಕ್ಕ 63 ಲೈಕ್ಸ್ ಡನ್ ಅಂತಿದ್ದಾರೆ. ಹೌದೌದು, thank you so much, ನಿಮ್ಮೆಲ್ಲ ಆಶೀರ್ವಾದ. ನಿನ್ನಿಂದಲೇ ಬ್ರೋ ವನಸಾಂಡೆ ಎನ್ನು ಕಾರ್ ಕಾಲಾಡು ಉಳ್ಳೆ ಬಣದುಲೇರು. ಓ ಅಂದೆ ಈರು ಸಿಂಗರ್ ಬಾಯ್ ಎಂದು ಬರೀತಾರೆ, ಈರು ಸಿಂಗಿಂಗ್ ಮನ್ಪಾರೆ. ಎನ್ನ ಮನಸಾಂಡೆ ಇರ್ನಾಂಡೆ ಮನಸ್ಸು ಬ್ರೋ. ಇರ್ಲ ಸ್ಟೂಡೆಂಟಾ? ಒಂದು ಸಾಂಗ್ ಹೇಳಿ ಲೈವ್ ಎಂಡ್ ಮಾಡಿ. ಹಾಂ, ಓಕೆ ಓಕೆ, ಒಂದು ಸಾಂಗ್ ಹೇಳಿ ಲೈವ್ ಎಂಡ್ ಮಾಡುವ. ನಿನ್ನಿಂದಲೇ ನಿನ್ನಿಂದಲೇ ಕನಸೊಂದು ಶುರುವಾಗಿದೆ, ನಿನ್ನಿಂದಲೇ ನಿನ್ನಿಂದಲೇ ಮನಸ್ಸಿಂದು ಕುಣಿದಾಡಿದೆ. ಈ ಎದೆಯಲ್ಲಿ ಸಿಹಿಯಾದ ಕೋಲಾಹಲ, ನನ್ನೆದುರಲ್ಲೇ ನೀ ಹೀಗೆ ಬಂದಾಗಲೇ ನಿನ್ನ ತುಟಿಯಲ್ಲಿ ನಗುವಾಗುವ ಹಂಬಲ, ನಾನಿಂತಲ್ಲೇ ಹಾಳಾದೆ ನಿನ್ನಿಂದಲೇ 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 ಕನಸೊಂದು ಶುರುವಾಗಿದೆ, ನಿನ್ನಿಂದಲೇ ನಿನ್ನಿಂದಲೇ ಮನಸ್ಸಿಂದು ಕುಣಿದಾಡಿದೆ. ಇರುಳಲ್ಲಿ ಜ್ವರದಂತೆ ಕಾಡೀಗ ಹಾಯಾಗಿ ನಿಂತಿರುವೆ ಸರಿಯೇನು? ಬೇಕಂತಲೇ ಮಾಡಿ ಏನೋ ಮೋಡಿ ಇನ್ನೆಲ್ಲೋ ನೋಡುವ ಪರಿಯೇನು? ಈ ಮಾಯೆಗೆ ಈ ಮರುಳಿಗೆ ನಿನ್ನಿಂದ ಕಳೆ ಬಂದಿದೆ, ನಿನ್ನಿಂದಲೇ ನಿನ್ನಿಂದಲೇ ಕನಸೊಂದು ಶುರುವಾಗಿದೆ. ಹೋದಲ್ಲಿ ಬಂದಲ್ಲಿ ಎಲ್ಲ ನಿನ್ನ ಸೊಂಪಾದ ಚೆಲುವಿನ ಗುಣಗಾನ, ಕೇದಿಗೆ ಗರಿಯಂತ ನಿನ್ನ ನೋಟ ನನಗೇನು ಅಂದಂತೆ ಅನುಮಾನ. ಕಣ್ಣಿಂದಲೇ ಸದ್ದಿಲ್ಲದೆ ಮುದ್ದಾದ ಕರೆ ಬಂದಿದೆ, ನಿನ್ನಿಂದಲೇ ನಿನ್ನಿಂದಲೇ ಕನಸೊಂದು ಶುರುವಾಗಿದೆ. ಈ ಎದೆಯಲ್ಲಿ ಸಿಹಿಯಾದ ಕೋಲಾಹಲ, ನನ್ನೆದುರಲ್ಲೇ ನೀ ಹೀಗೆ ಬಂದಾಗಲೇ ನಿನ್ನ ತುಟಿಯಲ್ಲಿ ನಗುವಾಗುವ ಹಂಬಲ, ನಾನಿಂತಲ್ಲೇ ಹಾಳಾದೆ ನಿನ್ನಿಂದಲೇ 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 ಕನಸೊಂದು ಶುರುವಾಗಿದೆ. Thank you ಎಲ್ಲರಿಗೂ. ಶಾಂತಕ್ಕ ಮತ್ತೆ ಬಂದಿದ್ದಾರೆ, thank you so much ಶಾಂತಕ್ಕ. ಸೂಪರ್ ಬಡೊಂದು. ಅಶೋಕ್ ಡೆಮೋ ಸಿಂಗರ್ನ ಅಸಿಸ್ಟೆಂಟ್ ನಾನು ಅಂತಿದ್ದಾರೆ. ಹೌದಾ? Okay okay. Ashok singer boy song super, thank you. ದಿವ್ಯಕ್ಕ super ಬಂದ್ರೆ. ಅಶೋಕನ್ನು ಡಿಲೀಟ್ ಮಾಡ್ತೀರಿ. ಹಾಂ, ಯಾನು ಡೆಮೋ ಸಿಂಗರ್ ಬ್ರೋ ಬಂದ್ರೆ ಅಂದೆ. ಓಕೆ ಓಕೆ. ಅವಿನಾಶ್ ಅಣ್ಣನ ಇಲ್ಲ ಓಲ್ ಬಂದು ಗೊತ್ತುಂಡೆ ಏಕೆಂಡೇರು ಇಲ್ಲ ಯಾರು ಓಲಾ ಪಂಡೇರಿ ಕೋಡೆ ಕಾರ್ಕಳಡ ಓಲಾ ಪಂಡೇರು ಆಕಾಶ್ ಬತ್ತಿತ್ತೇರೆ, ಆಕಾಶ್ನ ಗುರ್ತೊಂಡೇರಿ ಕೋಡೆ ಆಕಾಶ್ ಬತ್ತಿತ್ತೇರೆ ಅರ್ನ ಫ್ರೆಂಡ್ ಅಂದ್. ಓಕೆ, ಸೊ ನಾವೊಂದು ಸಾಂಗ್ ಆಡಿ. ಡೆಮೋ ಸಿಂಗರ್ ಅಂದರೆ ಎಂತಾಯಿತು ನನಗೆ ಅರ್ಥ ಆಗಿಲ್ಲ ಅದು. Ashok demo singer. Okay, thank you so much ಎಲ್ಲರಿಗೂ. ಯಾರೆಲ್ಲ ಲೈವಿಗೆ ಬಂದು ನನಗೆ ಸಪೋರ್ಟ್ ಮಾಡಿದ್ರಾ ನಿಮಗೆಲ್ಲರಿಗೂ ಧನ್ಯವಾದಗಳನ್ನು ಹೇಳುತ್ತಾ ಇವತ್ತಿನ ಲೈವನ್ನು ನಾವು ಮುಗಿಸ್ತಾ ಇದ್ದೇವೆ. So thank you so much ಎಲ್ಲರಿಗೂ. ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಇನ್ನು, ಪ್ಲೀಸ್ ನವೀನ್ ತುಳು ವ್ಲಾಗ್ಸ್ ಅಂತ ಸರ್ಚ್ ಮಾಡಿ, ಸಬ್ಸ್ಕ್ರೈಬ್ ಮಾಡಿ, ವಿಡಿಯೋ ನೋಡಿ, ಕಾಮೆಂಟ್ ಹಾಕಿ. ಮತ್ತು ನಾಳೆ ಸಿಗೋಣ 8ವರೆಗೆ. ಕೊರಗಜ್ಜನ ಹಾಡು ಹೇಳಿ ಅಂತಿದ್ದಾರೆ, ಬೇಕಾ? ಓಕೆ, ಕೊರಗಜ್ಜನ ಹಾಡಿದ್ದೊಂದು ವಿಡಿಯೋ ಹಾಕಿದ್ದೇನೆ, ನೋಡಿ ಆಯಿತಾ? Thank you. Divya ಬಂದಿದ್ದೀರಿ. ಬಾಯ್ ಅಣ್ಣ, ಬಾಯ್ ಶಾಂತಕ್ಕ, thank you, thank you bro. ಅನ್ನೋದಿಲ್ಲರು. ತುಳುವ ನಾಡ ಧರ್ಮ ತುಡರು ದೈವ ಕೊರಗಜ್ಜ, ಪಂಚವರ್ಣದ ಮನ್ನ ಕಣ್ಣು ಸತ್ಯ ಕರಿಯಜ್ಜ. ತುಳುವ ನಾಡ ಧರ್ಮ ತುಡರು ದೈವ ಕೊರಗಜ್ಜ, ಪಂಚವರ್ಣದ ಮನ್ನ ಕಣ್ಣು ಸತ್ಯ ಕರಿಯಜ್ಜ. ಕೊರಗತನಿಯ ಕೊರಗತನಿಯ ಭಾನುದೇವೆರೆ ಬೊಲ್ಪುದಾರತಿ ಸ್ವಾಮಿ ಅಜ್ಜಾಗು, ಭಾನುದೇವೆರೆ ಬೊಲ್ಪುದಾರತಿ ಸ್ವಾಮಿ ಅಜ್ಜಾಗು. ಏಳು ಕೊಪ್ಪ ಕಡತು ಬತ್ತದು ಕಾರ್ಣಿಕ ಮೆರೆಯ, ಭಕ್ತಿ ದಂಟೆನು ನೆಲಕು ಊರುದು ಕಪುಟುನು ಕಿರಿಯ. ಪತ್ತು ಎಸಲು ಪುರ್ಪ ಪತ್ತದು ಸುಗಿಪೊಡು ನಿನನೇ, ಪತ್ತು ಎಸಲು ಪುರ್ಪ ಪತ್ತದು ಸುಗಿಪೊಡು ನಿನನೇ. ಎನ್ನ ಉಸುಲುಡು ನಿನ್ನ ಪಾರ್ದನ ಧ್ವನಿ ಪೊಡು ನಿಜನೇ. ಕೊರಗತನಿಯ ಕೊರಗತನಿಯ ಭಾನುದೇವರೆ ಬೊಲ್ಪುದಾರತಿ ಸ್ವಾಮಿ ಅಜ್ಜಾಗು, ಭಾನುದೇವರೆ ಬೊಲ್ಪುದಾರತಿ ಸ್ವಾಮಿ ಅಜ್ಜಾಗು. ಕಪ್ಪು ರಂಗಡು ಮುಗುರು ತೆಲಿಕೆಡು ನಲಿಪುನ ಪೊರ್ಲು, ಬೀಡ ಚಕ್ಕುಲಿ ಹಸರು ಅಗೆಲು ಕಾಪುನ ನಿರೆಲು. ಕಡೆ ಕನ್ನಡ ಕೊಡಿ ದುಃಖ ದೆಪ್ಪುನಗ ಬರುವ, ಕಡೆ ಕನ್ನಡ ಕೊಡಿ ದುಃಖ ದೆಪ್ಪುನಗ ಬರುವ. ಪಂಡಿನಾಲೈ ದೊಂಡೆಡಾನಗ ಉತ್ತರ ಕೊರುವ. ಕೊರಗತನಿಯ ಕೊರಗತನಿಯ ಭಾನುದೇವರೆ ಬೊಲ್ಪುದಾರತಿ ಸ್ವಾಮಿ ಅಜ್ಜಾಗು, ಭಾನುದೇವರೆ ಬೊಲ್ಪುದಾರತಿ ಸ್ವಾಮಿ ಅಜ್ಜಾಗು. Thank you so much Ashok singer, super video bro, my favourite song Swami Koragajja. Ashok ಬ್ರೋಗೆ ಬ್ಲೂ ಬ್ರೋ ಕೊರ್ಲೆ ಒನ್ನಿಂದ. ಓಕೆ ಓಕೆ. ಮಲ್ಲು ಮಲ್ಲು ಬರ್ತೀರಾ, ಸೂಪರ್ ಸರ್ ಬಂದ್ರೆ. Thank you so much Mallu sir, welcome to live. ಹೇಗಿದ್ದೀರಾ? ಬ್ಲೂ ಅಂದರೆ ಎಂತ ಇಲ್ಲ, ಒಂದು ನಾವು ನಿಮಗೆ ಪೇಂಟ್ ಕೊಡೋದು ಅಷ್ಟೇ. ಆ ಪೇಂಟನ್ನು ಯಾವಾಗ ಬೇಕಾದರೂ ತೆಗಿಬೋದು, ಯಾವಾಗ ಬೇಕಾದರೂ ಕೊಡ್ಬೋದು. ಮತ್ತು ನೀವು ಒಮ್ಮೆ ಬಂದಿದ್ದೀರ ಅಂತ ಗೊತ್ತಾಗ್ತದೆ. ಮತ್ತು ನಿಮ್ಮ ಚಾನೆಲ್ ಇದ್ದರೆ ಇನ್ನೊಂದು ಚಾನೆಲ್ಗೆ ಹಾಂ ಇದು ತುಳುತಾರತೆ ಇರ್ನ ಚಾನೆಲ್ ಇತ್ತಂಡ ಇರೇ ಕೊಡೊಂಜಿ ಚಾನೆಲ್ ಪೋದು ಸಬ್ಸ್ಕ್ರೈಬ್ ಮನ್ಪೆರೆ ಆಪುಂಡು. ಇರ್ ಕೊಡೊಂಜಿ ಮೆಸೇಜ್ ಮಾಡಲಿಗೆ ಅಪ್ಪಗೆ ಇರ್ನ ಬ್ಲೂ ಬರ್ಪುಂಡು ತುಲೆ ಪುದರ್. ನೆಕ್ಸ್ಟ್ ಅಶೋಕ್ ಅವರು ಲೈವ್ ಬಂದರೆ ಐಡೆಂಟಿ ಮಾಡೋದು ರೆಗ್ಯುಲರ್ ಅಂದರೆ ಸೊ ಅಕ್ಕ ಅದಕ್ಕೆ ಬ್ಲೂ. ಹೌದು ಹೌದು ಹೌದು, ನಾನು ಹೇಳಿದೆ ಅದನ್ನೇ. ಕೊರಗಜ್ಜ ಎಲ್ಲರಿಗೂ ಒಳ್ಳೇದು ಮಾಡಲಿ. ಹೌದೌದು, ಎಲ್ಲರಿಗೂ ಒಳ್ಳೇದು ಮಾಡಲಿ ಅಂತ ಕೇಳಿಕೊಂಡು ನಾವು ಸಹ ನಮ್ಮ ಲೈವಿಂದ ಹೊರಗೆ ಹೋಗ್ತಿದ್ದೇವೆ. ಸೊ ಅಶೋಕ್ರವರು ಇದ್ದೀರಾ? ಬಾಯಿ ಹೇಳಬೇಕಾ? ನಿಮಗೆ ಅರ್ಥ ಆಯ್ತಾ ನಾನು ಹೇಳಿದ್ದು? ಪಂಡಿನ ಗೊತ್ತಾಣ್ತೀರಿ ಈಗ ಅಂಚಾದ ಇರು ಸಬ್ಸ್ಕ್ರೈಬ್ ಅಂತದೆ, ಅಂಚಿನ ನಮ್ಮ ಒಂದು ಪಿನ್ ಐಡಿನ ಸಬ್ಸ್ಕ್ರೈಬ್ ಅಂತದೆ, ಸಪೋರ್ಟ್ ಮಾಡ್ಲಿ. ಸೊ thank you ಅನ್ನೊಂದು ಅಲ್ಲೇ ಬತ್ತನತ್ತ ಬ್ಲೂ ಬತ್ತನ ಇರೇಗ. ಈರ್ ಮಲ್ಲ ಸಿಂಗರ್ ಆತಂಡ ಇಂಕ್ಲೊಂಜಿ ಎಲ್ಲಿಯ ಸಿಂಗರ್ ಚೂರು ಪದ್ಯ ಪನ್ಪಿನ ಆತೆ ಸಿಂಗರ್ ಅತ್ತು ಇಂಚೆನೆ ಗೊತ್ತಿತ್ತಿನ ಪದ್ಯ ಪನ್ಪಿನಿ. ಬೇಜಾರು ಮನ್ಪೊಚ್ಚಿ ಅಲ್ಲ ಮಿಸ್ಟೇಕ್ಸ್ ಇತ್ತು ನಾವೇ. Okay, bye all, good night, see you tomorrow. Yes, tomorrow sharp 8:30 I will be there. I don't know you are coming or not. ಆ ವಾ ವಾ ದನಿ ಬಣ್ಣದಲ್ಲಿ. Thank you so much ಎಲ್ಲ ತಿಕ್ಕಿಗ ಮಾತಿರಗಳ. Bye, thank you so much, bye bye. Lie and one pay. Thank you.